ನಮಸ್ಕಾರ. ಕನ್ನ ಪಾಪನೆ ಕರಿಯೋಡು, ಬದುಕಡು ಗೆಲ್ಮೆನ ಆವೋಡು, ಜನ್ಮಗೂ ಸದ್ಗತಿ ತಿಕ್ಕೋಡು, ನಮ್ಮ ಹಿರಿಯ ಆಕುಲು ಐಕ್ಯಬೋಡಾದ ಅವ್ಯಕ್ತ ಬಾಯಿನಂಚೆತ್ತನ ಶಕ್ತಿಲೇನು ಸತ್ಯೊಳು ಮಾಯೊಳು ಚಿತ್ತೊಳು ಪಣದು ಆರಾಧನೆ ಮಲ್ತೊಂದು ಬತ್ತೇರೆ. ಅಂಚಿತ್ತಿನ ಸತ್ಯೊಳೆಗೆ ಈ ನೆಲಟ್ಟು ಬೇತೆ ಬೇತೆ ರೀತಿದ ನೇಮ ನಡಾವಳಿ ಅಂಕ ಆಯನ ಜಾತ್ರೆಲೇನು ಪೂರ ಕೊರೊಂದು ಬತ್ತೇರೆ. ತನುಕುಲು ಎಂಚಿನ ತಿನ್ಪೇರ ಅವಿನ ಸಂದೈತ ಮಲ್ತದು ತನ್ಮುಖೇನ ಆ ಸತ್ಯೊಳ್ನ ಅನುಗ್ರಹ ಪಡೆಪುನಂಚಿತ್ತನ ಸಾಧಿನಾಡದಿತ್ತೇರೆ. ಇಡೀ ಕುಟುಂಬ ಸಂಸಾರ ಒಗ್ಗಟ್ಟಿಡಿಪ್ಪೊಡು ನಮ್ಮ ಸತ್ಯೊಡೆ ಬದುಕೊಡು ಸತ್ಯೊಡಿತ್ತಿನಾಯಿಗೆ ಏಪಲ ಮಾಯದ ಸಾಯ ಇಪ್ಪುಂಡು ಪಣಪುನಂಚಿತ್ತಿನ ಒಂಜಿ ಸತ್ಯ ಸಂದೇಶನು ಪ್ರತಿ ಒಂಜಿ ತುಳುವ ನೆಲತ ಜನಮಂದ್ಯದ ಉಡಲ್ಡು ಬಿತ್ತೊಂದಿತ್ತೇರೆ. ಅಂಚಿತ್ತಿನ ಮಾತೆರ್ಲ ಒಟ್ಟಾದ ಆರಾಧನೆ ಮಲ್ಪುನಂಚಿತ್ತನ ಶಕ್ತಿಲೆಗೆ ನಡಪುನಂಚಿತ್ತನ ನೇಮ ನಡಾವಳಿದ ಉತ್ಸವದ ಕಲನೆ ದೈವದ ಕಲ. ಈ ದೈವದ ಕಲಡು ಬಾರಿ ವಿಶೇಷವಾದ ಬೇತೆ ಬೇತೆ ವರ್ಗದ ಅಕುಲು ಈ ಕಲಟ್ಟು ಬತ್ತದು ಅಕುಲು ಸೇವೆ ಮಲ್ಪುನಂಚಿತ್ತನ ಕ್ರಮ ಉಂಡು. ಒಂಜಾತಿ ಈ ಮನ್ನ ಮೂಲರ್ದು ಉಂಡಾದ ಬತ್ತಿನಕಲ್ನ ಆರಾಧನೆ, ಈ ನೆಲಕ್ಕೆ ವಲಸೆ ಬತ್ತಿನಕುಲು ಸೇರೊಂದು ಆ ದೈವದ ಆರಾಧನೆನ ಒತ್ತೊಂದು ಈ ನೆಲದ ಸಂಸ್ಕೃತಿದೊಟ್ಟಿಗೆ ಬೆರಾದು ಅಕುಲ್ಲ ಕೃತಾರ್ಥತೆನ ಪಡೆತಿನಂಚಿತ್ತಿನ ಮಸ್ತ್ ಸಂಗತಿಯಲ್ಲಿ ನಂಗೆ ತುಳುವ ನೆಲಟು ತೋಜಿದ ಬರ್ಪುಂಡು. ಅಂಚಿತ್ತಿನ ಬೇತೆ ಬೇತೆ ರೀತಿದ ವಿಭಾಗದ ಕುಲು ತುಳುವ ನೆಲಟು ಸೇವೆ ಮಲ್ಪೇರೆ ಐಟ್ಲ ತುಳುವೆರೆಗೆ ಮೂಜಿ ಅತಿ ಪ್ರಾಮುಖ್ಯ. ನಾಗದೇವರನ ಆರಾಧನೆ, ಮುಡಿಪುದ ಆರಾಧನೆ, ಅಂಚೆನೆ ಕುಟುಂಬದ ದೈವದೇವರನ ಆರಾಧನೆ. ನಾಗಪ್ಪೆ ಅಣ್ಣಪ್ಪೆ ತಿಮ್ಮಪ್ಪೆ ಒಂದು ಮೂಜಿ ಅಪ್ಪನ ಕುಲು ಒಂದು ಪಣಪನ ರೀತಿ ಕೇಂದ್ರ. ಅಂಚಿತ್ತಿನಡೆ ನಾಗದೇವರನ ಆರಾಧನೆ ವೇಷ ಸಂಕ್ರಾಂತಿರ್ದ ಬತ್ತನಂಚಿತ್ತಿನ ನಮ್ಮ ತನುಮೈಪುನಂಚಿತ್ತನ ಕೆಲಸ ಆರಾಧನೆ ಮಲ್ತಂದಂಡ 5 ಬೊಕ್ಕ ಪರಿವರ್ತನೆ ಆದೆ. ನಮ್ಮ ನಾಗರ ಪಂಚಮಿ ದಾನಿ ತನುಮೈ ತಂದಂಡ 5 ಬೊಕ್ಕ ವೇಷ ಸಂಕ್ರಾಂತಿರ್ದು ವೇಷ ತಿಂಗಳು ಇಡೀ ನಮ್ಮ ಕುಟುಂಬದ ದೈವ ದೇವರಿಗೆ ತಂಬಿಲ ಕೊರ್ಪನ ಕ್ರಮ ಇತ್ತಂಡು ಇತ್ತೆ ಅನುಕೂಲ ಆಯಿನಪ್ಪಗ ದೈವಳಿಗೆ ತಂಬಿಲ ಕೊರ್ಪನಂಚಿತ್ತನ ಕ್ರಮ ಉಂಡು. 5 ಬೊಕ್ಕ ಆ ತಂಬಿಲ ದಾನಿ ನಮ್ಮ ಮುಡಿಪು ಕಟ್ಟುನ ತಿರುಪತಿ ತ್ಯಾಂಪು ದೇವರಿಗೆ ಕಾಣಿಕೆ ಸಂದೈತ ಮಲ್ಪನಂಚಿತ್ತನ ಕ್ರಮ ಉಂಡು. ಈ ಬಗೆಟ್ ನಮ್ಮ ಬೇತೆ ಬೇತೆ ಮರ್ಗುಲಿಡು ನಮ್ಮ ಕಣ್ಣು ಪರಡಯ ಇನಿತ ದಿನ ತಿರುಪತಿ ತ್ಯಾಂಪು ದೇವರಿಗೆ ಸಂದೈತ ಆಪುನಂಚಿತ್ತಿನ ಮುಡಿಪುದ ಬಗೆಟ್ ಆ ಮುಡಿಪುಗೂ ಪೂಜೆ ಮಲ್ಪುನಂಚಿತ್ತಿನ ಅರಸಯ ಪೂಜೆನ ವೃಂದಾವನ ಪೂಜೆನ ಅತ್ತಂಡ ಬೇತೆ ಬೇತೆ ರೀತಿಯ ಪೂಜೆ ಮಲ್ಪುನಂಚಿತ್ತಿನ ಆ ದಾಸಯ್ಯ ಸಮುದಾಯದ ಕ್ಲೇನು ಇನಿತ ದಿನ ವೇದಿಕೆಗೆ ಲೆಪ್ಪೊಡು ಅಕಲ್ಡ ಒಂಜಾತ ಪಾತೆರಡು ಅಕಲೆಗೆ ತೆರಿನವೇನು ನಂಗೆ ತೆರಿಪವಡು ನಮಕ್ ತೆರೆದಿತ್ತಿನವೇನು ಅಕುಲ್ನೊಟ್ಟಿಗೆ ಪಟನೋಡು ಪಂಡದು ಇನಿತ ದಿನ ನಮ್ಮ ಈ ಕಾರ್ಯಕ್ರಮಗೂ ನೇರ್ಲಕಟ್ಟೆ ನೆಕ್ಕರೆ ಮಠದ ಗೌರವಾನ್ವಿತ ಬಾಲಕೃಷ್ಣ ದಾಸಯ್ಯ ಮೇರೆನ ಈ ಕಾರ್ಯಕ್ರಮಕ್ಕೆ ಅತಿಥಿಯಾದ ಲೈದ ಅರಣಿ ಲೇಸಿಗೆ ಮೋಕೆಡಿ ಎತ್ಕೊಳ್ಳೋದಿಲ್ಲ ಬಾಲಕೃಷ್ಣರೇ ಬಂದುಳೆ ನಿಕ್ಕಲು ಮಹತ್ತಿರಲ ಲೆಪ್ಪು ಕೊರಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4010 ನೆನಪುದಿಲೆ ಟಿವಿದ ಎದುರ್ದ ಮರ್ಗಿಲ್ಡೆ ಬರೊಂದುಂಡು ನಂಬರ್ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4010 ಲೆಪ್ಪು ಕೊರ್ಲೆ ನಮ್ಮ ಬಾಲಕೃಷ್ಣ ದಾಸಯ್ಯರ್ಡ ಪಾತಿರ್ಲೆ ನಮ್ಮ ಈ ಬಗೆಟ್ ಒಂಜಾತ್ ನಮ್ಮ ಪಿರಾಕದ ಕಲು ಮಲ್ತೊಂದ ಹೊತ್ತಿನ ಕಟ್ಟದ ಬಗ್ಗೆ ಕುಡರ ನಮ್ಮ ನೆಂಪು ಮಲ್ಪನಂಚತ್ತನ ಕೆಲಸ ಮಲ್ಪಗ ನಮ್ಮ ಮಾತೆರ್ಲ ಇನಿತ ದಿನ ಮುಡಿಪುದ ಬಗ್ಗೆ ತಿರುಪತಿ ತ್ಯಾಂಪು ದೇವರಿನ ಕಟ್ಲೆದ ಬಗ್ಗೆ ನಮ್ಮ ಪಾತಿರೋನ್ಗ ಬಾಲಕೃಷ್ಣನ ಸರಿ ಭಾರಿ ಸಂತೋಷ ಪುಂಡದಾದ ಕೆಂಡ ನೇರ್ಲ ಕಟ್ಟೆಡು ನೆಕ್ಕರೆ ಮಠ ಬಾರಿ ಪುದರ್ ಪೋಯಿನ ಮಠ ದಾಯಕೆಂಡ ಒಂಜಿ ದಾಸಯ್ಯ ಸಮುದಾಯಗೆ ಅವೊಂಜಿ ಅತಿ ಹೆಚ್ಚಾದ ಬೇತೆ ಕಡೆ ಒಲ್ಲ ಕೇಣುತ್ತಿಜ್ಜೆ ನಮ್ಮ ಇಪ್ಪೆರ್ಲೆ ಬೇತೆ ಬೇತೆ ಕಡೆ ಯಾವು ನಮ್ಮ ಕೇಣ್ಣ ಮಟ್ಟಿಗೆ ನೇರ್ಲ ಕಟ್ಟೆ ನೆಕ್ಕರೆ ಮಠ ಬಾರಿ ತೋಜನ ಈಗ ನಿತ್ಯ ಪೂಜೆ ಆಪುನಂಚಿತ್ತಿನ ಸಾನ್ನಿಧ್ಯವು ಈರ್ನ ಪಲೆ ಈಗ ಸೇವೆ ಮಲ್ಪರಿಂದ ಪಂಡರು ನಮ್ಮ ಆ ನೆಕ್ಕರೆ ಮಠದ ಬಗ್ಗೆ ನೇರ್ಲ ಕಟ್ಟೆಡು ನಮ್ಮ ಪೂಜೆ ಮಲ್ಪುನಂಚಿತ್ತಿನ ವ್ಯವಸ್ಥೆದ ಬಗ್ಗೆ ನಮ್ಮ ಮಸ್ತ್ ನಮ್ಮ ಪಾತೆರಲ್ಲ ಇತ್ತೆ ನಮ್ಮ ಬಾಲಕೃಷ್ಣನ ನಿಕ್ಕಲ್ನ ನೇರ್ಲ ಕಟ್ಟೆ ನೆಕ್ಕರೆ ಮಠ ಒಂದು ಆರಂಭಾದಿ ಏತು ಸಮಯ ಆದಿಪ್ಪು ಸಾಧಾರಣ ನಿಂಕ್ಲಿಗೆ ನಾ ಅಜ್ಜರ್ನ ಕಾಲೋಡಿ ಇತ್ತು ಸರ್ ಅಜ್ಜರ್ನ ಕಾಲೋಡಿ ಇತ್ತು ನಂಚಿನ ವಿಷಯ ಈರ್ನ ಅಜ್ಜರ್ನ ಪುದಾರಿ ಮಾಧವದಾಸ್ ಮಾಧವದಾಸ್ ಮಾಧವದಾಸರು ನಮ್ಮೆರ್ನ ಬುಧ ಅಂಚದಲ್ಲ ಬುಧರ ಗೊತ್ತುಂಡೆ ಗೊತ್ತುಂಡು ಅಂಡ ಐತಪ್ಪದಾಸರು ಬಂದು ಐತಪ್ಪದಾಸರು ಪಂಡ ಆರ್ನ ಅದರ ತೂದು ಬತ್ತಿಜ್ಜ ಅಪಗನೇ ಒಂದು ಇತ್ತುಂಡು ನೇರ್ಲಗಟ್ಟೆ ನೆಕ್ಕರ ಮಠ ನೆತ್ತ ಬಗೆಟ್ ಪಾತ್ರೆಗೆ ನಮಸ್ಕಾರ ಏರು ಪಾತ್ರೆ ಅಂದೆಲ್ಲ ರೋಲ್ತರು
ನಮಸ್ಕಾರ ಯೋಗೀಶ್ ಅಣ್ಣ ಇನ್ನು ತಿಕ್ಕಂಡತಲ್ಲ ಸುರುಕ್ಕೆ ಇರಗೆ ಯೋಗೀಶ್ ಅಣ್ಣ ಇರೇ ಸುರುಕ್ಕೆ ಕರೆ ತಿಕ್ಕಂಡೇನೆ ಅದೆಲ್ಲ ಜಾಸ್ತಿ ಮುಖ್ಯಮಂತ್ರಿ ಪಲಾವ್ ಕಟ್ಟೋದು ಒಂದಿ ನನಂಜಿ ವಿಚಾರ ಅತಿಥಿಯಾದ ಪಲಾವ್ ಕಟ್ಟುವಾಗ ಐಕೊಟ್ಟಿಗೆ ಎಡ್ಡೆ ಮುಂಚೆ ಸೇರ್ತಾರೆ ದುಡ್ಡು ಒಟ್ಟಿಗೆ ಪಾಡುವರು ಒಂಚೂರು ಕೇನೊಂದಿಜ್ಜಿ ಒಂಜಿ ನಿಮಿಷ ಇರ್ನ ಪಾತೆರ ಕೇನೊಂದು ಅರ್ಥ ಒಂದಿಜ್ಜಿ ಪನ್ಲೆ ಅವು ಒಂದೇ ದಾಸ ಏರಿನ ಮುಖಾಂತರನೇ ದುಡ್ಡು ಅಣ್ಣ ಒಂಜಿ ಚೂರು ಟಿವಿದ ವಾಲ್ಯೂಮ್ ಎಲ್ಲೇ ಮಲ್ಪಲೆಗೆ ಅಂದ ಒಂದೇ ವಿಚಾರ ಬಂದ ಅಕ್ಷರನ್ನ ದಾಸ ಏರಿನ ಗುರುಕುಲ ಮುಖಾಂತರನೇ ಕಟ್ಟಲ್ಪಡುವ ಪ್ರಶ್ನೆ ಮಂದಿ ತಿರುಪತಿ ದೇವರ ಪಣವು ಕಟ್ಟುವಾಗ ಐಕೊಟ್ಟಿಗೆ ದುಡ್ಡು ಎಷ್ಟೇ ಮುಂಚೆ ಪಾಡನ್ನು ಕಟ್ಟೋದು ಪಣವು ಪಾಡ್ನಾಗ ಎಡ್ಡೆ ಮುಂಚಿಲ ಪಾಡೋದು ಸರಿ ಅವು ಭೂಮಿಗೆ ಪುಡಿಯೋದ ಬಲ್ಲಿ ಆ ದುಡ್ಡು ಭೂಮಿಗೆ ಪುಡಿಯೋದ ಬಲ್ಲಿ ಅತಿ ಮುಂಚೆ ಪುಡಿಯೋ ಬಲ್ಲಿ ಬರ್ತದೆ ಈ ಬಗ್ಗೆ ಒಂದೇ ಬಾಕಿ ಸಂತೋಷ ಈರ್ನ ಸುರುತ್ತ ಪ್ರಶ್ನೆ ಅರ್ಥ ಆಯ್ತು ಈರ್ನ ಓಕೆ ಸುರುತ್ತ ಪ್ರಶ್ನೆ ಅರ್ಥ ಆಯ್ತು ಅದೇ ಸರಿ ಯೋಗೀಶ್ ಅಣ್ಣೆ ನಂಗೆ ಬಾರಿ ಒಂಜಿ ಹಿರಿಯ ಸರಿ ಸರಿ ಏಪಲ ನಂಗೆ ಕರೆ ಮಲ್ತಂದಿದ್ದಾರೆ ಆರು ಪಣಪನೆ ನಮಕ್ ಮುಡಿಪು ಕಟ್ಟುವ ಅಂದಿ ಈ ಮುಡಿಪು ಕಟ್ಟನಾಗ ಐಕ್ ನಮ್ಮ ವೃಂದಾವನದ ಕಟ್ಟಿಡ ಕಟ್ಟು ಆ ಕಟ್ಟು ನಂಚಿತ್ತನ ಸಂದರ್ಭಡು ಪಣವುದೊಟ್ಟಿಗೆ ನಮ್ಮ ಎಡೆಮುಂಚಿ ಪಾಡುವ ಅವು ಪನವ ಅವಡು ಎಡೆಮುಂಚಿ ಅವಡು ತೀರ್ಥ ಬೂರೆ ಬಲ್ಲಿ ಬಂಡ್ಪೇರೆ ಅಂದೆ ಕ್ರಮೇಂಚ ಅಂದ ಬಂಡ ನಮ್ಮ ಈ ತಿರುಪತಿಗೆ ಕೊನೋನಾಗ ಈ ನಾವು ಮುಡಿಪುಡು ಬಣ್ಣ ದುಡ್ಡದೊಟ್ಟಿಗೆ ಎಡ್ಡೆ ಮುಂಚೆ ಪಾಡುವ ಆ ಎಡ್ಡೆ ಮುಂಚೆ ಪಾಡು ನಾವು ಅವಳು ತಿರುಪತಿಗೆ ಸಂದನೆ ಆ ಎಡ್ಡೆ ಮುಂಚೆ ಮಾತ್ರ ಹೊರತು ಈ ದುಡ್ಡು ತಂದುಚಿ ದುಡ್ಡು ಕೊಡೋದು ನಾವು ಪಾಡಂದ್ರೆ ನಾನು ಗೌರ್ಮೆಂಟ್ ಯೋಜನೆ ಮಾಡ್ಕೊಂಡು ವಿಷಯ ಅಂಚ ಆಯ್ತು ಎಂಕ್ಳು ಓಲು ಬಂಡಲ್ಲ ಎಂಕ್ಳು ಮೈನ್ ಮರಮಣೆ ಒಂಚೂರು ದುಡ್ಡು ಪಾಡ್ನಾಗ ಎಡ್ಡೆ ಮುಂಚಿ ಅಂಚಿ ಪಾಯರ ಬಲ್ಲಿ ಅಂಚ ಬಿರ್ಕೆರೆ ಬಲ್ಲಿ ಅವು ಏತ ನಮ್ಮ ಪಣವದ ಪಾವಿತ್ರ್ಯತೆ ಉಂಡ ಎಡೆ ಮುಂಚಿಗ್ಲ ಆತೆ ಪಾವಿತ್ರ್ಯತೆ ಉಂಡು ನಮಸ್ಕಾರ ಪನ್ಲೆ ನಮಸ್ಕಾರ ನಮಸ್ತೆ ನಮಸ್ಕಾರ ಈರ್ನ ಪುದರೆ ಹರೀಶ್ ಮೇರಿ ಹರೀಶಣ್ಣ ಪನ್ಲೆ ಬಾಲಕೃಷ್ಣನ್ನ ನಮಸ್ಕಾರ ನಮಸ್ಕಾರ ದಯಾನಂದನ್ನ ವಿಷಯದಾಗ ಬಂದ ಪನ್ಲೆ ಮುರಣಂಜಿ ಕಡೆ ಕುಟುಂಬದ ದೈವದೇವನ ಸಾನ್ನಿಧ್ಯವು ಅತನ ವರ್ಷದ ಪರ್ವ ಮನ್ಪುಣಂಜನ ಕೊಡ್ತೀನಿ ಭಟ್ರು ಬಣ್ಣಗೆ ಅಲ್ಪ ನಮಕ್ ನವಕ ಕಲಸ ಕೊಂಚೂರು ಭಟ್ರು ಬರ್ಪುಣ ವೇದ್ಯತ ಆಗ್ತದೆ ಮೇರೆ ದಾಸರಲ್ಲಿ ತುದಿತ್ತೇವೆ ಅಪ್ಪಗ ನಮಕ್ ಪನಾವದ ಬೇಲೆ ದುಂಬು ಮನ್ಪುಣ ಅತ್ ನಮ್ಮ ಶುದ್ಧಾಚಾರ ಆಯ್ಬೊಕ್ಕ ಪನಾವದ ಬೇಲೆ ಮನ್ಪುಣ ಆ ವಿಚಾರ ಗೊತ್ತಾಯ್ತು ಅಲ್ಪ ಅಪ್ಪಗ ದಾದ ಮಲ್ತಾರೆ ಅಂದೆ ಆರ ಭಟ್ರು ಬರ್ತದ ಉಪ್ಪುನಗನೆ ದಾಸರು ಬೇರೆ ಮುಲ್ಪದ ಬೇಲೆ ಪೂರ ಮಂತದ್ದು ಅರ್ನ ಬೇಲೆ ಮಂತದ್ದು ಪೋಯರು ನಮಗ ಶುದ್ಧಾಚಾರ ಪೂರ ಬೊಕ್ಕವ್ರು ಅವು ಏತು ಸರಿ ಬಂದೇನೊಂದು ಪ್ರಶ್ನೆ ಇಲ್ಲ ಇತ್ತ ದಾಸಯ್ಯರು ಅರೆ ಕೊರ್ತಿನ ಪೊರ್ತುಗು ಸರಿಯಾದ ಬತ್ತದಿತ್ತೇರಾ ಆರು ಬತ್ತಿತ್ತೇರು ಭಟ್ರು ಅರೆಗೆ ಕೊರ್ಪಿನ ಪೊರ್ತುಗು ಸರಿಯಾದ ಭಟ್ರು ಬತ್ತದಿತ್ತೇರಾ ಭಟ್ರು ಒಂಚೂರು ತಡ ಬಂದಾಗ ಆ ವಿಷಯದಾದ ಗೊತ್ತಂಡೆ ಮೂಲು ದಾದೆಪ್ಪುಂಡು ಕೇಂಡ ಮನುಷ್ಯಗ ನಿಷ್ಠೆ ಪಂಡ ಎಂಚಿನ ಕೇಂಡ ಅಕುಲು ಆಯಾಯ ಪೊರ್ತುಗು ಸರಿಯಾದ ಬತ್ತದ ಅಕಲ್ನ ಕೆಲಸ ಮಲ್ಪ ನಾವು ಬಾರಿ ಪ್ರಾಮುಖ್ಯ ದೈವದ ಕೊಡಿಯಡಿಟ್ಟು ಪಂಡ ನಮ್ಮೈತೆ ಕುಟುಂಬ ಪಂಡ ದೈವದ ಕೊಡಿಯಡೆ ಒಂಜಿ ದಾಸಯ್ಯರು ಬರ್ಪೇರು ಅರ್ಲ ಒಂಜಿ ಶುದ್ಧ ಮುದ್ರಿಕೆ ಮಲ್ಪನ ಕ್ರಮ ಉಂಡು ಆರ್ನೆಟ್ಲ ಉಂಡು ಅರ್ಥ ಅಂಡೆ ದಾಸಯ್ಯರು ಬತ್ತಂಡ 6 ಶುದ್ಧ ಮಲ್ಪುನಂಚಿತ್ತನ ಕ್ರಮ ಉಂಡು 6 ಶುದ್ಧ ಮಲ್ತದು ಅವು ಮಲ್ತದ ಕ್ರಮ ಮಲ್ಪನುಂಡು ಈ ಬಗೆಟ್ ನಮ್ಮ ಬಾಲಕೃಷ್ಣನ ದಾದ ಬಣ್ಪರ್ನೆ ಎನ್ನ ಮನಸ್ಸು ಚಂದ ಬಂಡ ಅವೈತೆ ವೀರು ಒಂಜಿ ಫಸ್ಟ್ಗೆ ವೀರ ಬಂಡಾರತ್ತ ಪಂಡ ಭಟ್ರು ಬಣ್ಣಗೆ ಲೇಟ್ ಆನಂದೆ ಲೆಕ್ಕ ಗಣವಮ್ಮ ಅದೇ ಮುಡಿಪು ಕಟ್ಟೋಣ ಒಂದಂಡ ಬಾರಿ ಅಡ್ಡೆ ಬೊಕ್ಕ ಒಂಜಿ ವೇಳೆ ಭಟ್ರಿ ಲೇಟ್ ಆತಂಡಿ ಅಂತೂ ಲೆಕ್ಕ ಚಂದ ಪಂಡ ನಮ್ಮ ಮಧ್ಯಾಹ್ನಕ್ಕೆ ದುಂಬುಂದ ಸೂರ್ಯ ಮಧ್ಯಾಹ್ನಕ್ಕೆ ದುಂಬು ಒಂಜಿ 11 ಗಂಟೆ ದುಂಬಂಡ ನಮ್ಮ ಮುಡಿಪುದ ಕೆಲಸ ಮನ್ಪೋಡು ಒಂದು ಪಂಡ ಒಂಜಿ ದುಂಬುಡ್ದಿಂಚಿಲ್ಲ ಮನ್ತೊಂದಿಲ್ಲ ಸೂರ್ಯೋದಯ ಸೂರ್ಯ ಮಧ್ಯಾಹ್ನ ಸಂಧ್ಯಾರ್ದು ದುಂಬು ಮುಡಿಪು ಕಟ್ಟದ ಮುಗಿದ ಹೌದು ಅವತ್ತಂದ ಒಂಜಿ ವೇಳೆ ನಂಗೆ ದರ್ಶನ ಉಂಡು ದರ್ಶನ ಆಯ್ತು ಒಂಜಿ ಗಂಟೆಗೆ ನಮ್ಮ ಶುರು ಮನ್ಪುವ
ಅವು ಲೆಕ್ಕ ಬೇತೆ ದಯಪಂಡ ಶುರು ಮಾಡ್ಬೋದ ನಮ್ಮ ಶುರು ಮಾಡ್ತಾ ಬೊಕ್ಕದ ಟೈಮ್ ತುಯರೆ ಬರುತ್ತೆ ಶುರು ಆರಂಭ ಮಲ್ತಿನ ಸಮಯ ಪ್ರಾಮುಖ್ಯ ಮುಕ್ತಾಯ ಭಗವಂತನ ಇಂಚ ಅಂಚಂದು ಈ ರೀತಿ ಅವಳು ಏರ್ನ ತಪ್ಪುಂದು ಬಣ್ಪಾರ ಅದು ಯಾಣ ಮನ್ಪಡ ಬಟ್ರೆ ಒಂಚೂರು ಚೂರು ಬೇಗ ಬತ್ತದುಂಡ ಭಾರಿ ಎಡ್ಡೆ ಎತ್ತಂడి ಭಾರಿ ಎಡ್ಡೆ ಪಂಡ 6ನೇ ಕೆಲಸ ಮುಂದುವರಿಯುಂಡು ಅಪ್ಪಗ 6ನೇ ಕೆಲಸ ಮುಂದುವರಿಯುಂಡು ಇಪ್ಪುನಗ ನಮ್ಮ ಕೆಲಸನು ನಾವು ಬಾಕಿ ಬೊಕ್ಕ ಮನ್ಪಂದತ್ತೆ ಅಂತ ಕೆಲಸ ಸ್ಟಾರ್ಟ್ ಆವೊಂದುಂಡು ಅಲ್ಪ ಅಂಚ ನೆಟ್ಟಿ ಏರ್ನ ತಪ್ಪುಂದು ನಂಗೆ ಬಂದ್ರೆ ಬಂಡ ಒರಿಯನ್ನ ಒರಿಯನ್ ದೂರ್ಲೆಕ್ಕ ಯಾನೈ ಕೊಂಚ ಸೂಚ್ಯವಾದ ಬಂಡೆದಾದ ಗೆಂಡ ಅಕಲ್ನ ಪೊರ್ತುಗು ಬತ್ತ ಅಕಲ ಸರಿಯಾದ ಮಲ್ತೊಂದು ಓಪನ್ ಸರಿ ಅಜ್ಜಂದು ಶುದ್ಧ ಮುದ್ರಿಕೆ ನಿಕ್ಲೆಟ್ಲ ಮಲ್ಪನಂಚಿತ್ತ ಕ್ರಮ ಉಂಟು ಅಜ್ಜದವಿನ ಅಕುಲ ಆಲೋಚನೆ ಮಲ್ಪಡು ಒಂಜಿ ಕೆಲಸ ಮಲ್ಪವನಕುಲ್ಲ ದುಂಬತ್ತ ನಿಜವಾದ ಗಣಹೋಮ ಪಣಪನವು ಬ್ರಾಹ್ಮಿ ಮುಹೂರ್ತ ಸೂರ್ಯೋದಯ ಆದ ಆ ಒಡ್ಡದ ಅರುಣೋದಯ ಆದ ಆ ಸಂದರ್ಭ ಮಲ್ಪ ಮಸ್ತ್ ಪೊರ್ತು ಕಡೆ ಸೇರ್ಲ ಬಲ್ಲಿ ಅಂಚಂದ ಪಾಪ ಅಕ್ಲೆಗಳ 4 ಕಡೆ ಬೋಯರಿತ್ತಂಡ ಓಡೆಗಿಂದ ಬೋಪನೆ ಅಂತ ಅವೇ ಅಕ್ಲ ಅಂಚ ಇತ್ತನದಂಡ ಐಕ್ ಪಂಜ ಬೋಡಪ್ಪನ ಜನ ಕೊರೋಡು ಅವತ್ತಂದ ಅಕ್ಲ ಅತ್ತಿತ್ತೆ ನಿಕ್ಲೆಗಳ ಇತ್ತೆ ನಿಕುಲ್ ಇತ್ತೆ ಅವಲೊಂಜಿ ನಿಗಂಟ ಮಲ್ತು ಕುಡೊಂಜಿ ಕಡೆ ನಿಕ್ಲೆ ಪೋಯರೆಪ್ಪುಂಡು ಅತ್ತಂಡ ದಾಸಯ್ಯ ಕೆಲಸೋಗ ಅತ್ತನ್ಲ ಬೇತೆ ಕೆಲಸೋಗ ಇಲ್ಲದ ವಹಿವಾಟ ಬಂಜಿದ ಬಡಿಯ ಈ ಸೀಸನ್ ದ ಟೈಮ್ ಉಡು ಒಂಜಿ ರಡ್ಡು ಪೂಜೆಲ ತೀಕುಡು ಆ ಸಂದರ್ಭ ನಿಕಲು ಅನಿವಾರ್ಯತೆ ಅಂಚಾದ ನಿಕಲು ಪೊರ್ತುಗು ಬತ್ತಿನೆಟ್ಟಾತರ ಪೊರ್ತುದ ಕೆಲಸನು ಪೊರ್ಲುಡು ಮಲ್ತ ನಿಕಲು ಜತ್ತು ಸರಿ ಇಂಚ ಬರ ಕ್ರಮ ಬಾಲಕೃಷ್ಣನ ಇತ್ತೆ ನಮ್ಮ ನೇರ್ಲಕಟ್ಟೆ ನೆಕ್ಕರೆ ಮಠ ಈ ನೆಕ್ಕರೆ ಮಠ ಬಣಪನವು ಇರ ಅಜ್ಜ ಪಿಜ್ಜ ಕಾಲೊಡ್ದು ಬತ್ತನಂಚಿತ್ತಿನ ಒಂಜಿ ಪರಂಪರೆ ನಿಕ್ಕಲ್ನ ಅವಳು ಪ್ರಧಾನ ದೇವರಿಯರು ಐಕ ಆರಾಧನೆ ಮಲ್ಪನಂಚಿತ್ತನ ಕ್ರಮ ಪ್ರಧಾನ ದೇವರು ಪಂಡ ವೆಂಕಟರಮಣ ದೇವರು ಉಂಟು ಬೊಕ್ಕ ಆಂಜನೇಯನ ಮೂರ್ತಿಲ ಉಂಟು ಅಟ್ಟು ಬೊಕ್ಕ ಎಂಕ್ಲಿಂಚ ಗೊತ್ತುಂಡ ಎಂಕ್ಲಿತ ಇಲ್ಲದು ಮೂಜಿ ಜನ ಒಂಜಿ ವೇಳೆ ಪೂಜೆ ಇತ್ತಂದಂಡ ಒಂಜಿ ಮೂಜಿ 4 ತಿಗಟ್ಟು ಮುಡಿಪು ಕಟ್ಟಿಯಾರ ಉಂಡುಂದಂಡ ಅಣ್ಣೆ ಒರಿಯೇ ಬೋಪಣೆತ್ತೆ ಅಣ್ಣೆ ಬೊಪ್ಪೆ ಬೊಕ್ಕ ಅಣ್ಣನೊಟ್ಟಿಗೆ ಬೇತೇನೆ ಯಾಣ ಬೊಪ್ಪೆ ಅಂಚೆ ಎಂಕ್ಲಿಗೆ ಪಿದೆಗೆ ಪೂಜೆಗೆ ಬಂಡದೆ ಒಂಜಿ ಮೂಜಿ ಸಟ್ಟು ಮೂರ್ತಿ ಉಂಟು ಐಕ ಬೋಡಪ್ಪನ ಸಾಮಾನ್ ಲಂಚೇನುಂಟು ತೀರ್ಥಕಾವಳಿಗೆ ಮಾತಾಡ್ದು ಏತೇತ್ ಕಡೆ ನಿಕಲು ಪೋಪರಡಲ್ಲ 4 ಕಡೆಗೆ ಪೋಪುನ ಪ್ರತ್ಯೇಕ ನಿಕಲು ವ್ಯವಸ್ಥೆ ಉಂಟು ಅವಳುಂಡು ನಿಕಲು 4 ಜನಲ ತಯಾರಾದ ಮಲ್ಪರೆ ನಿಕಲು ತಯಾರಾದ ಈ ಕ್ರಮ ಉಂಟು ಮೂಜಿ ಜನ ಉಳ್ಳಾರೆ ನಿಕ್ಲೆ ಪ್ರಾಮುಖ್ಯವಾದ ನಂಗೆ ತಿಮ್ಮಪ್ಪ ದೇವರು ಐದು ಒಕ್ಕ ನಿಕ್ಲೆ ಆಂಜನೇಯ ಸ್ವಾಮಿನ ಉಪಾಸನೆ ಉಂಟು ಆಂಜನೇಯ ಸ್ವಾಮಿನ ಉಪಾಸನೆ ಉಂಟು ಎಂಕ್ಲು ದೇವಸ್ಥಾನ ಪೂಜೆಗೆ ಹೋದಾಗ ಆಂಜನೇಯನ ಮೂರ್ತಿ ನಮಸ್ಕಾರ ಏರು ಪಾತಿರಂದುಲ್ಲರೆ ನಮಸ್ಕಾರ ഞാൻ ദേവദാസ് കാമത്ത് ಬೆಂಗಳೂರು ಪಾತಿರ್ನಿ ಅಣ್ಣರೇ ನಮಸ್ಕಾರ ಸಲ್ಮೇಲೆ ನಮಸ್ಕಾರ ಎಂಕೊಂಜಿ ಜಿಜ್ಞಾಸೆ ಉಂಡು ಇತ್ತೆ ನಮ್ಮ ಬ್ಯಾಂಗ್ಳೂರು ಈ ಘಟ್ಟದ ಮಿತ್ತು ಈ ನಮ್ಮ ಈ ಮುಲ್ತ ಜನಕುಲೆಗ್ ದಾಸಯ್ಯ ಪಂಡು ಬತ್ತದ ಅಕ್ಕಲ ಶುದ್ಧ ಮುದ್ರಿಕೆ ಮಲ್ಪುನ ಒಂಜಿ ಕ್ರಮ ಉಂಡು ಲೈಕ್ ಪಂಡ ಇಂಕಲ್ನ ಫ್ರೆಂಡ್ ಸರ್ಕಲ್ ಪೂರ ಮತ್ತ ವರ್ಷ ಬೆಂಗಳೂರು ಇರ್ತದ ಅಂತ ಇಂಚನೆ ಒಂದು ಮಲ್ಪನಾಗ ಅಕಲು ಅಮೆ ಸೂತ ಕೈಪುನ ಟೈಮ್ ಉಡು ದಾಸಯ್ಯ ಪಂಡ್ಲ ಅಕಲ್ ಬಂದು ಬತ್ತದ ಮೂಲ ಅಕಲ್ನ ಇಲ್ಲದೆ ಬರ್ಪೇರ ಅಕಲ್ ಕಾಂಡದ ಬತ್ತದು ಅವು ಒಂಜಿ ತುತ್ತೂರಿ ಪೂರ ಊದುದು ಗಂಟೆ ಪೂರ ಪಾಡುದು ಅಕಲ್ ಅಲ್ಕೊಂದು ಶುದ್ಧ ಮಲ್ಪುನ ಕ್ರಮ ಉಂಡು ಬೆಂಗಳೂರು ಎಸ್ಪೆಷಲಿ ನಾನು ಬೆಂಗಳೂರು ತೂತಿನ ಕನ್ನಡ ತೂತಿನ ಸೊ ಅಂಚ ಈ ಮೂಲ ಬೆಂಗಳೂರದ ದಾಸಯ್ಯ ಬೊಕ್ಕ ನಮ್ಮ ಬಿನ್ನೇರು ಬೈದರೆ ಅವಲ ಮುಕುಲ ಒಂಜೇನ ಇಜ್ಜ ಮೂಲ ಬೆಂಗಳೂರು ಸಪರೇಟ್ ಕ್ರಮನ ಅಕಲ್ ಒಂದು ಎಂಚಿನ ಪಂಡ ಶುದ್ಧ ಮುದ್ರಿಕೆ ಮಲ್ಪುನ ಆತೆ ಬತ್ತಿ ಬೊಕ್ಕನೆ ಮುಕ್ಕಲ್ನ ಪುರ ಆಮೆ ಸುತ್ತಕ ಪುರ ಇಪ್ಪನ್ನಗಲ ಅಕ್ಕಲ್ ಬರ್ಪೇರು ಇಲ್ಲ ಬರ್ಪೇರು ಅಕ್ಕಲ್ ಕೂತೇನೆ ಇಕ್ಕಲ್ನ ಕಂಡರ ಎಂಕಲ್ನ ನೆರೆಕ ರೇಟ್ ಪುರ ಬೈದೇರೆ ಬೊಕ್ಕ ಅಕ್ಕಲ್ ಈ ಎಸ್ಪೆಷಲಿ ಶ್ರಾವಣ ಮಾಸಡ್ ಅಕ್ಕಲ್ ಪ್ರತಿ ಶನಿವಾರದ ಬತ್ತದ ಜಾಗಂಟೆ ಶಂಕ ಪೂರ ಪಡೆದ ದಾಸಯ್ಯ ಪಂಡೆ ಲೆಕ್ಕರ್ ಮುಲ್ತ ಲೋಕಲ್ ಜನಕ್ಕಲು ಅಕ್ಕಲ ಮುಕ್ಕಲ್ಲ ಒಂಜನ ಪಂಡೆಂಕ್ ಒಂಜಿ ತೇರ್ಪೋಡ ಆತೆ ಕಥಲ್ ಸರಣ ಎಡ್ಡೆ ಪ್ರಶ್ನೆ ಬಾಲಕೃಷ್ಣ ಮೇರು ಕೊಡುಗೈದಾನೆ ಪಂಡ ಇಂಜಗಂಡ ಒಂಜಿ ಪೊರ್ತುಡು ಅಕಲ್ನ ಹಿರಿಯ ಆಕಲು ಮೀಟಾಯಿ ಮಾಡ್ದು ದಿನದೆತ್ತು ನಂಚಿತ್ತು ಬಡತನದ ನೆನಪಿತ್ತು ತುಳು ನೆಲತ ಪರಂಪರೆದ ಬಗ್ಗೆ ಅಕ್ಲಿಗೆ ಗೊತ್ತುಂಡು ಕರ್ಣ ಸರ್ತಿ ಯಕ್ಷಗಾನ ಕಲಾವಿದರ ನಕ್ಲಿಗೆ ಹರಡಿದ ಶಕ್ತಿ ಅನುಸಾರ ಸಾಕಾರ ಮಲ್ತರ ಜನ ನಿರಂತರವಾದ ಈ ಕಾರ್ಯಕ್ರಮದ ಅಭಿಮಾನಿ ಕೂಡ ಒಂಜಿ ಪ್ರಶ್ನೆಗೆ ಎನ್ನುದಾದ ಕೆಂಡ ಅವಳು ಬೆಂಗಳೂರು ತನ್ನ ವೃತ್ತಿಗೆ ಬೋತಿರಲ್ಲ ಆ ಪರಂಪರೆದ ಬಗ್ಗೆ ಅವರಿಗೆ ಮಸ್ತ್ ಒಂಜಿ ಆಸಕ್ತಿ ಉಂಡು ಆ ಪ್ರದೇಶಡು ದಾಸಯ್ಯರ ನಕಲು ಬತ್ತದು
ಅಮೆಸೂತಕ ಕರಿಪುನಂಚಿತ್ತಿನ ಶುದ್ಧ ಮುದ್ರಿಕೆ ಮಲ್ಪುನಂಚಿತ್ತನ ಕ್ರಮ ಮಲ್ಪೇರೆ ಅವು ತುತ್ತೂರಿ ಓದುವೇರೆ ಶಂಕರ ತುತ್ತೂರಿ ಓದುವೇರೆ ಗಂಟೆ ಬೊಟ್ಟುವೇರೆ ಈ ರೀತಿ ಕ್ರಮ ಮಲ್ಪೇರೆ ಆ ದಾಸಯ್ಯರೇ ನಮ್ಮ ಮುಲ್ತಕುಲ ಆತಂಡ ವ್ಯತ್ಯಾಸ ಅವು ಮುಲ್ಪದಕ್ಲತ್ತು ಪಂಡ ಎಂಕಲು ಈ ವೆಂಕಟರಮಣ ಮುಡಿಪುದ ವಿಷಯ ಬುಂಡುಂದಂಡ ಬೊಕ್ಕ ಮೊಮ್ಮೈನ ಸೇವೆಗೆ ಬೊಕ್ಕ ಮೊಮ್ಮೈನ ಸೇವೆ ಅಂಚ ಬೊಕ್ಕ ಎಂಕ್ಲು ಇಂಚ ಎಂಕ್ಲು ಪೋಪುನ ಕ್ರಮ ಇಜ್ಜಿ ಬೊಕ್ಕ ಅಲ್ಪದ ದಾಸೇರ್ನಕ್ಲ ಎಂಕ್ಲು ಪಣ್ಯರ ಅಂದೊಂದು ಪಣ್ಯರೆಲ್ಲ ಆಪುಜಿ ಬೊಕ್ಕ ಹತ್ತೊಂದು ಪನ್ಪಲೆಕ್ಕ ಇಜ್ಜಿ ಪಂಡ ಅಲ್ಪ ಎಂಕ್ಲು ದಾಸೇರ್ನಕ್ಲು ಇಂಚ ಉಳ್ಳೇರ ಪಂಡದಲ್ಲ ಎಂಕ್ಲಿಗೆ ಅಂಚ ಗೊತ್ತಿಪ್ಪೇರೆ ನಿಕುಲು ಯಾನ ಪಣ್ಬನಕ್ಕಳು ಈ ದಾಸಯ್ಯರ್ನಕುಲು ಬಜಿ ಮುಗ್ಧ ಪಾಪದ ಜನಕುಲು ಬಜಿ ಬಾಪಂಡ ಏರ್ನಲ ಒರಿಯನ ರಗಲಿಗೆ ಕೊರಂಡ ದೆತ್ತೊಂಡೆ ಕೊರ್ಜೆರಡ ಅಕಲ್ನಾತಿಗೆ ಮುಗ್ಧ ತಿಳ್ಕೋಯ ದಾಯಗೆಂಡ ಅಕಲ್ನ ಕರ್ತ ಯಾನ ತೂತೆ ಇತೆಂಗ್ಲ ಕಣಂತೂರುಡು ಕಾಂತಣ್ಣನ ಇಲ್ಲ ಬೆರ್ತಳ್ಳುಲ್ಲೆ ಆರೇನು ಗುರ್ತಿಸದ ಎಂಗುಲು ಸಂಸ್ಕಾರ ಭಾರತದ ಒಂಜಿ ಪ್ರಶಸ್ತಿ ಕೊರ್ಪದಿತ್ತ ಆತ ಮುಗ್ಧತೆದ ಒಂಜಿ ಕುಟುಂಬ ಯಾನ ಬಣ್ಣಪನೆ ದಯವಂಡ ಏರ್ನ ರಗಲಿಗಳ ಅಕುಲಿಂಚೇರು ಇಡೀ ಸಮುದಾಯನ ತೂಪನೆ ಏರ್ನ ರಗಲಿಗೆ ಅಂಚಂದ ತೀರುಂಡ ಉಪಕಾರ ಮಲ್ಪೇರೆ ಇಂಚಿ ನಕಲಾತಿಗೆ ಕುಳ್ಳು ಅಂಚಂದ ಒಂಜಾತ ವಿಸ್ತಾರವಾದ ಅನ್ವೇಷಣೆ ಮಲ್ಪೇರೆ ಬಪ್ಪನ ಆ ಕ್ರಮಕ್ಕುಲಿಜ್ಜಿ ಪ್ರಸ್ತುತ ನಿಕಲೊಂಜಿ ಎಡ್ಡೆ ಜವಣೆ ಲಕ್ಕದೇರು ಧರ್ಮಸ್ಥಳದಾರೆ ರಾಜೇಂದ್ರರು ನೆತ್ತ ಬಗ್ಗೆ ಅಧ್ಯಯನ ಮಲ್ತೊಂದುಳ್ಳೇರು ದುಂಬುದ ದಿನೊಕ್ಲೆ ಅರೇನಗನಂತ ಕುಲ್ಲ ಅಲ್ಲ ನಮ್ಮ ಪಾತೆರುಳ್ಳು ಪ್ರಸ್ತುತ ಬಾರಿ ತುರ್ತೊಳ್ಳೆ ಅರೇನ್ ಲೆಪ್ಪಡದ್ಲ ನಮ್ಮ ಪಾತೆರುಲ್ಲ ಇನಿತ ದಿನ ನಮ್ಮ ಈ ಬಗೆಟ್ ಪಣಪನಿಂದಂಡ ಅಕ್ಕಲೆಗಲ ನಮಕ್ಕಲ ಆ ವೃತ್ತಿಪರವಾಯಿನಂಚೆತ್ತನ ಸಂಬಂಧಗಳು ಮೂಲತವಾದ ಸಂಬಂಧ ಉಂಡಾ ಇಜ್ಜ ಪಣಪನವು ನಂಗೆ ತಿಳುವಳಿಕೆ ತೆರಿಯಂದು ಅಂಜಂದ ಆ ಕ್ರಮ ನಿಕುಲು ಮಲ್ಪನ ಕ್ರಮ ಇಜ್ಜ ವೃತ್ತಿಪರ ಸಂಬಂಧ ನಿಕುಲು ಮಲ್ಪನ ಮೂಲ ಕ್ರಮನೇ ಬೇತೆ ಅಕುಲು ಮಲ್ಪನ ಕ್ರಮನೇ ಬೇತೆ ಸೊಲ್ಮೇಲೆ ಇತ್ತದಾದ ಕೆಂಡ ನಮ ಇತ್ತೆ ಈರು ಪಂಡರು ಮೂಜಿ ವಿಭಾಗಡು ನಮ್ಮ ಪೋದು ಹರಿಸೇವೆ ಮಲ್ಪ ಐಡ್ದು ಬೊಕ್ಕೋ ನಿಖಿಲ್ನ ಮೂಲ ದೇವರ ತಿರುಪತಿ ತೆಮ್ಮಪ್ಪ ನಡುಟಿ ಇರು ಬಂಡದ ಎಂಗ್ಲ ಮಮ್ಮ ಆಯಿನ ಆರಾಧನೆ ಆ ಮಟೊಟ್ಟು ಮಮ್ಮ ಆಯಿನ ಮಟೊಟ್ಟು ಪಂಡ ಮಮ್ಮ ಏನೋ ಬೇತೇನೆ ಗುಡ್ಡಿ ಅತ್ ಮಟೊಟ್ಟು ಪಂಡ ಮಠದ ಆರಾಧನೆ ಅನಗ ಅವಲೇ ನಿಕ್ಲೆ ಮಮ್ಮ ಆಯಿನ ಆರಾಧನೆ ಉಂಡ ಆರಾಧನೆ ಉಂಡು ನಿಖಲ್ನ ಇತ್ತೆ ಮಠದ ಮೂಲ ಉಂಡತ್ತೆ ಅವಲೇ ಮಮ್ಮ ಆಯಿನ ಆರಾಧನೆಲ ನಿಖಲ್ ನೆಟ್ಟು ಉಂಡು ಅವು ಎಂಚ ಪೂರ ಕ್ರಮ ಅಂದ ನಮ್ಮ ಕೇಳಿಗ ಪಾತೆರೆಗ ಒಂಜಿ ಕರೆಗತ್ತ ನಮಸ್ಕಾರ ಏರು ಪಾತೆರಂದುಲ್ಲರು ನಮಸ್ಕಾರ ನಮಸ್ಕಾರ ಸರ್ ನಾನು ಕಡಪ ತಾಲೂಕು ಯಡಮಂಗೋಟಿ ವಿನಯಚಂದ್ರ ಹೇಳಿ ಅಣ್ಣ ಹೇಳಿ ಈಗಿನ ಪ್ರೋಗ್ರಾಮ್ ಮತ್ತೆ ತೂಂತುಳ್ಳೆ ಒಂದು ಬಾರಿ ಎಡ್ಡೆ ಪ್ರೋಗ್ರಾಮ್ ನಮ್ಮ ತುಳುನಾಡು ಅವಶ್ಯಕತೆ ಇತ್ತು ನಾವು ಈರ್ನ ಆಶೀರ್ವಾದ ಪುದರ್ದಾದ ಬಂಡರಿ ವಿನಯ ಚಂದ್ರತೆ ವಿನಯಚಂದ್ರ ಎಡಮಂಗಲ ತುಳುನಾಡು ಆಯ ತಪ್ಪಿ ಪೋಪುನ ಒಂಜಿ ದೈವತ ನಡಕ್ ಒಂಜಿ ಪೂರಕವಾದ ನಮ್ಮ ಪುರಾತನ ಒಂಜಿ ಮಂತ್ರ ಕಾರ್ಯಕ್ರಮ ಮಾಡಿದ್ದೇನೆ ನಿಖಿಲ ಮಲ್ಲ ಒಂದು ಅಭಿಪ್ರಾಯ ಎಡ್ಡ ಸಂತೋಷ ಅಂಡ್ ಎಂಗ್ಲಿ ಕಾರ್ಯಕ್ರಮ ಮಲ್ತನ ಸಾರ್ಥಕ ದಾದಾ ಒಂದು ಮಂಡ ಪ್ರಾಚೀನ ಒಂದು ಹೊಸತು ಬರೋದೊಂದು ಆ ಪುಸ್ತಕ ಒಂದೊಂದು ಪುರಾತನವಾದ ಒರಿನಿಂದ ಸಾಕ್ಷಿ ಅದು ಕೊಡು ಅಂತೆ ಅಂತೆ ಎಲ್ಲ ಫಸ್ಟ್ ದಾದ ಪಂಡ ಇತ್ತೆ ಒಂಜಿ ಉಡಿಪು ಇತ್ತು ಮೇಡ ಒಂಜಿ ಕುಟುಂಬದ ಇಲ್ಲದೆ ಅವು ತಕ್ಕಂತೆ ಕುಟುಂಬದಲ್ಲಿ ಏರಾಳು ಈ ತಿರುಪತಿಗೆ ಹೋಗಲಿಯಾ ಕೆಲವು ಎಂಕಲ್ನ ಈ ಕಡಬ ಪ್ರದೇಶಡು ಅವು ಒಂಜಿ ನಂಬಿಕೆ ಉಂಟು ಬಲ್ಲ ಮುಡಿಪು ಕುಟುಂಬದ ಇತ್ತು ಮೇಡ ಅಕ್ಕನ ತಿರುಪತಿ ಪೋಯರ ಬಂಡಿ ಮುಡಿಪು ಕೊಡದೆ ಹೋಗೋಡು ನನ್ನ ಒಂಜಿ ಅಭಿ ಒಂದುಂಡು ಎಡ್ಡೆ ಪ್ರಶ್ನೆ ಇತ್ತೆ ಕುಟುಂಬದ ಒಂಜಿ ಮುಡಿಪು ಉಂಡು ಆ ಮುಡಿಪು ಕೊನಪುನ ಕ್ರಮ ಅತ್ತಂದೆ ಬಾಕಿ ಕುಟುಂಬದಗಳು ಅಕಲಾತಿಗೆ ಏಕಾಏಕಿ ಆದ ತಿರುಪತಿಗೆ ಪೋವಲಿಯಾ ಒಂಜಿ ಊರುಡು ಪೋಯರ ಬಲ್ಲಿ ಪಣಪನ ಕಟ್ಟುಂಡು ಅಂಚ ಕಟ್ಟು ಕ್ರಮ ಉಂಡ ಅನ್ನರ ಬೇತೆದಾಲ ಉಂಡ ಪ್ರಶ್ನೆ ಸಂಬಂಧಪಟ್ಟ ಪ್ರಶ್ನೆ ದೈವದ ಕರಡಿ ಬಲ್ಲೆ ಈ ನೇಮ ಆ ಒಂದು ಉಂಡತ್ತ అయితే పార్దన అత్తన సంధి ఉంటుండు అది పార్దన ఇజ్జంతే దుంగుత కాలం తెంచమంట ఎక్కడ జోకులాడికి ఇప్పుడు పొడుచు దైవత కలపు ఉందండి అది పార్దన ముఖాంతరం ఈ దైవత ఆవేశం వరండిತ್ತು ಆಯ್ ಸಂಧಿ ಪಂಡು ಉಂಟು ಪಾರ್ದನ ಪಂಡಿತನಾಗ ಅವು ಆಗ ಆವೇಶ ಬರಂದಿತ್ತು ಅಂದ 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 ಅಂದ
ಐಕ್ಯದ ಕಾರಣ ನಶಿಸ ಉಂಟುಂಡು ಅವನಿಗೆ ಸರಿಯಾ ಅಂತ ನನ್ನ ಅಭಿಪ್ರಾಯ ಸರ್. ಎಡ್ಡೆ ಪ್ರಶ್ನೆ ವಿನಯ್ ಚಂದ್ರನೇ ಈರ್ನ ರಡ್ಡನೇ ಪ್ರಶ್ನೆಗೆ ಯಾನು ಉತ್ತರ ಕೊರ್ಪೆ ಸುರ್ತ ಪ್ರಶ್ನೆಗೆ ಅಣ್ಣೇರು ಕೊರ್ಪೇರು ಪಾರ್ದನಾ ಸಂಧಿ ಅಣ್ಣರೆ ಪಾರ್ದನಾ ಸಂಧಿ ಬೀರ ಪಣಪನವು ತುಳುವ ನೆಲತ ದೈವಾರಾಧನೆ ಬೆರಿಮುಲ್ಲು ಅವು ಇತ್ತಂಡ ಮಾತ್ರ ದೈವಾರಾಧನೆ ಇಜ್ಜಿಂದಂಡ ಐತ ಸಾಂಸ್ಕೃತಿಕ ಪರಂಪರೆ ಸವಕಳಿ ಆಪುಂಡು ಅಲ್ತ ಕಟ್ಟಕ್ರಮಕ್ಕಲು ನಾಶ ಆಪುಂಡು ಅಂಚ ಅದು ಈರು ಪಂಡಿನಲ್ಕನೆ ಪ್ರತಿ ಒಂಜಿ ದೈವಗಳ ಸಂಧಿ ಪಾರ್ದನ ಪನೋಡೆ ಆಂಡ ನೆಟ್ಟು ತಪ್ಪು ಏರ್ನಕೆಂಡ ಒಂಜಿ ಮರ್ಗಿಲ್ಡು ಕಟ್ಟು ನಕಲ್ನಲ ಉಂಡು ಒಂಜಿ ಮರ್ಗಿಲ್ಡು ನೇಮ ಮಲ್ಪವ ನಕಲ ಉಂಡು ಒಂಜಿ ಮರ ಮದಿಪ್ಪು ದಕಲ್ದಲ್ಲ ಉಂಡು ದಾಯಕೆಂಡ ನಮ್ಮ ಒಂಜಿ 25 ದೈವಗ ನೇಮ ಆಪುಂಡು ಕಟ್ಟುಗಟ್ಲೆ ಮಲ್ಪಲೆ ಕಟ್ಟುಗಟ್ಲೆ ಮಲ್ಪೆ ಪೂರ ಕಟ್ಟ ಒಂದು ಒಪ್ಪುಂಡು ಬೊಕ್ಕ ಅವೇನು ಪೂರ ಸಂಧಿ ಬಂಡ ಈ ರಾಶಿ ಮಲ್ಪುಲ ನಿನ್ನ ಕಟ್ಟು ಬಣದ ಮುಗ್ಗ್ಯಂದು ಕಡಲ್ದ ಬೈಯಲ್ಲಿ ಹತ್ತು ಮುಗ್ಗ್ಯಂದು ಬಾಣದ ಬಳ್ಳಿ ಗೆಂತು ಮುಗ್ಗ್ಯಂದು ಇಂಚಿನ ಪೂರ ಕೆಲವು ನುಡಿಕಟ್ಟಲು ಉಂಡತ್ತೆ ಇವನೇನ ಕಟ್ಟು ಮಲ್ತು ಬಾಂಡು ಅಂಚಾದು ಈರ್ನ ಸೂಚನೆ ಸರಿ ನೆತ್ತ ಬಗೆಟ್ ದಾಖಲೀಕರಣಲ ಆವಡು ಅಂಜಾತ್ ಬೊಕ್ಕೊಂಜಿ ಯಾನಿರಡ ವಿನಯ್ ಚಂದ್ರ ಎನ್ನ ಮುರಣಿ ಮನಸ್ಸಿಗೆ ಬತ್ತಿನ ವಿಚಾರ ಈರ್ನ ಎದುರು ಪಂಪೆ ಪ್ರತಿ ಕ್ಷೇತ್ರೊಡ್ಲ ನನ ಈ ಪಾಡ್ದನನ್ನು ರೆಕಾರ್ಡ್ ಮಲ್ತದೆ ಈ ಮೈಕೋಲಿಡಪುರ ಈ ಬಾಕಿ ಪದೊಕ್ಲೇನ ಪಾಡ್ದು ಇಜ್ಜಾಂದಿನ ಐತ ಬಗೆಟ್ ಪದ ಕಟ್ಟದು ಪಂಪಿನಿಡ್ದು ಈ ಪಾರ್ದನನೇ ಪಾಡಂದಂಡ ಐತ ಅರ್ಥ ವಿವರಣೆ ಮಲ್ತಂದಂಡ ಪೊರ್ಲಾವು ಎಂಗ್ಳು ನಮ್ಮ ಟಿವಿಡು ಪಾರ್ದನ ತೀರ್ಲಿಂದ ಕೆಲಸ ಮಲ್ತ ಅದಕ್ಕೆ ದುಂಬುಗಳಂತ ಮಂಗಾಂಡ್ರಿ ಅಂಚ ಮಲ್ತದ ಅವೇನ ಅರ್ಥ ವಿವರಣೆ ಮಲ್ತಂಡ ಒಂಜಿ ಕಡೆ ಕೊಡಮಂದಾಯನ ನೇಮದ ಪ್ರದೇಶ ಆ ಕೊಡಮಂದಾಯನ ಪಾರ್ದನ ಐತ ಅರ್ಥ ವಿವರಣೆ ಅಂಡ ಜನಕ್ಲಿ ಬತ್ತಿನಕ್ಲಿ ಗೊತ್ತಾಪುಂಡು ಪನ್ಪನ ರೀತಿ ಮಲ್ಪುನ ಪ್ರಯೋಗ ಮಲ್ಪೋಲಿ ಪನ್ಪುನ ಅಭಿಪ್ರಾಯ ಆತೆ ಅಂಚ ಆರ್ನ ಬಾರಿ ಸರಿಯಾಯಿನ ಚೆತ್ತಿನ ಸಲ ಹಿಂಗೆ ಒಂಜಿ ಬಾರಿ ಎಡ್ಡೆ ಪ್ರಶ್ನೆಗೆ ಎಂಡೇರು ಇತ್ತೆ ಮುಡಿಪು ಕಟ್ಟು ನಾವು ಈ ಮುಡಿಪು ಕಟ್ಟು ನಾವು ದಾದಕ್ಕೆಂಡು ಇಡೀ ಕುಟುಂಬದಕ್ಕೂ ತರೆ ಮುಡಿಪು ಪಾಡ್ಬೇರು ಅಪ್ಪಾಗ ಇಡೀ ಕುಟುಂಬದ ಬರವಾದ ಯಜಮಾನೆ ಅವೇನ ನಿಕುಲು ಪೂಜೆ ಮಲ್ತ ತರಕ್ಕೆ ಏರದು ಕೊರ್ನವೇನ ತ್ಯಾಂಪು ದೇವರ ನಡಿ ಎತ್ತವೆ ಎತ್ತವನವಾಗ ಈ ಕ್ರಮಟ್ಟು 6 ಪೋಪೇರು 6ನೊಟ್ಟಿಗೆ ಜನಕುಲು ಪೋಪಿನ ಕ್ರಮ ಉಂಡು ಅತ್ತಂಡ ಬಾಕಿ ಪೊಡ್ತು ಇತ್ತೆಂಜು ಟೂರ್ ತಿರುಪತಿಗೆ ಒಂಜಿ ಪ್ರವಾಸ ಒಂಜಿ ಬಸ್ ಇತ್ತೆ ಪ್ಯಾಕೇಜ್ ಟೂರ್ ಇಂಚ ಪೋಪು ನಾವು ಸರಿಯೋ ಅಂತ ಕೇನಂತ ಹೌದಲ್ಲ ಅಂಚದಲ್ಲ ತೊಂದರೆ ಜಾಂಡ ಮುಡಿಪು ಇತ್ತಿನ ಪೋರ ಬಳ್ಳಿಯಿಂದ ಬರಪುನ ಶಾಸ್ತ್ರ ದಾಲಜ್ಜಿ ಅಪಂಡ ಅವು ಒಂಜಿ ರೀತಿ ಆ ಪ್ರದೇಶಡೊಂಜಿ ಮಲ್ತಿನ ಅಕಲೊಂಜಿ ದಾದ ಬಂದ ತಪ್ಪು ತಿಳುವಳಿಕೆ ಅಂಚಾದ ದುಂಬುದ ಕಾಲುಡು ದಾದ ಕೆಂಡ ತಿರುಪತಿ ಮುಟ್ಟ ನಡತೊಂದು ಅಂಚಾದ ಪೋಯರ ಸಾಧ್ಯತೆ ಇಜ್ಜಾಂಡ್ ಐಕ್ ಬೋಡಾದು ಎಂಗ್ಲೆಟ್ ಸಾವುಪಾಲ ಕರ್ತದ ಪೋಪುನ ಕ್ರಮ ಹತ್ತತ್ತು ದುಂಬುದಕ್ಕೆ ಪೋಣಗ ಅಂಚೆನೆ ಪೋಪುನೆ ಅಂದ್ ಇತ ಆ ಕ್ರಮದ ಬಗ್ಗೆ ಬಾತೆರಗ ಬಾರಿ ಪೊರೊಂಡ ಐತ ಬಗ್ಗೆ ಆ ಕ್ರಮದ ಬಗ್ಗೆ ಇರಡನೆ ತೆರಿಯರಗ ಇತ ಈರ್ ಮಮ್ಮಾಯಿನ ಆರಾಧನೆ ಪಂಡ ನಮ್ಮಲ್ಪ ಈರ್ನಲ್ಪ ಮಮ್ಮಾಯಿಗಳ ದೇವರಿಗಳ ಇತ ನಿತ್ಯ ಪೂಜೆ ಆಪುಂಡ ಅಂದು ಅವು ಪಂಡ ದೇವರಿಗೆ ಡೈಲಿ ಪೂಜೆ ಆಪುಂಡತ್ತ ಡೈಲಿ ಅನ್ಪಂಡ 7:30-8 ಗಂಟೆದಲ್ಲಿ ಬುಲ್ಪು ಪೂಜೆ ಆಪುಂಡು ಐದು ಬೊಕ್ಕ ಅವೇ ಮೊಮ್ಮೆಗಳ ದೇವರಿಗೆ ಪೂಮತ ಪಾಡ್ದು ದೇವರ ಮತ್ತು ಪೂಮತ ಪಾಡ್ದು ಮೊಮ್ಮೆಗಳ ಮತ್ತು ಪೂಮತದ ಹಿಡ್ದು ಅವೇ ಆರತಿ ಒಂಜಿ ಆರತಿ ಕೊಂಡದ್ದು ಮೊಮ್ಮೆಗಳು ಅವೇ ಮರ ಈ ಮಮ್ಮ ಈತ ತಿಮ್ಮಪ್ಪ ದೇವರು ನಿಖಲ ಕುಲದೇವರು ಮಮ್ಮಾಯಿ ಬಣ್ಣ ಆದಿರ್ದೇ ನಿಖಲಿಗಿತ್ತು ನಾವು ಬಕ್ಕ ನಮ್ಮಂದು ಬರ್ತ ಅವಳ ಆದಿರ್ದೆ ಇತ್ತು ನಂದೇ ಬಣ್ಣ ಆದಿರ್ದೆ ಅವಾಗ ನಿಖಲ್ ನೆಟ್ಟು ಮಮ್ಮಾಯಿ ಬೊಕ್ಕ ನಮಕ್ ತಿಮ್ಮಪ್ಪ ದೇವರು ಬಕ್ಕ ಮಮ್ಮಾಯಿ ನಿಖಲ ಪ್ರಧಾನ ಆರಾಧ್ಯ ಶಕ್ತಿಲು ಒಂದಿನ ಆರಾಧನೆ ಮಲ್ತೊಂದು ಬರಂದಿಲ್ಲ ಇತ್ತ ಈ ರಡ್ಡೆಕ್ಕಲ ದರ್ಶನ ಉಂಟುನ ಕ್ರಮ ಉಂಟು ತಿಮ್ಮಪ್ಪ ದೇವರಿಗಳು ಬೇರೆ ಮಮ್ಮಾಯಿಗಳು ಈ ಕ್ರಮದ ಬಗ್ಗೆ ಈ ನಮ್ಮ ವೀಕ್ಷಕ ಬಂಧುಗಳು ತೆರೆಪೋಡು ತಿಮ್ಮಪ್ಪ ದೇವರನ ದರ್ಶನದ ಕ್ರಮಂಚ ಮಮ್ಮಾಯಿನ ದರ್ಶನದ ಕ್ರಮಂಚ ಅಂತ ಪನ್ನೋಡು ಒಂಜಿ ಕರೆ ಕಾತೊಂದುಂಡು ನಮಸ್ಕಾರ ಏರು ಪಾತೆರಂದುಲ್ಲ ಹೇಳ್ತಿರೋದು ನಮಸ್ಕಾರ ನಮಸ್ಕಾರ ಪನ್ಲೆ ಓ ರಾಮಕೃಷ್ಣ ಶೆಟ್ಟಿ ಪಲ್ಲೆ ರಾಮಕೃಷ್ಣ ಈ ಮುಡಿಪು ಕಾಸು ಪಾಡಲ್ಲ ಕುಟುಂಬಕ್ಕೆ ಪಾಡ ಎಡ್ಡೆ ಪ್ರಶ್ನೆ ಕುಟುಂಬದ ಕುಲೇ ಪಾಡುಡ ಬಾಕಿದ ಕುಲ್ಲ ಪಾಡೋಲಿಯಾ ಎಡ್ಡೆ ಪ್ರಶ್ನೆ ಬೇತೆದಾಲ ಪಂಡ್ರೆ ಎಡ್ಡೆ ಪ್ರಶ್ನೆ ಸೊಲ್ಮೇಲು ರಾಮಕೃಷ್ಣ ಸೊಲ್ಮೇಲು ಅನೇ ರೀತಿ ಮುಡಿಪು ಕಟ್ಟಿವೆ ಮುಡಿಪು ಕಟ್ಟಿನಾಗ ಕುಟುಂಬದ ಕಲ್ಲ ಮುಡಿಪಾವು ಇತ ಯಾನು ಎನ್ನ ಇಲ್ಲ ಕೈತ ಪಪ್ಪನ ಕುಟುಂಬದ ದೈವ ಅವಳು ಮುಡಿಪು ಕಟ್ಟಿನ ಇಂಕುಲ್ಲ ಪಪ್ಪ ಇಂಕುಲ್ಲ ಬಾರಿ ಭಕ್ತಿ ಗಾಳ್ಡಿಪ್ಪುನ ದಯ ಅಪ್ಪಗ ಆ ಕುಲೆ ಕುಟುಂಬದ ಕುಲೆ ಪಣವ ಪಾಡೋಡ ಇಂಕುಲ್ಲ ಪಣವ ಪಾಡ ಅದು ಲೆಕ್ಕಂಚಂದ ಪಂಡ ಕುಟುಂಬದ ಕುಲೆಗೆ ಸಂಬಂಧಪಟ್ಟ ನಾವು
ಕುಟುಂಬದ ಮುಡಿಪು ಪನ್ಪಣದೆ ಸಂಬಂಧಪಟ್ಟು ಕುಟುಂಬದ ಕುಲೇ ಮುಡಿಪು ಪಾಡೋಡು ಅಪ್ಪ ಎಂಜನ ಗೊತ್ತುಂಡ ಈ ಕೆಲದಾಗ್ಲಿ ಬತ್ತದ ಪಾಡೋಡು ಅಂದ ಕೇಳಿನಾಗ ಬೊಚ್ಚಿಯಿಂದ ಪನ್ನಂಡ ನಮ್ಮ ತಪ್ಪಾಪುಂಡು ಅಪ್ಪಗ ಎಂಕ್ಲೆಗ್ ದಾಳ ಪಂಪ್ಲೆಗ್ ಹೆಜ್ಜಿ ಪಂಡ ನಿಕ್ಲ ಇಷ್ಟ ಬರಕ ಅಪ್ಪಗ ನಿಕ್ಲು ಪಾಡ್ಲೇಂದ ಪನ್ನಂಡ ದಾಸಾಯರು ಬಂದಿರು ಪಾಡಿಯ ಬೊರ್ಚಿಂದ ಪಂಡ ದಾಸಾಯರು ಬರ್ಚಿ ಬಂದಿರು ರಡ್ಲಾಪವದನೆ ಅವು ಐತ ಬಗ್ಗೆ ಜ್ಞಾನ ಹಾಕ್ಲಿಗೆ ಬೋರ್ಡ್ ಒಂಜಿನ ರಡ್ಡನೇದಾದ ಕೆಂಡ ಇತ್ತೆ ಕೆಲವು ಜನ ಭಾವುಕ ಭಕ್ತಿಡ ಎನ್ನ ಅಮ್ಮೇರ್ನ ಕುಟುಂಬದಲ್ಲಿ ಎನ್ನ ಕುಟುಂಬದ ದೈವದ ಲೆಕ್ಕ ತೂಯಿನ ದೇವರ ಲೆಕ್ಕ ತೂಯಿನ ಆಯ್ ರಪ್ಪ ಬತ್ತ ಆಯ್ ಪಾಡ್ನಗಾಗಿ ತಡೆವುಜಿ ಆಯ್ ಬತ್ತ ಪನವ ಪಾಡಬೇನೆ ಅಪ್ಪಗ ಬೊರ್ಚಿಂದ ಬಂಡ್ರೆ ನಮಕ್ ಸರಿ ಆಪುಜಿ ಅಂಚಂದ ಪಾಡನ್ ದಂಡದಲ್ಲ ಆತ್ಮಲ ಅಪರಾಧದ ಏರ್ನ ಮುಡಿಪುಲ ಪೋಪುನೆ ಅಡೆಗೆ ಆಂಡ ಅಕಲ್ನ ಮುಡಿಪುಗೆ ಅಕಲ್ ಪಾಂಡ ಎಡ್ಡೆ ಬುಕ್ಕೊಂಜಿ ವಿಷಯ ಅಂಜನ ಪಂಡ ಇತ ಬೇತಕ್ಲ ಮುಡಿಪುಗು ದುಡ್ಡು ಪಾಡ್ನ ವಿಷಯಗೂ ಪಂಡೇರತ್ತ ಅಕ್ಲಂದ್ ಮುಡಿಪುಗು ದುಡ್ಡು ಪಾಡಂದ ಬಿಳಿಯರ ಬಲ್ಲಿ ಒಂದು ಸಂಗತಿ ಬಾರಿ ಪ್ರಾಮುಖ್ಯ ಆರ್ನ ಮೂಲದ ಮುಡಿಪುಗ ಬಾಡಂದೆ ಬೊಕ್ಕೊರಿನ ಮುಡಿಪುಗ ಬಾಡೊಂದಂಡ ಅವು ತಪ್ಪು ಅವು ಅಂಚ ಮಲ್ಪ ಮೂಲದ ಕುಟುಂಬದವುಲೇ ಮುಡಿಪುಗ ಪನ ಬಾಡು ಯಾನ್ ಅಡೆ ಬಾಬುಜಿ ನಮ್ಮೇರ್ನ ಮೂಲ ಮುಡಿಪುಂಡು ಮೂಲೆ ಬಾಡುವೆ ಪನ್ಪನಂಚಿತ್ತ ಒಂದು ಪಾತ್ರೆ ಇತ್ತೆ ಐತ ಬಗೆಟ್ ನಲ್ಲ ಪಾತ್ರೆ ಬಾಲಕೃಷ್ಣ ಇತ್ತೆ ತಿಮ್ಮಪ್ಪ ದೇವರನ ದರ್ಶನ ಮಮ್ಮಾಯಿ ದೇವರನ ದರ್ಶನ ಈ ಕ್ರಮ ಎಂಚನೆ ವೆಂಕಟರಮಣ ತಿಮ್ಮಪ್ಪನ ದರ್ಶನ ವೆಂಕಟರಮಣ ದರ್ಶನ ಪಂಡ ಇದು ಎಂಕ್ಲಿತ ಒಳ ಪೋಯಿನಲ್ಪ ಮನ್ಪುಣದಂಡ ತುಳಸಿ ಕಟ್ಟದಲ್ಪ ಈ ಗುಂಡ ಮಾತ ಮನ್ಪೋಡು ಗುಂಡ ಮಂಡ ಬಾರೆದ ದಂಡು ಗುಂಡಂದಿ ಗುಂಡ ವೆಂಕಟರಮಣ ದೇವರನ ಗುಂಡಂದೆ ಪಂಡ ಗುಂಡಂದ ಪಂಡ ದೇವಸ್ಥಾನದಲ್ಲಿ ದೇವಸ್ಥಾನದ ಪರಿಕಲ್ಪನೆ ಬಂಬೆದ ಗುಂಡದ ಮುಖೇನ ಮನ್ಪುಣೆ ಪಂಡ ತಿರುಪತಿ ತಿಮ್ಮಪ್ಪ ದೇವರನ ದೇವಸ್ಥಾನ ಮೂಲು ನಿಕುಲು ಸಂಕಲ್ಪ ಅಂದೆ ಅಂಚ ಅವು ಗುಂಡ ಮಂತದ ಎಂಕ್ಲು ಹರಿಸೇವೆಗೆ ಐಕ ಹರಿಸೇವೆನ ಅರಸಯ ಪೂಜನ ಓ ರಡ್ಡು ಅವು ಹರಿಸೇವೆಂದು ಪಂಡ ಎಂಕ್ಲು ಅರಸಯ ಸೇವೆಂದತ್ತೆ ವೆಂಕಟರಮಣ ದೇವರನ ಹರಿಸೇವೆಂದೆ ಪನ್ಪ ಹರಿಸೇವೆ ಶ್ರೀಹರಿ ಹರಿಸೇವೆಂದು ಪನ್ಪ ಅಂಚ ಅವು ಅಂಚ ಗುಂಡ ಕಟ್ಟಿಯರ ಐದು ದಾದ ಮಲ್ಪೆರಂಡಾಯ್ತು ಗುಂಡ ಕಟ್ಟಿನ ಬೊಕ್ಕ ಎಂಕ್ಲನ ಪೂಜೆ ಪುರಸ್ಕಾರದ ವಿಷಯನೇ ಮನ್ಪಣ ಅದು ಪೂಜೆ ವಾ ರೀತಿ ಮನ್ಪರ್ನೆ ಕಲಶ ದೀಪನ ಕಳಸ ಉಂಡು ವೆಂಕಟರಮಣ ದೇವರನ ಕಳಸ ಉಂಡು ಬೊಕ್ಕ ಐತೆ ಕಳಸ ಜೀರ್ಣಿತ ಅಪ್ಪೆದ ಮೆಟ್ಲ ಇಪ್ಪೆದ ಮೆಟ್ಲ ಈ ಪದ್ಮಾವತಿ ಅರೆಗೆ ರಡ್ಡು ವೆಂಕಟರಮಣ ದೇವರ ರಡ್ಡು ಬಡಿದ್ಯತ್ತ ಅಂಚೆ ರಡ್ಡು ದೇವರನೆಲ್ಲ ಈ ತಾರಾಯಣ ಕಳಸದ ಅಪ್ಪೆದ ಮೆಟ್ಟು ಇಪ್ಪೆದ ಮೆಟ್ಟು ದೀಡ್ದೆ ಸಂಕಲ್ಪ ಉಂಟು ಐದು ಪಕ್ಕ ಅದಲ್ಲ ಪೂ ಅವೇ ನಮ್ಮ ಅಲಂಕಾರ ಮನ್ಪುಣೆ ದರ್ಶನ ಸೇವೆ ಅಂಚ ದರ್ಶನ ಸೇವೆ ಮಂಗಳಾರತಿ ಅವಡು ಮಂಗಳಾರತಿ ಪಂಡ ಈರು ದರ್ಶನ ಉಂಟು ನಂಚಿತ್ತನ ವ್ಯಕ್ತಿಗೆ ಆರೆಗೆ ದರ್ಶನ ತಿಕ್ಕೊಡು ನಂಡ ಕೆಲವೊಂದು ದೈವ ಪಾತ್ರೆ ಅವಡ ಎಣ್ಣೆ ಕೊರ್ಪನ ಕ್ರಮ ಕೆಲವೊಂದು ಮುಕ್ಕಲ್ಲಿ ಅವಡ ಗಡಿಬತ್ತ ಕರೆಕ್ಟ್ ಅಂಚಿತ್ತಿನ ಕ್ರಮದ ಅವಳ ಉಂಡು ಇದು ಎಂಕ್ಲು ಎಂಜಿನ ಗೊತ್ತು ಗುಂಡ ಕಟ್ಟದ ಪೆಟ್ಟಿಗೆ ಎಂಕ್ಲು ನೀನು ಸಿಂಗಾರಮನ್ ಬೇರೆ ದುಂಬು ಎಣ್ಣೆದ ತೊಂದ ಕ್ರಮ ಉಂಡು ಅಲ್ಪನೆ ತುಳಸಿ ಕಟ್ಟದ ಮೂಳೆ ಗುಂಡದ ಎದುರಿಗೆ ಎಣ್ಣೆ ಕೊರ್ಪನ ಕ್ರಮ ಎಣ್ಣೆ ಕೊರ್ಪನ ಮಂಡ ಅವು ಪೂಜೆ ಮನ್ಪುಣಾರಿ ಪೂಜೆ ಮಲ್ಪುನಾರಿ ದರ್ಶನದಾರ ಬೇತೆ ಪೂಜೆ ಒರಿಯೆ ದರ್ಶನ ಮನ್ಪುನಾರ ಪಂಡದ ಬೇತೆಜ್ಜಿ ದರ್ಶನ ಮನ್ಪುಣ ಪೂಜೆ ಮನ್ಪುನಾರಿ ದರ್ಶನ ಮನ್ಪೇರೆ ಪೂಜೆ ಮಲ್ಪುನಾರಿ ದರ್ಶನ ಅಂತಾರೆ ಅಪ್ಪಗಾರೆ ಪೂಜೆ ಮಲ್ಪುನಾರಿ ದರ್ಶನ ಎಣ್ಣೆ ಕೊರ್ಪುನೇರು ಅತ್ತತ್ತು ಎಣ್ಣೆ ಕೊರ್ದಾರ ಮೀಯೋಡು ಅಂದು ಎಣ್ಣೆ ಅರೆಗೆ ಕೊರ್ಪುನಿ ಏರು ಎಣ್ಣೆ ಕೊರ್ಪುನ ಪಂಡ ಎಂಕ್ಲು ಮುಲ್ಪ ಗುಂಡದ ಉಳೈದು ಹಿಡ್ದು ನಿಕ್ಕುಲೆ ದೇತಾನೆ ಎಂಕ್ಲೆ ದೇತಾನೆ ಅಂಚ ನಿಕ್ಕುಲೆ ಎಣ್ಣೆ ದೀಪರು ಇತ್ತ ಈರು ಪೂಜೆ ಮಲ್ತೀರು ದರ್ಶನ ಅಂತಂದ್ರೆ ಗುಂಡದೊಳ ಈರು ಎಣ್ಣೆ ದೀಪರ ಆ ಎಣ್ಣೆ ಈರೇ ದೇತಾನೆ ಅವಳು ಎಂಕ್ಲು ಮಾತ್ರ ಎತ್ತದ ತೊನ್ನೆ ಆದ್ರೆ ಇಲ್ಲದ ಯಜಮಾನಿಗಳ ಕೊರೋಡು ಏರು ಮುಡಿಪು ತುಂಬುವೇರು ಆರೆಗಳ ಕೊರೋಡು ಬೊಕ್ಕ ಎಂಕ್ಲ ಸಂಪ್ರದಾಯ ಪ್ರಕಾರ ಏನು ಮಂಡ ಮುಡಿಪುದೊಟ್ಟಿಗೆ ತಿರುಪತಿಗೆ ಕೊನೋಣಗ ಏತು ಜನ ಪೋಪೇರಿ 10 ಜನ ಎಲ್ಲ ಎಣ್ಣೆ ತಂದು ಮೀಯೋಡು ಎಣ್ಣೆದೆ ತಂದು ಅವು 10 ಜನ ಎಣ್ಣೆದೆ ತಂದು ಮೀದು ಆ ದರ್ಶನ ಗುಂತು ದರ್ಶನದ ಪೂಜೆದ ಆರತಿ ದೊಟ್ಟಿಗೆ ದರ್ಶನ ಅತ್ತ ಮೂಜಿ ಎಂದು ಆರತಿ ಮಂಗಳಾರತಿ ಆಯ್ನದು ಬೊಕ್ಕ ಪಾತಿರಿನ ಉಂತದು ನಮ್ಮ ಪ್ರಾರ್ಥನೆ ಮಲ್ಪನೆ ಜನ ಇಪ್ಪುಂಡ ಜನ ಮಂತೇರ್ ನೆಡ್ಡು ಗೊತ್ತಿಗಿನ ಇಲ್ಲದ ಯಜಮಾನಿ ಅಂಚ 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 ಇಲ್ಲದ ಯಜಮಾನಿ ಬತ್ತದ ದರ್ಶನ ಬತ್ತದ ಇವಾಗ ತಿಮ್ಮಪ್ಪ ದೇವರನ ದರ್ಶನ ಉಂಟುಂಡ ವೆಂಕಟರಮಣ ದರ್ಶನ ಉಂಟು ಆಯ್ದು ಬೆತ್ತನೆ ಬೆತ್ತ ವೆಂಕಟರಮಣ ದೇವರಿಗೆ ಬೇತ ಬೆತ್ತಲ್ಲ ಆಯ್ದು ಹೆಚ್ಚಿ ಬೆತ್ತ ಬತ್ತದ ಅವು ಏತ್ ಬೆತ್ತ ಏತಾಯ್ತು
ಬೆತ್ತ ಬಂಡ 11 ಬೆತ್ತ ಇಪ್ಪುಂಡು ಒಂಜಿ ಒರಂಬ ಬೆತ್ತ ಇಪ್ಪುಂಡು ಅಂತೂ ಮುಗುಳಿ ಇಪ್ಪುಂಡು ಈರ್ನ ಮೂಜಿ ಐನ 10 11 ಒರಂಬರ್ದು ತೀರ್ಥ ಜಪ್ಪೆರೆಚ್ಚೆ ಬಾರಿ ಕಡಿಮೆ ಬಂಡ ಎಂಕ್ಲಾವಳು ಇತ್ತಿನೆಟ್ಟು 11 ಮತ್ತೆ 11 ಅಂಚ ಲೆಕ್ಕ ಒರಂಬರ್ದು ತೀರ್ಥ ಜತ್ತಿನ ಬಾರಿ ಕಡಿಮೆ ಆ ಬೆತ್ತ ದರ್ಶನ ಉಂಟು ಈ ದರ್ಶನ ಆದ ಬೆತ್ತ 10 ದರ್ಶನ ಉಂತಿನತ್ತೆ ಪಾತ್ರಿನ ಉಂತಾನೆಡ್ದು ಬುಕ್ಕ ನಮ್ಮ ಪ್ರಾರ್ಥನೆ ಮಾಡ್ತೀವಿ ದರ್ಶನ ಬತ್ತಿನೆಡ್ದು ಬುಕ್ಕ ನಮ್ಮ ಬೊಕ್ಕ ಕೊರ್ಪಣೆ ಬೆತ್ತ ಕೊರ್ಪಣೆ ಬೊಕ್ಕ ಕೊರ್ಪಣೆ ಕೊರ್ದಾಯಿ ಬೊಕ್ಕ ಅವಳು ನಮ್ಮ ವೆಂಕಟರಮಣ ದೇವಿ ಪಾತಿರನಂಚಿತ್ತನ ಭಾಷೆ ಕನ್ನಡ ಕನ್ನಡ ಪಾತಿರದ ಕನ್ನಡ ಅಪ್ಪನೆ ಕೊರ್ದು ಪ್ರಸಾದ ಕೊರ್ಪಣೆ ಅಂತೆ ಐದು ಬೊಕ್ಕ ತಿರುಪತಿಗೆ ಬೇರೆ ಅನುಮತಿ ಧೈರ್ಯ ಕೊರ್ದು ಅವು ಐದು ಬೊಕ್ಕ ಅಂದೆ ಮುಡಿಪು ದುಡ್ಡು ಪಾಡ್ಪೊಂಡು ಕುಟುಂಬದಕ್ಲು ಮಾತೆರ್ಲ ಒಂಜಿ ಎಂಕ್ಲು ಇರದೀಪ ಆ ಇರಕ್ಕೆ ಮಾತೆರ್ಲ ದುಡ್ಡು ಪಾಡ್ದೆ ದರ್ಶನ ಕೈದಾಡ್ದು ಬೊಕ್ಕ ಆ ದುಡ್ಡು ಮುಡಿಪುಗು ಹಿರಿಯರೇ ಬರಿಯೇ ಪಾಡೋಡು ಹಿರಿಯಾಯನೇ ಎಡ್ಡೆ ಮುಂಚೆ ಸಮೇತ ಪಾಡೋಡು ಇತ್ತೆ ಐಕೊಂಜಿ ಮುಡಿಪುಗು ಬಾಯಿ ಮುಚ್ಚಲ ಇತ್ತನ ದುಂಬು ಮಣ್ಣದ ಮಲ್ತದೆ ಅಬೊಕ್ಕ ದರ್ತದೆ ಪುನಃ ದುಂಬು ದರ್ತಿದ ಕ್ರಮಣ ಇಜ್ಜಿ ದುಂಬು ಮಣ್ಣದ ಗೊತ್ತುಂಡ ಈ ಕೆಲದಕ್ಲು ಮಣ್ಣದ ದಂಡ ಬುಕ್ಕ ಈ ಐನು ಆಚರಣ ಉಪಯೋಗ ಮಾಡ್ಪೂಜೆ ಬೇತೇನೆ ಕೊಂದರ್ ಮಣ್ಣು ದಂಡ ಅವು ದರ್ಪಂದದ ಪೆರೆ ಪೂಜೆ ತರ್ಪಂದ ಈಗ ಮುಚ್ಚಲನೆ ಬೇಕು ಇತ್ತೆ ಮುಚ್ಚಲ ದೆತ್ತದೇ ಪಾಡ್ನು ಇತ್ತೆ ಕಾಣಿಕೆ ಡಬ್ಬಿದೆಲ್ಲ ಹೊಟ್ಟೆ ಇಜ್ಜಿ ಎಂಕ್ಲ ಅಂಚಿನಕ್ಕೆ ಉಪಯೋಗ ಇಜ್ಜಿ ಅವು ಅಂಚಿನ ಉಪಯೋಗ ಇತ್ತಂಡ ಇತ್ತೆ ಒಂದೊಂಜಿ ಬಾರಿ ಎಡ್ಡೆಯಾನ ಎನ್ನವುಲ್ಲ ತತ್ತದಂಡ ಪಂಡ ಎಂಕ್ ಗೊತ್ತುಜಿ ತಪ್ಪಿತ್ತನ ಸರಿ ಮಲ್ಪ ಇತ್ತೆ ಮುಡಿಪುದ ಡಬ್ಬೆಗೆ ಮಿತ್ತು ಕಾಣಿಕೆದ ಡಬ್ಬಿಲ ಹೊಟ್ಟೆದಿಯರೆ ಇಜ್ಜಿ ಖಾಲಿ ಡಬ್ಬಿ ಮುಚ್ಚಲ ಎಡ್ಡೆ ಪ್ರಶ್ನೆ ಎಂಕಲೈತೆ ರಡ್ಡು ಈತ ಸಮಯಲ ಅವು ತತ್ತದಂಡ ಈತ ಸಮಯಲ ತತ್ತಂಡ ಮುಚ್ಚಳ ಇಪ್ಪುಂಡು ಮಿತ್ತಿರ್ದು ಕಾಣಿಕೆ ಡಬ್ಬಿಲೆ ಪಾಡ್ನ ಹೊಟ್ಟೆದ ಕ್ರಮ ನಿಘಂಟ ಅಪ್ಪ ಒಂದೇನ ಪಾಡ್ದು ಈಗ ಕಾಣಿಕೆನ ಎಡ್ಡೆ ಮುಂಚೆ ಸಮೇತ ಪಾಡ್ಯಾರ ಪಾಡ್ನವೇನು ಈ ಪೂಜೆ ಮಲ್ತಿನ ಕರ್ತವ್ಯ ನಿಕುಲೆ ಅವೇ ಅಕುಲೆ ಏರದು ಯಜಮಾನನ ತರೇಕ ತಿರುಪು ಅವೇನು ಕೊಡದೆ ಮೂಲ ಒಂಜಿ ಪ್ರಶ್ನೆ ಮಾತಿರ್ಲ ತಿರುಪತಿದ ಮುಡಿಪು ಕಟ್ಟುವೆರು ಬಾಲಕೃಷ್ಣ ಅವೇನು ದೀಪುನಿ ವಲ್ಪ ಅಂದು ಇತ್ತೆ ಕೆಲವು ಕಡೆ ದೇವರೇ ಕೋಣೆ ಉಪ್ಪುಂಡು ದೇವರೇ ಕೋಣೆ ಕೆಲವು ಕಡೆ ಪಂಜುರ್ಲಿನ ಚಾವಡಿ ಇಪ್ಪುಂಡು ಅವಳು ಕೋಣ ದೀಪ ಓಲು ದೀವೋಡು ಅವು ಲೆಕ್ಕೊಟ್ಟು ದೇವರ ಕೋಣ ಇತ್ತಂದ್ರೆ ದೇವರ ಕೋಣೆ ಎಡ್ಡೆ ದೇವಪಂಡ ಪಂಜುಲಿನಲ್ಪ ಇತ್ತಂದ್ರೆ ಕೆಲದಾಗ್ಲಿ ದೀಪುಜಿರು ಅವು ಎಂಚಿನಲ್ಲ ಈ ನಮ್ಮ ವರ್ಷಗಳ ಜಾಗಿಯಲ್ಲಿ ಬಣ್ಣ ಕೆಲದಾಗ್ಲು ಇಂಚ ಮಾತ್ರ ಪಣ್ಪೀರು ಪದುಮಾಂಸ ಇತ್ತುಂಡ ಅವು ದಿಯರೆ ಬಲ್ಲಿಂದು ಬೊಕ್ಕ ಕೆಲದಿಗಡ್ಡು ಇಲ್ಲಲ್ಲ ದೀಪುಂಡ ಅವಳು ಮದು ಮಾಂಸ ಮನ್ಪಂದಿಗಳು ಬೇರೆ ಅಂಚ ಕೆಲದಾಗ್ಲಿ ಇಂಚ ಮತ್ತೆ ಅಂಚ ಐನು ಪಂಡ ಎಂಕ್ಲು ಪಣ್ಪಣಿ ದುಂಬುಡ್ತು ಅಲ್ಪನಿಕ್ಲ ಕಟ್ಟೊಂದು ಬರ್ತದೆ ರೀ ಅಲ್ಪನೆ ಕಟ್ಟೊಂದು ಪಲ್ಲ ಎಂಕ್ಲ ಅಲ್ಪ ಚೇಂಜ್ ಮನ್ಪಾರಂಡ ಪಕ್ಕ ಬೀರ ಅವ್ ಸಮಸ್ಯೆ ಕಾರಣ ಅಂಚ ಅಂಚಂದು ಹೆಚ್ಚಾದ ಮಧುಮಾಂಸ ಆಪಿನ ದೀಪನ ಜಾಗೇಡು ಕಡಿಮೆ ದೀಜಿಂಡ ಎಡ್ಡೆ ಈರ್ನ ಬಂಡ ನಮಕಿತ್ತ ಸುಲಭೋಪಾಯದಾದ ಗೊತ್ತೇನೆ ಮೂಲ ಕುಲ್ದು ಬನ್ನ ಕೆಲ ಜನ ಬೇನ ಒಂದಾಗ ಪಾತಿರಲ್ಲ ಮಧುಮಾಂಸ ಅಡ್ದು ಬಲಸು ನಂಚಿತ್ತನ ಜಾಗೆಡ ದೀವಂದೆ ಅವು ದೀವಂದಿನ ಜಾಗೆಡ ದೀಂಡ ಎಡ್ಡೆ ಪಣ್ಪುನ ರೀತಿ ಸರಿ ನಮಸ್ಕಾರ ಏರು ಪಾತಿರಂದಲ್ಲ ರೋಲ್ತಿರೋದು ಹಲೋ ನಮಸ್ಕಾರ ಹಲೋ ಸರ್ ನಮಸ್ತೆ ನಮಸ್ಕಾರ ಅಣ್ಣ ನಾವು ಇಲ್ಲಿ ಉಡುಪಿ ಜಿಲ್ಲೆ ಪೆರಡೂರಿನಿಂದ ಮಾತಾಡೋದು ಪೆರಡೂರು ತಮ್ಮ ಹೆಸರು ರವಿದಾಸ್ ಅಂತ ಹೇಳಿ ರವಿದಾಸರೇ ಸಂತೋಷವಾಯ್ತು ನಿಮ್ಮ ಕರೆ ಕೇಳಿ ತುಳು ಗೊತ್ತುಂಟ ನಿಮ್ಗೆ ತುಳು ಗೊತ್ತುಂಟಾ ಯಾವ ಸರ ತುಳು ಮಾತಾಡ್ಲಿಕ್ಕೆ ಗೊತ್ತುಂಟಾ ತುಳುವಿನಲ್ಲಿ ತುಳು ಗೊತ್ತುಂಟ ಮಾತಾಡ್ಲಿಕ್ಕೆ ಗೊತ್ತುಂಟಾ ಗೊತ್ತುಂಟು ಅಪಂಡ ಪಾತಿರ್ಲಿ ತುಳುಟ್ಟು ನಮಸ್ಕಾರ ಮಸ್ತ್ ಖುಷಿ ಬಾರಿ ಸೊಲ್ಮೇಲು ರವಿದಾಸರಿ ಫೋನ್ ಮಲ್ತನ ಸರ್ ಬಾರಿ ಸೊಲ್ಮೇಲು ಇತ್ತೆ ದಾದ ಪಣ್ಪರಿ ಈ ವಿಷಯದಲ್ಲಿ ಮಸ್ತ್ ಖುಷಿ ಪಕ್ಕದಾದ ಬಂಡಾಗ ಅವಿತ್ತೆ ಈರೊಂಜಿ ಉಂದು ಬಂಡಾರು ಯಾನ್ಲ ಒಂಜಿ ವರ್ಷಲ ಒಂಜಿ ತಿರುಪತಿ ಪೋಂದಿಪ್ಪೆ ವೆಂಕಟರಮಣ ದೇವರು ಒಂಜಿ ಈ ಸಲ ಮುರಾಣಿಲ ಹೋದ್ ಬತ್ತು ಫೆಬ್ರವರಿಲ ಹೋದ್ ಬತ್ತಿತ್ತು ಒಂಜಿ ಇದು ಒಟ್ಟು ಎಡ್ಮ ವರ್ಷ ವರ್ಷದಿಂದ ಇರ್ಬೋದು ರವಿದಾಸರೇ ಒಂಜಿ ಎಲ್ಲೇ ಪ್ರಶ್ನೆ ಬಾಲಕೃಷ್ಣ ದಾಸಯ್ಯರ್ ಬಂಡರು ಅಕಲ್ನ ತಿರುಪತಿ ವೆಂಕಟರಮಣ ದೇವರು ಬೊಕ್ಕೋ ಅಪ್ಪೆ ಮಮ್ಮಾಯಿ ಅಕಲ್ನ ಆರಾಧ್ಯ ಶಕ್ತಿ ನಿಖಲ್ನವಲ್ಲ ಅಂಚೆನೇನ ತಲ ವ್ಯತ್ಯಾಸ ಉಂಟ ಇಜ್ಜಿ ಸರ್ ಇಜ್ಜಿ ನಮ್ಮನವಲ್ಲಿ ಇಂಚಿ ದಾಸರ್ನಾಗಲು ಮಮ್ಮಾಯಿನ ಆರಾಧನೆ ಮಲ್ಪುಜಿ ನಿಖಲ್ನವಲು ತಿರುಪತಿ
ವೆಂಕಟರಮಣ ದೇವರನ್ನ ಮಾತ್ರ ಆರಾಧನೆ ಮಲ್ಪನತೆ ಅನ್ನ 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 ಆ ಬೇತೆ ಹೋವು ನಿಖಲ್ ಅಲ್ಪ ಬೇತೆ ಶಕ್ತಿ ಉಂಡು ಬೇತೆ ನಮ್ಮ ಕುಟುಂಬದ ದೈವ ಪಂಜುರ್ಲಿ ಬಣ್ಪುನುಂಡು ಓ ಕುಟುಂಬದ ದೈವ ಪಂಜುರ್ಲಿ ಅವು ನಿಖಲೆಗಳು ಅವು ಕುಟುಂಬದ ಒಂದೆತ್ತಿಲ್ಲ ನಮ್ಮ ಪೂರ ಪೋಪ ಬೇತೆ ಹೋವು ಕಟ್ಟಿನ ಕ್ರಮ ಉಂಡು ಬೊಕ್ಕ ಆರ್ಬಂಡ್ಲಕ್ಕ ಮಮ್ಮಯ್ಯನ ಒಂದು ಮಲ್ಪುಜೇರು ನಿಖಲ್ನ ಮರ್ಗಿಲ್ಡ ವಿಚ್ಚಿ ಪ್ರಾದೇಶಿಕವಾದ ಭಿನ್ನತೆ ಪುಂಡು ಅವು ಸರಿ ಮೊಗ್ಲ ಮರ್ಗಿಲ್ಡ್ ಆರಾಧನೆ ಮಮ್ಮಾಯಿನುಂಡು ನಿಖಲ ಮರ್ಗಿಲ್ಡ್ ಕಾಲಿ ನಿಖಲು ತಿರುಪತಿ ನಮ್ಮ ವೆಂಕಟರಮಣ ದೇವರಿಗೆ ಮಾತ್ರ ದರ್ಶನ ಉಂತುನ ಕ್ರಮ ನಿಖಲ ಮರ್ಗಿಲ್ಡ್ ಉಂಡೆ ಓ ಸರ ದರ್ಶನ ಬರ್ಪನ ಕ್ರಮ ಉಂಡ ದರ್ಶನ ಮೂಲಿಜ್ಜಿ ನಮ್ಮ ಕುಂದಾಪುರದ ಅಂಚಿಡ್ಲೇರು ಕುಂದಾಪುರದ ಅಂಚಿಡುಲ್ಲೇರು ಕುಂದಾಪುರದ ಅಂಚಿಡು ದರ್ಶನ ಬರ್ಪೇರು ಕುಂದಾಪುರದ ಅಂಚಿಡು ಮಮ್ಮಾಯಿನ ಆರಾಧನೆ ಉಂಡೆ ಗೊತ್ತುಂಡ ಇರ ತೆರಿನ ಮಟ್ಟಗೆ ಈಜತೆ ತಿಮ್ಮಪ್ಪ ದೇವರಿಗೆ ದರ್ಶನ ಬರ್ಪನ ಕ್ರಮ ಕುಂದಾಪುರದ ಮರ್ಗಿಲ್ಡುಂಡು ಕುಡ್ಲದ ಮರ್ಗಿಲ್ಡುಂಡು ಕುಟುಂಬದಾಗೆಲ್ಲ ಇಟ್ಲವರೇ ಬರ್ಪುಡು ಅಂದ ತಿಮ್ಮಪ್ಪ ದೇವರೇ ಬರ್ಪೇರತೆ ಪಂಡ ಬರ್ಪನ ಕ್ರಮ ಉಂಡು ಅಂಚಾಂದ ನಿಖಲ ಮಾತಕಡೆ ಮಲ್ಪೊಡೊಂದಿಜ್ಜಿ ಆ ಪಂಡ ಸರಿ ನಿಖಿಲೆಡ್ಲ ಮಾತಕಡೆ ಮಲ್ಪೊಡೊಂದಿಜ್ಜತೆ ಈತೆ ಮುಡಿ ಅರಸಯ ಪೂಜೆ ಮಲ್ಪುನಗ ದರ್ಶನ ಬರ್ತದೆ ಮಲ್ಪೊಡೊಂದಿಜ್ಜಿ ದರ್ಶನ ಅಂಚ ಎಡ್ಡ ವಿಚಾರ ಬಾರಿ ಸಂತೋಷ ಉಂಡು ರವಿ ಅಣ್ಣ ಎಡ್ಮ ವರ್ಷ ಫೋನ್ ಎಂಚ ಅನುಭವ ಇರ್ನ ಎನ್ಮ ವರ್ಷದ ವೃತ್ತಿದ ಅನುಭವ ಎಂಚ ಮಸ್ತ್ ಖುಷಿ ಆಪಣ ಅಲ್ತ ಸನ್ನಿವೇಶನೇ ತೋರೆ ಬಾರಿ ಖುಷಿ ಆಪಣ ಅಲ್ತ ವಾತಾವರಣ ತೋರ ಬೊಕ್ಕ ದೇವರ ದರ್ಶನಗ್ ಬೊಕ್ಕ ಅತ್ತ ಕಾಣಿಕೆ ದೇವರ ಅತ್ತ ಒಂಜಿ ಪಾತೆರೆ ಒಂದುಂಡತೆ ಧರ್ಮಸ್ಥಳ ಮಂಜುನಾಥೆ ಪಾತೆರೆ ಬಿಡು ಪೂಜೆರಿಗೆ ತಿರುಪತಿ ಶ್ರೀನಿವಾಸ ದೇವರು ಪಣ ಉಡು ಪೂಜೆ ಅತ್ತೆ ಅಂಚಾದ ಶ್ರೀನಿವಾಸ ದೇವ ಒಂಜಿ ಕಾಣಿಕೆ ಮಾಡಿನ ಕ್ರಮ ಉಂಡು ವರ್ಷಲ ಬಾರಿ ಬಾರಿ ಎಡ್ಡೆ ಬೊಕ್ಕೊಂಜಿ ಯಾನ್ ಇರಡಕ್ಕೇನು ನಿಖಲ ಮರ್ಗಿಲ್ಡ್ ಕೇನುಡತೆ ನಿಖಲ ಮರ್ಗಿಲ್ಡ್ ಇತ್ತೆ ಈ ತಿಮ್ಮಪ್ಪ ದೇವರನ ಮುಡಿಪಿನ ಕುಟುಂಬದ ದೈವ ಪಂಜುರ್ಲಿಂದ ಪಂಡರು ಆ ಕುಟುಂಬದ ದೈವದವುಲೇ ತಿರುಪತಿ ತಿಮ್ಮಪ್ಪ ದೇವರನ ಆರಾಧನೆ ಉಂಡು ಅತ್ತ ನಿಖಲಿಗೆ ಅಲ್ಪ ಮಠ ಬಣ್ಣದ ಬೇತೆ ಉಂಡು ಆಯ್ತ ಒಂದು ಬೇತೇನೆ ಆಯ್ತ ಗುಡಿ ಬೇತೇನೆ ಉಂಟು ಬೇತೇನೆ ಮಠ ಬಣ್ಣದ ಗುಡಿ ಪೂರ ಬೇತೇನೆ ಉಂಡತೆ ನಿಖಲ್ನ ಶ್ರೀನಿವಾಸ ದೇವರ ಮೂರ್ತಿ ಎಲ್ಲ ಉಂಟು ಶ್ರೀನಿವಾಸ ದೇವರ ಮೂರ್ತಿ ಉಂಡು ಆ ಜಾಗೆಗೆ ನಿಖಲ್ನ ಮೂಲ ಜಾಗೆಗೆ ದಾದಂದ ಪುದಾರೆ ಅವು ಎಂಕಲ್ಲ ಊರು ಪೆರಡೂರು ಬಂಡದ ಅಂದ್ ಪೆರಡೂರು ಒಂಜಿ ಏರಿಯಾ ಒಂಜಿ ಕಾರಡೆ ಕಾರಡೆ ಎಂದು ಬಣ್ಪನತೆ ಕಾರಡೆ ಮಠ ಅಂದದಲ್ಲ ಬಣ್ಪೇರು ಅತ್ತೆ ಕಾರಡೆ ಎಂದೆ ಖಾಲಿ ಕಾರಡೆ ಕುಂಜದ ಕಟ್ಟೆ ಕಾರಡೆ ಸರಿ ಅಣ್ಣರೆ ಸೊಲ್ಮೇಲು ಕರೆ ಮಲ್ತೆನೆಕ್ ಬಾರಿ ಎಡ್ಡೆ ಪಾತಿರಿಯರು ಇತ್ತೆ ನಮ್ಮ ಇತ್ತೆ ಮುಡಿಪು ಕಟ್ಟುನ ವಿಚಾರ ಮುಡಿಪು ಕಟ್ಟುನಂಚಿತ್ತಿನ ಪೊರ್ತುಡು ಇತ್ತೆ ಮಾತಿರ್ಲ ಇತ್ತೆ ಪಿದೈದಕುಲು ಪಾಡ್ರೆ ಬಲ್ಲಿ ಪಾಡಂಡ ದಾಲ ಮಲ್ಪೆರೆ ಅವು ಪ್ರಶ್ನೆ ಬೇತ ಬೊಕ್ಕೊಂಜಿ ಸಂಗತಿ ದಾದ ಕೆಂಡ ಯಾನ ಪಣಪುನ ಕೇಂದಿನಿ ಬಾಲಕೃಷ್ಣ ಪ್ರತಿ ಒಂಜಿ ಮುಡಿಪುಗುಲ ಐಕ್ ಮಾತೆಕ್ಕಲು ಒಂಜಿ ಅಳತೆಂಡು ದೈವದ ಗುಡಿ ಒಂಜಿ ಕರ್ಸಲೆ ಆವಡೊಂದುಂಡ ಧರ್ಮದೈವ ಇಂಚ ಪತ್ತುಂಡ ಇನೇರ್ದು ತೀರ್ಥ ಪತ್ತು ಈತೆಕ್ ದೈವದ ಕರ್ಸಲದ ಲೆಕ್ಕಾಚಾರ ಬೊಕ್ಕ ಮುಡಿಪು ಎಂಚಂದ ಕೆಂಡ ಎನ್ನ ಅಜ್ಜರು ಅಮ್ಮೇರು ಪಣಪನೆ ಎನ್ನ ಅಮ್ಮೇರು ನುಡಿ ಕಟ್ಟಿಡು ಬಾರಿ ಆರು ಪಣಪನೆ ನರಮಾನೆಗ್ ಒಂಜಿ ಗೇನದ ಬಂಜಿಂದಂಡ ಒಂಜಿ ಗೇನದ ಮುಡಿಪು ಪಂಡ ಏರು ಇಲ್ಲದ ಮುಡಿಪು ಕಟ್ಟುನ ಯಜಮಾನ ಕರ್ತವ್ಯಲ್ಲನ ಆಯ ತುಂಡ ಆಯನ ಗೇನಲ ಆಯನ ಬಂಜಿ ಮಾತಿರ್ಲಿತ್ತೆ ನಮ್ಮ ಬಂಜಿಗಳ ನಮ್ಮ ಗೇನುಗಳ ಸರಿ ಹಾಕೊಂಡು ಆ ಗೇನದಾತ ಮಲ್ಲ ಮುಡಿಪಿಪ್ಪುಡು ಒಂದು ಎನ್ನ ಪೊಪ್ಪ ಬಣಪನ ಕ್ರಮ ಐದು ಮಲ್ಲ ಅಂಡವು ಕಾಣಿಕೆ ಡಬ್ಬಿ ಹಾಕೊಂಡು ಇಂಚ ಮಲ್ಲ ಮಲ್ಪೆರೆ ಅವು ಲೆಕ್ಕಾಚಾರ ಎಲ್ಲಿ ಒಪ್ಪುಡು ದಾಯಕೆಂಡ ಅದೇ ಲೆಕ್ಕಾಚಾರ ಮುಡಿಪಾವುಡು ಇಡೀ ಕುಟುಂಬದ ಕುಲು ತರೆ ಮುಡಿಪು ಪಾಡ್ನಾಗ ಒಂಜೊಂಜಿ ಪಾವಲಿ ಮಾತ್ರ ಪಾಡುಡತ್ತಂದೆ ಅಕುಲು ಪುಂಡಿ ಪುಂಡಿಗಂತ ದೊರಪೆರೆ ಬಲ್ಲಿ ತರೆಕ್ಕೊಂಜಿ ವರನ್ ಲೆಕ್ಕ ಪಾಡ್ನ ಕ್ರಮ ಬೊಕ್ಕ ಆತ ಪಾಡ್ದಾಯಿ ಬೊಕ್ಕ ಐತೊಟ್ಟಿಗೆ ಎಡೆ ಮುಂಚಿಲ ಪಾಡು ಅವೇನು ಪಾಡ್ದು ಕೊನದು ಅವು ನಿಲಿಕೆ ಬಿಟ್ಟಿಗೆ ಎತ್ತ ಒಂದಿಪ್ಪುಡು ಎತ್ತ ಒಂದು ಬಿರಗಟ್ಟು ಅಂಚೆ ಐತ ಅರ್ಥ ಅಪಗಪಗ ನಂಗೆ ತ್ಯಾಂಪು ದೇವರ ನಡೆ ಹೋಯರೆ ಯೋಗ ತಿಕ್ಕೊಂಡು ಪಣಪನ ಪಾತೆ ಒಂದು ಸರಿಯಾ ಅವು ಪಂಡ ಕುಟುಂಬಡು ಒಂತೆ ಜನ ಇತ್ತಿನಂಡ ಅವು ಇತ್ತೆ ಪಂಡ ಎಲ್ಲಿ ಪಾತ್ರ ಅವು ಕುಟುಂಬಡು ಮಲ್ಲ ಕುಟುಂಬದ ಅವಳು ಇನ್ನ ಒಂಜಿ ಹೊರ ಮುಡಿಪು ಕಟ್ಟಿನಾಗನೇ ಆತ ದುಡ್ಡು ಹಾಕೊಂಡು ಮಲ್ಲ ಕುಟುಂಬದ ಮಲ್ಲ ಕುಟುಂಬದಲ್ಲ ಕೆಲಸ ತಿಕ್ಕೊಂಡು ಪಂಡ ಅಲ್ಪ ಅಂಚೆ ಹಾಪುಂಡು ಪಂಡ ಎಂಕ್ಲು ವರ್ಷಲ ಇಪ್ಪುಂಡಿತ್ತೆ ಸಾಧಾರಣ ಒಂಜಿ 20-30 ವರ್ಷದ ಬುಕ್ಕ ಒಂದು ಅಪ್ಪಗು ಅಂತ ನಂಗೆ ಮಲ್ಲ ಬೋಡ ಮಲ್ಲ ಬಂಡ ಮಲ್ಲನ ದೇರ್ಪೇರ ಆಪುಜಿ ಅಂಚ
ಬೇರೆ ಬೇರೆ ಅವ್ಕೆ ಕೊಂದರ್ ಪುಣ್ಯ ಬೊಕ್ಕ ಒಂಜಿ ರಡ್ಡು ಕಾರಣ ಐತವಕ್ಕೆ ಕಾರಣ ಪಾತ್ರೆ ನಮಸ್ಕಾರ ಏರು ಪಾತ್ರೆ ಅಂದೆಲ್ಲ ರೋಲ್ತಿರೋದು ನಮಸ್ಕಾರ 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 ಹಾ ಪಡಿಬಿದ್ರಿ ನಂದಿಗೋಡ್ದು ನಮಸ್ಕಾರ ಪಲ್ಲೆ ಪುದರೆ ಪುದರೆ ವಿಠಲಣ್ಣ ಪಲ್ಲೆ ವಿಠಲಣ್ಣ ಪಲ್ಲೆ ಎಂಕಲ್ಲ ಧರ್ಮಸ್ಥಳ ತಿರುಪತಿ ಹೋತ ಹಾ ಅಣ್ಣಲ ತಿರುಪತಿ ಹೋಂಡ ಒಂಜಿ ವರ್ಷ ಒಂದು ಓಣ ತರಕಾರಿ ಬುಡೋಡು ಬಂತೀರಿ ಹೋ ತರಕಾರಿಯ ಓಲ ಓಲ ಒಂಜಿ ತರಕಾರಿ ಅಡಿಕೊಂಡ ಬುಧಾರ ತರಕಾರಿ ಬುಡೋಡು ತರಕಾರಿ ಬುಡೋಡು ಬಂಡ ಅವ್ಲು ತರಕಾರಿ ಬಾಡೋಡು ಅತ್ತ ನಮ್ಮ ತರಕಾರಿ ತಿನ್ಪಿನ ಬುಡೋಡುಂದ ತಿಂಪಿನ ಬುಡೋಡು ಹಾ ಹಾ ಅಂಚ ಅಂಚ ಓವಾಣ್ಲ ಒಂಜಿ ಸ್ವಭಾವ ಬುಡೋಡು ಒಂದು ಬಣ್ಪಿನ ಕೇಂದೇನು ಹಿರಿಯರು ಬಂತೀರು ಹಾ ಹಾ ಪಕ್ಕ ಒಂಜಿ ವರ್ಷ ಪಿದಯದ ಸಾವಧವನ ಸೋಂಡ್ರವಲ್ಲಿ ಬಂತೀರಿ ಹಾ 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 ಎಡ್ಡೆ ಸಂಗತಿ ಕುಟುಂಬದ ಹಾ ಅಂಚ ಅದೊಂದು ಪ್ರಶ್ನೆ ಒಂಜಿ ಹಾ ಎಡ್ಡೆ ಪ್ರಶ್ನೆ ವಿಠಲಣ್ಣ ಇತಿ ಇರ್ಕೇನು ಇತ್ತೆ ಒರಿ ಕುಟುಂಬದಕ್ಕಲು ಮುಡಿಪು ಕಟ್ಟಬೇರೆ ಅಂದೆ ಮುಡಿಪು ಕಟ್ಟದ ಪೋದ ಇವಕ್ಕ ಅವಳು ಬೋದು ದಾದಾನ್ಲ ಒಂಜಿ ತರಕಾರಿ ತಿನ್ಪಿನ ಬಿಡು ಅವು ಪಂಡ ಲೆಕ್ಕ ತರಕಾರಿಯಿಂದ ಬೇರೆ ಮಾತ್ರ ಪಣ್ಣೆ ತರಕಾರಿಂದ ಅತ್ತೆ ತಿನ್ಪಿನ ಒಂಜಿ ವಸ್ತು ಬುಡೋಡು ಕೆಲದಾಗ್ಲಿ ಪಣ್ಪೇರಿ ಎಂಕಲ್ಡ ಬುಡೋಡ ಅದು ಮಣ್ಪೇರಿ ಎಂಕ್ಲ ಐಕೆ ಪಣ್ಪಣ ಎಂಜಿನ ಪಂಡ ಎಂಕ್ಲು ಪಂಡದ ಬುಡ್ಪಣ ವಿಷಯ ಗೊತ್ತೆ ಆಯಣ ಇಚ್ಚೋಡಿ ಪಂಡ ಜಾರ ಒಂಜಿ ವಿಷಯ ಪಂಡ ಆಯನ ನಿಷ್ಠೆ ಒಂಜಿ ಬುಡೋಡೈ ಇಚ್ಚೋಡು ಒಕ್ಕ ದಾದಕ್ಕೆ ಅವಳು ಯಾನ ಬಣ್ಬನಕ್ಕೇನೆ ಆಯನ ಒಂಜಿ ದುರ್ಬುದ್ಧಿ ಪರೊಂದಿತ್ತೆ ನನ್ನ ಯಾನು ನನ್ನ ಪರ್ಪುಜಿ ಯಾಂಗ ಒಂಜಿ ಬೀಡಿ ಐಪಿನ ಅಭ್ಯಾಸ ಉಂಟು ನನ್ನ ಬೀಡಿ ಪುಜಿ ಯಾನು ದಾದಾನ್ಲ ಒಂಜಿ ತಲೆ ಮುದಿ ತಿನ್ಪುಜಿ ಪಂಡದ ಆಯಗೊಂಜಿ ಆ ನಿಷ್ಠೆ ನನ್ನ ಇಂಚಿತ್ತಿನ ಕೆಲಸ ಚಂದ ಕೆಲಸ ಮಲ್ಪುಜಿ ದಾದಾನ್ಲ ಒಂಜಿ ಸಂಗಲ ಮೂಲ ದುರ್ಬುದ್ಧಿದ ಅಂತಿನ ಎಂಕ್ ಮಸ್ತ್ ಇಷ್ಟ ಸೊತ್ತು ಮೂಲ ಬೆಂಡೆಕಾಯಿದ ಕಜಿಪುದಿನ ಬಾರಿ ಇಷ್ಟ ಯಾನವಿನ ಬುಡಿಯೆ ದಯಗಂಡ ತಿಮ್ಮಪ್ಪ ದೇವರನ ಪುದಾರ್ಡಿ ಯಾನವಿನ ಬುಡಿಯೆ ದಯಬಂಡ ಒಂಜಿ ನಿಷ್ಠೆ ಅಲ್ಲಿ ಪೋಯಿನ ಗುರ್ತ ಆಯ ಆನೆ ತಿರುಪತಿ ಬೋದು ಬತ್ತೆಗೆ ಇಂಚಿತ್ತಿನ ಬುಡಿಯೆ ಪಣ್ಪನ ಚಿತ್ತಿನ ಒಂಜಿ ಮಲ್ಲ ಸರಿ ಆಯನ ನಂಬೊಳಿಗೆ ಅವೇನು ತರಕಾರಿ ಬುಡೋಡು ಬಣಪನ ಒಂಜಿ ಹೊಸ ಒಂಜಿ ಅಗಲ ನಂಬಿಕೆ ಅಂಚ ತರಕಾರಿ ಬುಡೋಡು ಸ್ವಭಾವ ಬುಡೋಡು ಬಾರಿ ಅಡ್ಡೆ ಬಾರಿ ಇತ್ತೆ ಈರು ಪಣ್ಣಲ್ಕನೆ ಮುಡಿಪು ಒಂಜಿ ಕುಟುಂಬ ಆತು ಮಲ್ಲ ಕಟಾರ ಜಿಂಜಾವನಾಥ ಪನವ ಬೂರೊಂದಂಡ ಅಕ್ಲ ಅಮೆಸೂತಕದ ವ್ಯವಸ್ಥೆ ಉಂತುವಾ ಅವು ಪಂಡ ಒಂಜಿ ಅಕ್ಲೆಟ್ ಅಂಚದಲ್ಲ ಎಂಕ್ಲೆ ಗೊತ್ತುಜಿ ಬೊಕ್ಕ ಆತ್ಮಲ್ಲ ಒಂಜಿ ಕುಟುಂಬ ಉಂಡು ಆತ ಕೆಲವು ಎಂಚ ಉಪ್ಪುಂಡು ಗೊತ್ತುಂಡೆ ಕುಟುಂಬ ಬಂಡೆ ಯಾನು ತೂಯಿನ ಮಟ್ಟಿಗೆ ಇತ್ತೆ ಮಾತು ಇತ್ತೆ ಎಂಕ್ಲೆಟ್ಲ ಪೂರ ಬೊಂಬೈ ಹಿಡಿದು ಬರ್ಪೀರು ಬಿದ ಹಿಡಿದು ಬರ್ಪೀರು ಅಲ್ಲಿ ಬರ್ಪೀರು ಮೂಲ ಬರ್ಪೀರು ಊರ್ದಕ್ಕಲ್ಲ ಭಯಭಕ್ತಿ ನಮ್ಮ ಮಕ್ಳಿಗೆ ಜಾಸ್ತಿ ಅಂದು ಜಾಸ್ತಿ ಒಬ್ಬ ದೇವರೇ ತಿಮ್ಮಪ್ಪ ದೇವರಿಗೆ ಬತ್ತೇರು ಈತು ಮಲ್ಲ ಗಂಟು ಬತ್ತೀರಿ ಬತ್ತು ಬುಸುಕ ದೊರ್ತೀರಿ ಇಂಚಾದವು ಜಿಂಜುನು ಹೊರತಾದ ಏತು ತರೆ ಉಂಡು ತರೆ ಕೊಂಜಿ ಪನವುದಲೆಕ್ಕ ಪಂಡ ಖಂಡಿತ ಆತಮಲ್ಲ ಮುಂದೆತ್ತ ಬಗ್ಗೆ ನಮ್ಮ ಜಾಗೃತಿ ಮೂಡಿಸವನ ಕೆಲಸ ದಯಗಂಡ ಈರು ಪಂಡರು ತಿರುಪತಿ ತಿಮ್ಮಪ್ಪ ದೇವರಿಗೆ ಏತ ಪಣವು ಪಾಡ್ಯರು ಅವು ಕಿಸ್ತದ ಪನವುದಲೆಕ್ಕ ಪೋಪುಂಡು ಹೊರತಾದ ತಿಮ್ಮಪ್ಪ ದೇವರಿಗೆ ಎತ್ತು ನವಲು ಎಡ್ಡೆ ಮುಂಚೆ ಇರ್ನ ಪಾತೆರ ಪಣವುಲಾಡೆ ವಿನಿಯೋಗ ಆಪುಂಡು ಬನಕ ಬತ್ತಿನ ಬಂಡಾರದ ಪನ ವಿಜ್ಞಾನ ಕ್ಷೇತ್ರ ಅಭಿವೃದ್ಧಿ ಎಂಚ ಆಪನೆ ಅತ್ತೆ ಅವಲ ಒಂಜಿ ಜನ ಏನಡ ಬತ್ತ ಪಂಡೇರಿ ಎಂಕ್ಲು ಇಂಚಿನ ದುಡ್ಡು ದೆತ್ತುಕೊರ್ಲಿ ಎಂಕ್ಲು ಪೋಸ್ಟ್ ಮನ್ಪುವ ಪಂಡೇರಿ ಐಪು ಯಾನ್ ಪಂಡೆ ನಿಕ್ಲ ದುಡ್ಡು ಪುಣ್ಯತೆಂಚಲ ಪೋಸ್ಟ್ ಮನ್ ತೆತ್ತವಾರೆ ಐಟಿನ ಎಡ್ಡೆ ಮುಂಚೆ ನಿಕ್ಲು ದಾಯ್ತ ಮನ್ಪಾರೆ ಕೇಂಡೆ ಅಯ್ನ ಪಿರ ಪೋಯಿರಾರು ಪಿರ ಪೋದು ಪಿರ ಅಡ್ಡ ಪಣ್ಣ ಜನ ಪಿರ ಕೇಂಡಿರಿ ಕೇಂದ್ರ ಬತ್ತ ಪಂಡೇರಿ ಎಂಕ್ಲು ದೆತ್ತುಕೊರ್ಲಿ ಎಂಕ್ಲು ರಡ್ಡು ಜನ ಪೋಪ ಅಂದು ಅವು ಎಂಕ್ಲೆ ಬಾರಿ ಖುಷಿ ಅಂಡು ಅಂಚ ರಡ್ಡು ಜನ ತಿರುಪತಿಗೆ ಹೋಗ್ಬೇರು ಬಂಡ ಬಾರಿ ಮಲ್ಲ ಪಾತೆರ ಇನಿ ಓಕಾರನುಗುಲ ಆ ಶ್ರದ್ಧೆನ ಪೋಸ್ಟ್ ಮಲ್ಪೆರೆ ಆಪುಜಿ ನಮಸ್ಕಾರ ಏರು ಪಾತೆರಂದೆಲ್ಲ ರೋಲ್ತಿರೋದು ನಮಸ್ಕಾರ ಉಮೇಶ್ ಅಣ್ಣ ಈರುವರೆ ಎಂಗಲ್ನ ಚಾವಡಿಗೆ ಬರೋಡೀರಿ ಉಮೇಶ್ ಅಣ್ಣ ಏನು ಜಿದಾದ ಉಮೇಶ್ ಅಣ್ಣ ಇರ್ನ ಮೊಬೈಲ್ದ ಪ್ರಾಬ್ಲಮ್ ಉಮೇಶ್ ಅಣ್ಣ ಪನ್ಲೆ ಉಮೇಶ್ ಅಣ್ಣ ಇರ್ನು ಪಂದಾಗಿತ್ತ ಫೋನ್ ಮಾಡ್ತೀನಿ ಕಾಕತಾಳಿಯನದ ಅನ್ನ ಎಂಕ ಹಾಕಲು ಅಲ್ಲ ಕುಟುಂಬ ಒಂಜಿಗೆ ಏನದ ಬಿದ್ದೀರು ಅವು ಒಂಜಿ ಪಕ್ಕ ಒಂಜಿ ಪಾಡದು ಅಂತ ಮಾತಾಡಿ ದಯಪಂತ ಏತು ಬೇಗ ತಿಂತೀನಿ ಆತು ಬೇಗ ಕುಟುಂಬದ ತಿರುಪತಿ ತಿಮ್ಮಪ್ಪನ ಒಂಜಿ ದರ್ಶನ ಮಲ್ಪನ ಯೋಗ ಬರ್ಪುನ ಅನ್ಕೊಂಡು ಎಡ್ಡೆ ಪಾತೆರೆ ಖುಷಿ ಆಪುನ್ಕೆ ಅವು ಒಂಜಿ ಒಂಜಿ ಯಾನದ ಭಾಷದ ವಿಷಯ ಪಾತ್ರ ಮತ್ತೆ ದಾಸನ ನಕಲು ಮಾಮಾಯಿಗೆ ಮಾರಿಗೆ ದರ್ಶನ ಕುಂತೇರು
ಕೆಲವು ಕಡೆ ಕಾಸು ಪೂಜೆದಲ್ಲಿ ಗುಣ ಬಾಪನ ಭೇಟಿ ಹಾಕೊಂಡು ಭೇಟಿ ಅನ್ನಾಗ ಬಬ್ಬನ ನೋಡಿ ಕಟ್ಟು ತುಳುಟ್ಟು ಒಪ್ಕೊಂಡು ಮಾರಮ್ಮನ ನೋಡಿ ಕಟ್ಟು ಕನ್ನಡ ಒಪ್ಕೊಂಡ ಕನ್ನಡ ಆವಡ್ ಬಂದ್ಕೊಂಡಲ್ಲ ಕ್ರಮ ಉಂಡ ಕನ್ನಡ ದೇಶದಿಂದ ಸರಿ ಕನ್ನಡ ಆವಡ್ ಬಂದ್ಕೊಂಡಲ್ಲ ಕ್ರಮ ಉಂಡ ನಮ್ಮ ದಾದ ಅನ್ನಕ್ಕೆ ತುಳು ಇರ್ರಿ ಹಿಂಗ ಅವು ಬಬ್ಬನೊಟ್ಟಿಗೆ ಭೇಟಿ ಅನ್ನಾಗಲ್ಲ ಕನ್ನಡದಲ್ಲೇ ನುಡಿ ಕಟ್ಟು ಒಪ್ಕೊಂಡು ಉಮೇಶಣ್ಣ ಒಂದೊಂಜಿ ಪ್ರಶ್ನೆ ಮುರಲ್ಲ ಬತ್ತುಂಡು ಉಮೇಶಣ್ಣ ಇತ್ತೆ ನಾಗದರ್ಶನ ಗುಂತುದು ತುಳುನಾಡದ ನಾಗಿ ಅವಳು ಕನ್ನಡ ನುಡಿ ಕೊರ್ಪೆರತ್ತೆ ಪಣ ಪಾತೆರ ಮುರಲ್ಲ ಬತ್ತಂಡ ನಂಗೆ ಅಂದ್ ಇಂಚ ಅನಗ ಒಂದು ಅವು ದಾದಾದಿಪ್ಪು ಅಂಚ ಕಟ್ಟು ಕ್ರಮ ಮೊಮ್ಮೈನ ಕಟ್ಟಲೆ ಪಂಪುಂಡ ಅವು ಕನ್ನಡ ಪಂಪುಣೆ ಮೊಮ್ಮೈನ ಕಟ್ಟಲೆ ಕನ್ನಡ ಕನ್ನಡ ಪಂಪುಣೆ ಇದು ಎಂಕಲು ಈತನಟ ಮಂತನಲ್ಪ ಮೊಮ್ಮೈನ ಕೆಲಸ ಮಂತನಲ್ಪಲ್ಲ ಆ ಮೊಮ್ಮೈನ ಕನ್ನಡೇ ಪಂಪುಣೆ ಅದೇ ಮಮ್ಮಾಯಿ ಒಂಜಿ ದೇವಿ ಆ ದೇವಿಗೆ ದರ್ಶನ ಅಂತಿನಗುಲು ಬಾತಿರ್ನು ಕನ್ನಡ ನಾಗಗ ದರ್ಶನ ಅಂತಿನಗುಲು ಬಾತಿರ್ನು ಕನ್ನಡ ಇಂಜಾನೆಟ್ ಅವು ನಮ್ಮ ತುಳುಟು ಪಾತಿರ್ ಬಲ್ಲಿಂದಲ್ಲ ಉಂಡು ಅವು ದಲ ಎಂಕ್ಲಿಗೆ ಅಂಚಿನ ವಿಷಯದಲ್ಲ ಗೊತ್ತುಜ್ಜಿ ಈತನೇಟ ನಡತೊಂಬತ್ತಿನ ಹಿರಿಯಾಕ್ಲೆ ನಡತೊಂಬತ್ತಿನ ವಾಡಿಕೆ ಕನ್ನಡ ನಮ್ಮ ಕನ್ನಡ ಪಾತ್ರ ಅಂಚೆ ಕನ್ನಡ ಪಾತ್ರ ತುಳುಟು ಪಾತ್ರ ಬಲ್ಯ ಇಜ್ಜನ್ನು ಸಂಗತಿ ಗೊತ್ತು ಅಂಚಾದ ವಾಡಿಕೆಡ್ ಕನ್ನಡ ಬತ್ತಿನಡ ಅಜ್ಜ ಬಿಜ್ಜ ಕಾಲು ಅಂತ್ಯಕ್ರಮ ಬತ್ತಿನಟ ಅಂಚೆನೆ ಉಮೇಶಣ್ಣ ಸೊಲ್ಮೇಲು ಉಮೇಶಣ್ಣೆ ಬಾರಿ ಒಲ್ಲ ಜಿಜ್ಞಾಸು ಪ್ರತಿ ಒಂಜೆಟ್ಲಕ್ಕೇನು ಬೇರೆ ವಿಷಯ ಅವರ ಉಮೇಶಣ್ಣ ನಿಂಗಲ ಚಾವಡಿಗೆ ಲೆಪ್ಪೆರಂಡು ನಮ್ಮ ಮುಲ್ತ ಕಕ್ಕೆಟ್ಟು ಕಂಡೆಟ್ಟುದ ಜನಾರ್ ಕುಲಶೇಖರದಾರ ಗುತ್ತಿನಾರ ಅಂಚಿತನ ಮಾಮಲ್ಲ ಕಾರ್ಮಿಕದ ಜುಮಾದಿ ಬಂಟನ ಸಾನ್ನಿಧ್ಯ ಇತ್ತೆ ಈರು ಎಕಡೆ ಬಂಡರೆ ಮುಡಿಪು ಕಟ್ಟುನ ನಮ್ಮ ಮಾತ ಕಟ್ಟುವ ಒಂಜಿ ಸಂಗತಿ ಎಂಕ್ ದಾದ ತೋಜುಂಡು ಕೇಣ ಕೆಲವು ಕಡೆ ಅಪ್ಪೆ ತನ್ನ ಮಾತ ಜೋಕುಲ್ನ ಕಾಸಿನ ಬಾತ ಬರ್ಪಿನಿ ಜೋಕುಲ್ ಬರ್ರಿ ಅಪ್ಪೆನೆ ಬರ್ಪುನೆ ಇಂಚ ಮಲ್ಪು ನಾವು ಸರಿಯಾ ಅತ್ತೆ ಲಿಕ್ಕೋಡು ಕುಟುಂಬದಲ್ಲಿ ಮಾತಿರಲ್ಲ ಬತ್ತನ ಒಂಜಿ ಪೊರ್ಲು ಬೊಕ್ಕ ನಮ್ಮ ಅಕ್ಲು ಬತ್ತಜೇರಿ ಮುಕ್ಕಲು ಬತ್ತಜೇರಿ ಏನಾಯಲ್ಲ ಕೂಡ ದುಡ್ಡು ಕೊಂಡದಿಂದ ಪಣ್ಣಾಗ ಎಂಕ್ಲು ದಾಸೇರ್ನಕ್ಲು ಎಂಕ್ಲ ದಾಲ ಪಣಿಯರ ಅಪ್ಪುಜಿ ಅಕ್ಲೆ ಅಲಚನೆ ಮಣ್ಪುಡು ಬರತ್ತು ಎಂಕ್ಲು ದಾಯ್ತದ ಪಣಿಯರ ಅತ್ತೆ ಯಾನ್ ಪಣ್ ಬಂದಾದ ಅಕುಲು ಅಂಚ ಕಂತೆರಡು ನಂಗೆ ದಾಲ ಪಣೆರೆ ಆಪುಜಿ ಆ ವೇದಿಕೆ ಆ ಜಾಗೆ ಈ ರಿತ್ತೆ ಮುಲ್ತದಾದನು ವಾಸ್ತವಾದ ಜನಕ್ಲಿಗೆ ಒಂಜಿ ಸದ್ಬೋಧನೆ ಕ್ರಮ ಇಂಚ ಕ್ರಮ ಇಂಚ ನಮ್ಮ ಕುಟುಂಬದ ಕುಲು ಎಲ್ಯ ಪ್ರಾಯದ ಶಿಷ್ಯರದು ಎಲ್ಪ ಪ್ರಾಯದ ಪರಬೇರು ಉಂಟು ಕುಟುಂಬ ಸದಸ್ಯರು ಅದಕ್ಕೊಂಜಿ ವ್ಯಾಪ್ತಿ ಉಂಟು ಮಾತ್ರ ವೈಕ್ ಪ್ರಾಯದ ವ್ಯಾಪ್ತಿ ದೈವದ ಕೊಡಿಯುಂಡು ಏಳ್ಯ ಪ್ರಾಯದ ಶಿಷ್ಯರದು ಎಲ್ಪ ಪ್ರಾಯದ ಪರಬೇರು ಉಂಟು ಎಲ್ಪ ಪ್ರಾಯ ಕರೆಣಕಲು ಬರಡೊಂದು ಇಚ್ಚಿ ಪಂಡ ಎಲ್ಪ ಪ್ರಾಯ ಐತಾರ್ಥ ತಾಕತ್ತು ಕುಂದಿನಕುಲು ಬರೀರಿ ದೇಹದ ಬಗ್ಗೆ ನಿಯಂತ್ರಣದ ಅಂತಿನಕಲು ಬರೋಡೊಂದು ಇಜ್ಜಿ ಬಣದ ಉಂಡೈ ಬರೋಡೊಂದು ಇಜ್ಜತ್ ಬರೋಡೇ ಬಣ್ಪಿನ ಗಡ್ಡ ಅಂಜಾಯನ್ ಹಿಡ್ದ ಅವರ ಈ ವ್ಯಾಪ್ತಿದ ಉಳ ಇದಕಲು ತಾಕತ್ತಿತ್ತಿನಕಲು ಅಕುಲೇ ಪಾಡೋಡು ಅವತ್ತಂದೆ ಬಾಕಿದಕಲ ಕಡಪುರ್ದು ಕೊರಪು ನಾವು ಸರಿಯತ್ತೆ ಬಾಕಿದಕಲ ಕೊಡ್ದು ಕೊರಪು ಅನಿವಾರ್ಯದ ಸಂದರ್ಭ ಬೇಕೆ ಇತ್ತೆ ಕೊರೋನಾದ ಸಂದರ್ಭಡು ಅನಿವಾರ್ಯ ಅವಳು 3 ಜನ 5 ಜನ 10 ಜನ 25 ಜನ ಆವಡುಂದಂಡ ಆ ಸಂದರ್ಭ ಅನಿವಾರ್ಯ ಬಾಕಿ ಸಂದರ್ಭಡು ಪಾಡುಂಡನೆ ಸರಿಯ ಎಂಚ ಕಡಪುಂಡ ಅದು ಇಂಚ ಕಡಪುರ್ ನಡೆದು ಬತ್ತದ ಪಣ್ಣು ಎಡ್ಡೆ ಅವತ್ತು ಬೊಕ್ಕ ಒಂಜಿ ಎಂಚ ಗೊತ್ತುಂಡ ಅಪ್ಪೆ ಬರ್ಪುಂಡು ಜೋಕುಳು ಕೊಡ್ದು ಕಡ್ಪುಡ್ದಿರಿ ಎಂಕಿನ ಬರ್ರೆ ಆಪುಜಿ ಅಮ್ಮಂದು ಅಪ್ಪಗ ಅಮ್ಮಲ್ಲ ದಾಲ ಮನೆ ಪೆರ್ಲ ಆಪುಜಿ ಎಂಕ್ಲೆಲ್ಲ ಕೊಡು ಬರ್ಪುನ 10 ನಿಮಿಷ ಎಂಕ್ಲ ದಿಂಜ ಆಯ್ತಾ ವಿಷಯ ಎಂಕ್ಲು ಪಣಪುಲೇಕ ದಾಲ ಇಜ್ಜಿ ಸರ್ ಯಾನ ನಿಕಲ್ಡ ಒಂಜಿ ಬೇಡಿಕೆ ದಾದಕೆಂಡ ಬಾಲಕೃಷ್ಣ ದಾಸಯ್ಯರೇ ದಾಸಯ್ಯರು ಪಂಡ ಒಂಜಿ ಕಾಲುಡು ಹರಿಸೇವೆ ಮಲ್ಪನಕಲು ಅಂದೆ ಹರಿಸೇವೆ ಪಂಡ ಜನಕ್ಲಿಗೆ ಜ್ಞಾನದ ಬೊಳ್ಪುನು ಕೊರ್ಪನಕು ದಾಯಕೆಂಡ ಒಂಜಿ ಸತ್ಸಂಗ ಬೋಧನೆ ಮಲ್ಪನ ಅರ್ಥ ಅಂಡೆ ಖಾಲಿ ಪೂಜೆ ಪುರಸ್ಕಾರ ಮಲ್ತ ಕಟ್ಟದ ಕೊರ್ಪನೆ ಮಾಡ ಈ ಸಂದರ್ಭಡು ನಿಕುಲು ಅವಳು ಒಂಜಿ 10 ನಿಮಿಷ ಎನ್ನೊಂಜಿ 10 ನಿಮಿಷ ಮುಡಿಪುದ ಕ್ರಮ ಇಂಚ ಕಟ್ಲೆ ಇಂಚ ಪಂಡೆ ಅನಿತ್ಯ ಪಂಡತೆ ನಿಕುಲು ಮಾತ ಕುಟುಂಬದ ಕುಲು ಮೂಲು ಸೇರೋಡು ನಿಕುಲು ತರೆಕ್ ಒಂಜಿ ಪಣೋದಕ ಪಾಂಡ ಯಾರು ಆಂಡ ನಿಕುಲು ಕಡ್ಡಾಯವಾದ ಬರಡು ತಿರುಪತಿ ತಿಮ್ಮಪ್ಪ ದೇವರಿಗೆ ನಿಕಲ ಮಾತಿರ್ಲಲ್ಲ ಒಂಜಿ ಸಾನ್ನಿಧ್ಯ ಬೋಡು ಅಂಚಿತ್ತಿನ ಒಂಜಿ ಎಡ್ಡೆ ಅಕ್ಲಿಗೆ ಮನಸ್ಸು ಮುಟ್ಟು ನಲ್ಕ ಈ ಕಟ್ಟುಬಾಡದ ಬೋಧನೆ ನಿಕಲು ಪಂಡರಂದಂಡ
ಅಪಗ ಯುವ ಪೀಳಿಗೆ ಅಕ್ಲಿಗೆ ಒಂದು ಅರ್ಥ ಅವು ಬೊಕ್ಕ ಒಂಜಿ ಸರ್ ಎಂಜಿನ ಗೊತ್ತುಂಡ ಅವು ತಂಗಿಲು ಪಂಪುಂಡಲ್ಲ ಕೆಳ ದಕ್ಲ ದಾಕಿ ದಾಯ್ತಲ್ಲ ಬೇತೆ ಪಣ್ಣೊಂದು ಇವರು ಅಕ್ಲಿಗೆ ದಾಯ್ತಾರುಂಡು ಎಂಕ್ಲಿಗೆ ಮುಲ್ಪ ತಾಪತ್ರೆ ಎಂಕ್ಲಿಗೆ ಜಾಸ್ತಿ ಅತ್ತತ್ತೆ ನಮದಾದ ಗೊತ್ತುಂಡೆ ಐದಾಗ ಪಾಲನೆ ಮಲ್ಪನವು ಅಕ್ಲೇ ಬಿಡ್ತಾನ ಸರಿ ಸರಿ ಈತೆ ಒಂಜಿ ಕ್ರಮ ಉಂಟು ನಮ್ಮ ಇಂಚಿನ ಖಂಡಿತ ಅರ್ಚಕರು ದೇವರಿಗೆ ಪೂಜೆ ಮಲ್ಪ ಸರಿ ಸರಿ ಪ್ರಾರ್ಥನೆ ಮಲ್ಪನಾಗ ಏತು ಪೊರ್ಲು ಬಂಡ ಮರುಳೊಂಜಿ ದಿನ ಏನು ಕರ್ಣ ಸರ್ತಿಲ ಪಂತೆ ಒಂಜಿ ನಾಗದೇವರನ ಕುಟುಂಬದಲ್ಲಿ ಪೂಜೆ ಆಯಿ ಬೊಕ್ಕ ಆರೊಂಜಿ ಕುಟುಂಬ ಪದ್ಧತಿಯ ಬಗ್ಗೆ ನಾಗಗ ತನುವೈಪನ ಬಗ್ಗೆ ಪಾತೆರ್ನಾಗ 8 ಜನಲ ಮಂತ್ರ ಮುಗ್ದಿರ ಅದಕ್ಕೆ ಏನೊಂದಿಲ್ಲ ನಾಗಗ ತನುವೈಪು ದಾಯೆ ಕುಟುಂಬದಕ್ಕಲು ದಾಯ ಮೂಲದಡೆ ಬರಡು ನಮ್ಮ ಒಗ್ಗಟ್ಟು ದಾದೆಕ್ಕಿಪ್ಪಡು ಈ ರೀತಿ ನಿಕುಲು ಒಂಜಿ ಗುರುಸ್ಥಾನಡುಲ್ಲ ಅಪಗ ನಿಕುಲು ಅವಳೊಂಜಿ ಭಾರಿ ಪೊರ್ಲ ಕಂಠದ ರಡ್ಡು ಪಾತೆರ ಪಂಡದ ಕಟ್ಟುಬಾಡದ ಬಗ್ಗೆ ತೆರಿಪಾಯರಂದಂಡ ಜ್ಞಾನಿ ಆಯಿನೇ ಪಾಲನೆ ಮಲ್ಪೆ ಜ್ಞಾನಿ ಆಯಿನೇ ಅಗನ್ಯ ಮಲ್ಪೆ ದಾಲ ಮಲ್ಪೆ ದಯಬಂಡ ನಮ್ಮ ಪನಯಂದು ಕುಲ್ಲೆರೆ ಬಲ್ಲಿ ಏನಂದೆ ಗುಳಿಡ ಯಾನೊಂದು ವಿನಂತಿ ನಿಕಲ್ಡ ಒಂದೇನೊಂಜಿ ದುಂಬುದ ದಿನಕ್ಲೆಡ್ ಅರಸಯ ಪೂಜೆ ಮಲ್ಪನ ಇಂಚಿನ ಹರಿಸೇವೆ ಮಲ್ಪನ ಚಿತ್ತನ ಸಂದರ್ಭಡು ಕುಟುಂಬದ ಕಲೆಗೆ ಮುಡಿಪು ಪಂಡದಾದ ಮುಡಿಪುದ ಕಟ್ಟುಪಾಡು ಪಂಡದಾದ ಒಂಜಿ 10 ನಿಮಿಷ ಪುರುಸೊತ್ತು ನಿಕಲು ಮಲ್ಪೊಡೆ ಮಲ್ತದು ಕೊರದು ಹೊಸ ಪೀಳಿಗೆಗೆ ತಿಳುವಳಿಕೆ ಕೊರಡು ಮಾಧ್ಯಮದ ಮುಖೇನ ಪಂಡ ನಿಕುಲ್ಲ ಅಂಚೆನೆ ನಿಕಲ ಇಂಚಾನಾಗ ನಿಕುಲ್ಲ ಅವೇನು ಕೆಬಿಕೊಂಡೆ ಮಲ್ತದ ಕೇನು ನಮಸ್ಕಾರ ಏರು ಪಾತಿರಂದುಲ್ಲಾರು ಸರ್ ನಮಸ್ತೆ ವಿಜಯ್ ಪಂದ್ ಬಿಸಿ ರೋಡ್ ಉಂಟು ವಿಜಯ್ ಪನ್ಲೆ ಪಾತಿರ್ಲೆ ಕಾಲೇಜಿ ಮುಡಿಪುದ ಕಾಸಿಪುರ ಪೋಸ್ಟ್ ಕಡಪುರ ಡೈರೆಕ್ಟ್ ಅಂದಲೆ ತುಲೆ ಬಾರಿ ಪೊರ್ಲುದ ಉತ್ತರ ಬಾಲಕೃಷ್ಣ ದಾಸಯ್ಯರು ಬಂಡೇರು ಮುಡಿಪುದ ಕಾಸಿನ ಲೆಕ್ಕ ಮಲ್ತದ ಪೋಸ್ಟ್ ಕಡಪುಡುವರು ಐಕ್ಯಪಾಡ್ನ ಎಡ್ಡೆ ಮುಂಚಿನದಾದ ಮಲ್ಪರ ಪೋಸ್ಟ್ ಮಲ್ಪರ ಅತ್ತ ಅವು ತಪ್ಪು ದಾಯಕೆಂಡ ನಮಕ್ ತಿರುಪತಿದ ವೆಂಕಟರಮಣನ ದರ್ಶನ ಆವಡು ಅವು ವಾ ಕಾರಣಗಳ ಪೋಸ್ಟ್ ಅಕೌಂಟ್ ಮುಖಾಂತರ ಕಡಪುರ ಎಲ್ಲ ದಿನ ಅಕೌಂಟ್ ಮುಖೇನ ಕಡಪುಂಡ ನಮ್ಮಲ ಮೂಲ ಕಾಪುಡಾಪುಂಡು ಏಪ ನಮ್ಮ ಅಕೌಂಟ್ಗು ತಿರುಪತಿ ತಿಮ್ಮಪ್ಪನ ಅನುಗ್ರಹ ಬರ್ಪುಂಡು ಒಂದು ಒಂದು ಮುಡಿಪು ಬೇತಕನ ಮುಡಿಪು ಯಾಕಂದ್ರೆ ಇಟ್ಲಾಡುಂಡು ಅಕುಲಿತ ಬರ್ಪುಜಾರ ಆ ಕುಟುಂಬದ ಬರ್ಪುಜಾರು ಎಂಕ್ಲೆ ಕೊನದವೇನು ತಿರುಪತಿಗೆ ಎತ್ತವಲ್ಲ ಯಾವನ್ ಇಂದೆ ಐಟ್ ಒಂಜಿ ಸಂಗತಿ ಉಂಡು ಯಾನಿ ತೆರೆಗೆ ಪಂಡಂಡ ಒಂದಕ್ಕೆ 6 ಬಣ್ಲೆಕ ಜಾನೆ ಪಂಡಪನೆ ಮುಡಿಪುದ ಬಗೆಟ್ 6 ಬಣ್ವೇರು ಈರ್ನ ಇಲ್ಲಲ್ಲ ಬೇತಕ್ಕಲ್ನ ಮುಡಿಪತ್ತು ಈರ್ನ ಅಮ್ಮೇರ್ನ ಕುಟುಂಬದ ಮುಡಿಪು ಅದಿಪ್ಪಡು ಅತ್ತ ತೌಬಂಡ ಅಮ್ಮೇರ್ನ ಭಾವನಕ್ನ ಇಲ್ಲದ ಮುಡಿಪುಲ ದೈವ ಅಂತ ದೀತೇರಕಲು ಅಪ್ಪಳಿತ ಬರಂದಿಜ್ಜೇರು ಅಂದ್ ಅಕಲ್ ಬೇತೆ ಕಡೆ ಮುಡಿಪು ಆರಾಧನೆ ಮಲ್ತೊಂದುಲ್ಲೇರು ಅಕಲ್ ಮಂತೊಂದುಲ್ಲೇರು ಅಕಲ್ ಬೇತೆ ಗುಮ್ಮದ ಬುದ್ಧ ಇಲ್ಲ ಮಂತೊಂದುಲ್ಲೇರಿಗೆ ಅಪ್ಪಗ ಅಕುಲು ದಾಯಿ ಮುಡಿಪುನು ಕೊನುತಿಜೇರು ಬರ್ಪುಲ್ಲೆಜ್ಜಿದಾಲೆಜ್ಜಿ ಎಂಕ್ಲೆ ಮುಡಿಪು ಕೊನದು ತಿರುಪತಿಗೆ ಎತ್ತವಲ್ಯ ಅತ್ಯನ್ನ ಅಕುಲ ಆ ಮುಡಿಪುನು ದಾಯ ಕೊನುತಿಜೇರು ಅಕುಲು ಬಂಡ ಅಕಲು ಅಕನ ಎಂಚಿನ ಓದುವಾರಂಟುಂಡ ಅಂತ ಗೊತ್ತಿಜಿ ಅಕಲು ಅಕನ ಕುಡ್ಲಾಡಿ ಇಲ್ಲಿತ್ತಲು ಅಲ್ಪ ಜಾಗ ಪುರಪ್ಪನಾಗ ಆ ದೈವ ಎಲ್ಲ ಮುಡಿಪುಲ್ಲಕಂತ ಎಂಕ್ಲಾಡಿ ದೀತೇರು ಇತ್ತ ನೆಟ್ಟೊಂಜಿ ಸಂಗತಿ ಆಪುಂಡು ದಾದ ಗೊತ್ತುಂಡೆ ಅಕಲ್ನ ಮುಡಿಪುನು ನಿಕುಲು ಕೊನ ಇರಂದಂಡ ಅವು ದಾದಾಪುಂಡು ಕೆಂಡ ಅಕ್ಕಲ್ನ ಮುಡಿಪುಗು ನಿಕುಲು ಹೊಣೆಗಾರರ ಲೆಕ್ಕ ಆಪುಂಡು ಅಂಚಂದು ಕೊನೆಯರ ಬಲ್ಲಿಂದಿಜ್ಜಿ ಸುರೂಟು ನಿಕುಲು ಅಕ್ಲೆ ತೆರಿಪವಡು ಅಕ್ಲೆ ಸುಮಾರು ಸರಿ ತೆರಿಪ ಅಕ್ಲೆ ಬರ್ಪುನೆಜ್ಜಿ ಅತ್ತೆ ನಿಕುಲು ತೆರಿಪವಡು ಐತಲ್ಲ ಎಂಕ್ಲೆ ತಲ ದೋಷ ಉಂಡೆ ಈ ದಾಲ ದೋಷಜ್ಜಿ ಅತ್ತ ಅಂಚತ್ತೆ ನಿಕುಲು ಅಕಲ್ಡ ಪನಡು ತುಲೆ ಒಂಜಿ ವಿಷಯ ಬಂದು ಇಂಚೆನೆ ಬನ್ಲೆ ಕುಟುಂಬದಲ್ಲಿ ತೆರಿಪಲೆ ನಿಕುಲ್ನ ಮುಡಿಪು ಮೂಲು ಒರಿದಂಡು ನಿಕುಲು ಈ ಮುಡಿಪುನು ಕೊನದು ನಿಕುಲು ಮುಲ್ತು ಕೊನೋಡು ಮೂಲು ದಿಯರೆ ಬಲ್ಲಿ ನಿಕುಲು ಅವೇನು ದೈವಲ ಮುಡಿಪುಲ ಒರಿದಂಡು ಆ ದೈವಗು ನಿಕುಲು ಆರಾಧನೆ ಕರ್ತೊಂದುಲ್ಲರ ಓ ಅಲೆ ಅವು ತುಲೆ ಅವು ಸಂಗತಿ ಆತಂಡೆ ಅಪ್ಪಗ ಒಂಜಾನೆಕ್ ಸಾದಿದಾದ ಕೆಂಡ ಆ ಮುಡಿಪುನು ಎಂಚ ಕೊನದು ಎತ್ತವರ ನಿಕುಲು ಅಕಲೆಗೆ ಸಾರಿದ ಅಕಲು ಕೊನಪುಜರತೆ ಅಕುಲು ಕೊನಪುಜರಿಂದ ಆಯಿ ಬೊಕ್ಕ ನಿಕುಲೆಗೆ ಅನಿವಾರ್ಯ ನಿಕುಲು ನಿಕುಲ್ನ ಮುಡಿಪು ಕೊನಪುನ ಸಂದರ್ಭ ಅವಿನು ಕೊನದು ಎತ್ತಾದು ಐದು ಬೊಕ್ಕ ಈ ದೈವನೆಲ್ಲ ಅಂಚನೆ ಪಿರ ಎತ್ತವಡು ಈರ್ನ ಕುಟುಂಬದ ದೈವನ ಮಾತ್ರ ಆರಾಧನೆ ಮಲ್ಪ ಅಕಲ್ನ ಕುಟುಂಬದ ದೈವ ಅಕಲೇ ಆರಾಧನೆ ಮಲ್ಪಾಡೆ ಈರ್ನ ಕುಟುಂಬದವಳು ಅಯ್ಯೋ ದೈವ ಇಜ್ಜ ದಕ್ಕೆರೆ ಬಲ್ಲಿ ಇರೆಗೆ ಅರ್ಥಾಂಡೆ ಅತ್ತೆ ಅವು ದಕ್ಕೆರೆ ಬಲ್ಲಿ ನಿಕುಲು ಪನಡು ಈ ದೈವನು ನಿಕುಲು ಅವೇನು ಸಂಕೋಚ ಮಲ್ತದ ಅತ್ತಂಡ ಅವೇನು ಕೊನದು ನಿಕುಲು ಪತ್ತಂ ಪೋಲೆ ಒಂಜಿ ವೇಳೆ ಅಕಲು ಕೊನೊಯ್ಜೆರಡ ನಿಕುಲ್ ಅವೇನು ಮೂಲೋಗು ಕಡಪುರ್ದು ನಿಕುಲ್ನ ಮೂಲೋಡು ದೈವ ಉಂಡತ್ತೆ ಅವಲೆ ಆರಾಧನೆ ಒಂದು ಕ್ರಮ
ಈರ್ನ ಕುಟುಂಬದವುಲು ಈರು ಮಾತ್ರ ಇರೆಗೆ ಪಂಡ ಏಕ ಆರಾಧನೆ ಪೊಡತ್ತಂದೆ ಅವು ಈರ್ನ ಭಾವನೆ ಪುಡ ಎರೆಬಲ್ಲಿ ಈರ್ನ ಕುಟುಂಬ ಅಂದೆ ಅಂಚಾನಗ ದಾನೆ ಪುಂಡ್ಗೆಂಡ ಈರೆಗ ಅಕಲ್ನ ತಪ್ಪು ಅಕಲಿಗೆ ಇನಿಕ್ಕಲ ಅಕಲು ಮುಡಿಪುನು ಬಿಡ್ದು ಬತ್ತಿನ ದೈವನು ಬಿಡ್ದು ಬತ್ತಿನ ತಪ್ಪು ತಪ್ಪು ಅಂಚ ಹೇಳಿದ್ರು ಇರ ಆ ರೀತಿ ಮಲ್ತನ ಮಾತ್ರ ಸರಿ ಅತ್ತಂದೆ ಬೇತದ ತಪ್ಪುದ ಸಾದಿ ಆನಿರೆಗೆ ಪಂಡು ಕೊರೆ ಅದೇ ಸರಿ ಅಂಚೆ ಇರೆಗೆ ಮುಡಿಪು ಕೊನೆಯರೆ ಬಲ್ಯ ಕೊನೋಲಿ ಅಕಲ್ಡ ಸಾರಿದು ಕಟ್ಟ ಕಡೆಕ ಒರಿಯರೆ ಬಲ್ಲಿ ಮಾಡಿದ್ರೆ ಕೊನೋಲಿ ಅಂಚಂದ ಅಕಲು ಬತ್ತಿನಟ ಇಪ್ಪಡ ಬಣದಿರೆ ದಿವಲಿ ಅವಿರೆಗೆ ವಾದೋಷಲ ಬರ್ಪೂಜಿ ಸರಿ ಅಣ್ಣರೆ ಬಾಲಕೃಷ್ಣಣ್ಣ ಎಡ್ಡೆ ವಿಚಾರದಾದ ಕೆಂಡ ಇತ್ತೆ ನಮ್ಮ ತಿರುಪತಿ ತಿಮ್ಮಪ್ಪ ದೇವರಿಗೆ ನಮ್ಮ ಮುಡಿಪು ಕಟ್ಟು ನಾವು ನಮ್ಮ ಪರಂಪರೆ ಅಂದೆ ದಾಯಕೆಂಡ ಈ ನೆಲಟ್ ತುಳುವ ನೆಲಟ್ ಪುಟ್ಟಿನಂಚಿತನ ಪ್ರತಿ ಒಂಜಿ ಬಾಲೆಲ ಆ ಮುಡಿಪು ಕಟ್ಟೊಡೆ ಮಡಿಪು ನಮ್ಮ ಕಟ್ಟೊಡೆ ಇತ್ತೆ ಅಮೆಸೂತಕ ಬರ್ಪುಂಡು ಅಂದೆ ಸರಿ ಅಮೆಸೂತಕ ಬರ್ಪುಂಡು ಅಮೆಸೂತಕ ಬತ್ತುದಾನಗ ಅವೇನಂಜಿ ಪಗತ್ತದು ಬೇತೆ ದಿನ ಮಲ್ತ ಕಟ್ಟುನಂಚಿತ್ತನ ಕ್ರಮ ಉಂಡ ಅವು ಇನ್ನ ಇಲ್ಲಳು ಈತ ಇನ್ನ ಕುಟುಂಬಕ್ಕೆ ಸೂತಾಗ ಬತ್ತನಪ್ಪಾಗ ಮುಡಿಪುಣಿ ಬೇತೆ ಕಟ್ಟನ ಕ್ರಮ ಇಚ್ಚಿ ಮುಡಿಪು ದುಡ್ಡು ಬಾಡ್ನ ವರ್ಷಕ್ಕೆ ಹೊರೋಣಿ ಅಂದೆ ಇತ್ತೆ ಇದು ಮರಣ ಎಂಗ್ಲ ಬೇಷ ಸಂಕ್ರಾಂತಿ ದಾನೆ ಎಂಗ್ಲ ಮುಡಿಪು ಕಟ್ಟನ ಕ್ರಮ ಆನೆ ದಿನ ಎಂಗ್ಲಿ ಸೂತಾಗ ಬತ್ತನ ಕುಟುಂಬಕ್ಕೆ ಸೂತಾಗ ಸರಿ ಸರಿ ಅಂಚಾದ ಎಂಕುಲ ಆ ಮುಡಿಪು ನನ್ನ ಏಪ ಕಟ್ಟು ಅವು ನಿಕ್ಲಿಗೆ ಏಪ ನಿಕ್ಲಿಗೆ ಮಣ್ಪೇರೆ ಆವು ಮಣ್ಪೊಳಿ ಒಂಜಿ ದಿನದಿ ಇದು ಮಣ್ಪೊಳಿ ನಿಘಂಟು ಬಲ್ತ ಮಲ್ಪುನಂಚಿತ್ತಿನ ಕ್ರಮ ದಾಳ ತೊಂದರೆ ಐಕೆ ದಾಳ ತೊಂದರೆ ಈ ಕ್ರಮ ಮಲ್ಪು ನೆಟ್ಟು ವಾರೀತಿದ ದೋಷಲ ವಾರೀತಿದ ದೋಷಲ ಈರು ಬಂದ್ಬನ ಅಂತೂ ಕುಟುಂಬದ ಪ್ರತಿ ಒಂಜಿ ಬಾಲೆಲ ಬರಿಯರೆ ಅವಕಾಶ ಇತ್ತಿನಂಚಿತ್ತನ ಕಾಲುಡು ಆ ಕುಲೆ ಬರ್ತದೆ ಒಂಜಿ ಪಾವಲಿ ಮುಡಿಪು ಕಟ್ಟ ಅವಿನ ಪಾಡದು ಅವಿನ ಕಟ್ಟುಡು ಆ ಪಾವಲಿದೊಟ್ಟಿಗೆ ಒಂಜಿ ರಡ್ಡಿ ಎಡೆ ಮುಂಚಿ ಒಂದು ಪಾಡ್ನವೆ ಪಾಡೋಡೆ ಈ ಕ್ರಮ ಅಂದ್ ಪಡ್ಪನೆ ಇತ್ತೆ ತುಳುವನಾಡು ನಮಕ್ ದೇವರಿಗೆ ನಮ್ಮ ಗಂಧನು ತೂತ ಅಂಡ ಮೂಲು ಕುಂಕುಮ ದೀಪೇರು ಒಂದು ಸರಿಯಾ ಅದು ವೆಂಕಟರಮಣ ದೇವರಿಗೆ ನಾಮ ಕುಂಕುಮ ದೀಪಿರತ್ತೆ ಅಥವಾ ಕೆಲ ಜನಕ್ಕಳು ಅಂಚ ದೀಪಿರಿ ಕೆಲ ದಿಕ್ಕಿಟ್ಟು ಗಂಧ ಕೊರ್ಪೇರಿ ಇಂಚ ಮನ್ಪೇರಿ ಅಪಗ ಈರು ಕುಂಕುಮ ದೀಪನವು ಅತ್ತು ಕ್ರಮ ಅತ್ತೆ ಬೊಕ್ಕ ಒಂಜಿ ಪಂಡ ಲೆಕ್ಕ ವೆಂಕಟರಮಣ ದೇವರಿಗೆ ನಾಮಂದಿ ಪಂಡ ಈರ್ನ ಬುಲ್ಪು ಒಂಜಿ ಬೊರ್ತುಗು ಮಾತ್ರ ಅವಳು ನಾಮಗು ಫಲ ಇಪ್ಪಣ ಬುಲ್ಪುಗು ಮಾತ್ರ ಜಾಸ್ತಿ ಅಂದೆ ಬಾಕಿ ಬೊರ್ತು ಇತ್ತ ಅವಳು ಪ್ರಸಾದ ಆದಿ ಇರು ನಾಮದಿ ಓಡತ್ತಂದೆ ಕುಂಕುಮ ದೀಪನ ಕ್ರಮ ಇಜ್ಜಿ ದೀಂಡ ತಪ್ಪತ್ತು ನಮಸ್ಕಾರ ಏರು ಪಾತಿರಂದಲ್ಲರೂ ಹೇಳ್ತಾರದು ನಮಸ್ಕಾರ ನವೀನ್ ಕುಮಾರ್ ಉಳ್ಳಾಳ್ ಪಾತಿಯರ್ನು ಪಲ್ಲಣ್ಣರೇ ನಮಸ್ಕಾರ ಕತ್ತಲ್ ಸರ್ ನಮಸ್ಕಾರ ಬಾಲಕೃಷ್ಣ ರೆಗ್ಲೆ ನಮಸ್ಕಾರ ನಮಸ್ಕಾರ ಏನೋ ಒಂದು ಪ್ರಶ್ನೆ ದಾದ ಪಂಡ ಯಾನು ಪನ್ಪುನಕ್ಕೆ ಹಿಂದೆ ಕುಟುಂಬದವಳು ದಾಸೆಯರ್ನಕ್ಲಿ ಕಾರ್ಯಕ್ರಮ ಮಂತಿದ್ವಿ ಕುಟುಂಬದಕ್ಲಿಗೆ ಪೋಯರೆ ಅನಾನುಕೂಲ ಅಂಡ ದಾಸೆಯರ್ನಕ್ಲಿನ ಕೈಟು ಕೊಡ್ದು ಅಲ್ಪ ಎತ್ತಾವು ನಂಚಿನ ಕ್ರಮ ಉಂಡು ಒಂದು ಪನ್ಪುನಕ್ಕೆ ಹಿಂದೆ ಒಂದೊಂಜಿ ಕ್ರಮ ಎಡ್ಡೆ ಪ್ರಶ್ನೆ ಅದೊಂಜನೆ ಉಂದು ಅಂಡ ಅವು ಸಾತ್ವಿಕನ ಅವು ಸರಿಯಾ ಸರಿ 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 ಕುಡಂಜಿ ಪ್ರಶ್ನೆ ದಾದ ಪಂಡ ಮುಡಿಪುನು ನಮ್ಮ ದೇವರ ಕೋಣೆದಿ ವ್ಯವಸ್ಥೆ ಮಂತಂಡ ಐನ್ ಮಿತ್ತದ ತೂಕದ ಕಟ್ಟೋಡೆ ಪಂಪಿನ ಒಂಜಿ ನಿಯಮ ಉಂಡೆ ಅವು ಕಡ್ಡಾಯ ನಿಯಮ ಉಂಡೆ ಅದು ಬೇತೆ ವ್ಯವಸ್ಥೆ ಮನ್ಪೊಲಿ ಎಡ್ಡೆ ಪ್ರಶ್ನೆ ಎರಡ್ಡೆ ಪ್ರಶ್ನೆ ಇತ್ತೆ ಒಂಜಿ ಕುಟುಂಬದ ಕ್ಲೆಗ್ ಇತ್ತೆ ಓಡೆ ಮುಟ್ಟಕೆಂಡ ಬಾರಿ ದೂರ ಉಲ್ಲೆ ಅಕ್ಲೆಗ್ ಎಂಕ್ಲೆ ಕೊರ್ರೆ ಮುಡಿಪು ಕೊನೆರೆ ಮುಡಿಪುಜಿ ಇಂದ ತಾಲ್ಪುಂಡು ಬರ ಪುಜಿ ಎಂಕ್ಲೆ ಬಿಸಿ ಯಾನ್ ಇಂಜಿನಿಯರ್ ಐ ಡಾಕ್ಟರ್ ಐ ನಾನಂಜಿ ಬೊಕ್ಕೊಂಜಿ ಎಂಕ್ಲೆಗ್ ಆಪುಜಿ ಅಪಗ ದಾಸೇರೆ ಈರೆ ಕೊನದೆತ್ತವರ ಪಂಡವು ಕೊನಪಿನವು ಸರಿಯಾ ಸಾಧು ಆಪುಂಡಾಗೆ ಅವು ದುಂಬು ಅಂಚೆ ಕೊಂದೊಪ್ಪಿದಿರಿ ಇತ್ತೇರ್ಲ ಅಂಚೆ ಕೊಂದೊಪ್ಪಿನ ಕ್ರಮ ಬಾರಿ ಕಮ್ಮಿ ದುಂಬಂಡ ದಾಸೇರನ್ನು ಕೊಂದೊಪ್ಪಿದಿರಿ ಅವತ್ತಂಡ ಮುಡಿಪು ಕೊನೋನಾಗ ದಾಸೇರನ್ನು ಲೆತ್ನು ಒಪ್ಪಿದಿರಿ ಮುಡಿಪು ಕೊನೋನಾಗ ದಾಸೇರನ್ನು ಲೆತ್ತಂಬೋಬುದಿನ ಸಾಧಿತು ಉಪಾಯರೇ ಆದಿಪ್ಪು ಅಪಗ ದಾಯಕಂಡ ಇತ್ತೇರಿಗೆ ಡ್ರೈವರ್ ಕೊನಪೆ ಅತ್ತು ಇತ್ತೆಲ್ಲ ಬಸ್ತನ ಇತ್ತೆಲ್ಲ ಕೊನಪೆ ಅತ ಅಪಗ ಕೊನದಿಪ್ಪನ ತಿರುಪತಿದ ಸಾಧಿತು ಉಪಾಯರ ದಾಸೇರನ್ನು ಲೆತ್ತಂಬೋಪನ ಕ್ರಮ ಇಪ್ಪು ಇತ್ತೆ ಡ್ರೈವರ್ ಕೊನಪೇರು ಇತ್ತೆ ಪ್ಯಾಕೇಜ್ ನೈಕ್ ಬಡಪನ ವಾಹನ ಉಂಡು ವ್ಯವಸ್ಥೆ ನಾಲೆಜ್ಜಿಂದ ಗೂಗಲ್ ಅಂಟಿಲ್ಲ ಅವಲ್ಲ ವಿಷಯ ಇಂಚಾನಗ ಯಾನು ಬಣಬನೆ ಇತ್ತೆದಾದ ಕೆಂಡ
ಅವು ಆ ಸಂದರ್ಭಡು ಆರೆ ಲೆತೊಂಪೋಪಿನ ಕ್ರಮ ಇಪ್ಪು ಹೊರತಾದ ಅಂದೆ ಕೊಂಡೊಪ್ಪನ ಕ್ರಮ ಬಾರಿ ನೇರ್ನ ಬುದಿನ ಮುಡಿಪುಗು ದಾಸಯ್ಯರಿ ಯಜಮಾನ ಸರಿ ಸಾಧ್ಯ ಆಪುಚು ಅವು ಸರಿಯತ್ತಂದೆ ಮನ್ಪರೆ ಎಡ್ಡೆ ಬಾತರ ರಡ್ಡನೆದಾದ ಆರಕೆಯನ್ನ ಪ್ರಶ್ನೆ ಮುಡಿಪುನು ಕೆಲವು ಜನ ಬಲ ಮಲ್ತು ಕಟ್ಟುವೇರು ಅದು ಕೆಲಸ ಗಿಟ್ಟ ಅಂಚೆ ಕಟ್ಟುವೇರು ಅಪ್ಪಾಗ ಕಟ್ಟೊಂದು ಇತ್ತಿನ ಅಲ್ಪ ಎಂಕಲ ಪೈಕ್ ಅಕಲ್ನ ನಂಬಿಕೆ ನಂಬಿಕೆ ಅಂಚದ ಕಟ್ಟೋಡೇನಾ ಹೌದಲ್ಲ ಅಂಚದ ಕಟ್ಟೋಡೊಂದಾಲ ಒಂಜಾತ್ ಮಾತೆರ ನಂಬಿಕೆ ಎಂಚಗೆಂಡ ಅವು ದೇವೇರು ಈಗಲೇ ಮಾತ ದೈವ ಮಿತ್ತಿ ಅವು ನಂಬಿಕೆ ಐಕೆ ಬಡದೊಂದು ಎತ್ತಾರೆ ಎಂಕಲ್ನ ಅವಳು ಮುಡಿಪೆಪ್ಪುನು ಎಂಗ್ಲೆ ಪಂಜುರ್ಲಿಯೇ ಸರ್ವಸ್ವ ಎಂಗ್ಲ ಸಾತ್ವಿಕ ಸತ್ಯ ಆ ರೀತಿ ಆಯ್ಗೆ ಪಿದ ಇರ್ತದೆ ಎಂಚಿನ ಕೋರಿಗೆ ಆಯನ ಚಾವಡಿಡೆ ಎತ್ತರ ಗೊಂಜಿ ಪಲ ಐಟಿ ಎಂಕುಲು ಮುಡಿಪುದಿ ಐಕೆ ಆರಾದ ಅದೊಂದು ಎತ್ತಡ ಎಂಕುಲ ನಂಬಿಕೆ ತಿರ್ತದಿಯ ಈ ಕ್ರಮಟು ದೀತ ಅಂಚಂದ ಬಲ್ಲಟ್ ಕಟ್ಟುನ ಅವು ಅಕಲ ನಂಬಿಕೆ ಅಕುಲು ಆ ರೀತಿ ಅಂತೂ ತೀರ್ತು ಬುರ್ಜಿಂದ ಕಟ್ಟುನ ಈ ಕ್ರಮಟು ದಿದ್ದು ಜಾಗೃತೆ ಜತ ನೋಡಿತ್ತಂಡ ಬಾರಿ ಎಡ್ಡೆ ಇತ್ತೆ ಒಂಜಿ ಒಂದು ಓಲ್ಲ ನಡಪೆರೆ ಬಲ್ಲಿ ಒಂಜಿ ಪ್ರಶ್ನೆಕೇನು ಓಲ್ಲ ಇಂಚಿನ ಆಯರ ಬಲ್ಲಿ ಅನ್ನಟ್ಟು ಒಂಜಿ ವೇಳೆ ಒಂಜಿ ಕಡೆ ದೀತಿನಂಚಿತ್ತನ ಮುಡಿಪು ಅಪಹಾರ ಹಾಕೊಂಡು ಈ ಸಂದರ್ಭಡು ಕುಟುಂಬಗೂ ಪ್ರಾಯಶ್ಚಿತ್ತದಾದ ಅವು ಪಂಡಾಕ್ಲಿ ಪಿರ ಅಪಾರ ಪಂಡ ಇರು ಇತ್ತೆ ಪಂಡ್ ನೀರೇಗಾಡ್ತಾನೆ ಅಪಹರಣ ಹಾಕೊಂಡು ಅಂದ ಮುಡಿಪು ಒಂಜಿ ಕಟದಿನ ಅಲ್ತರದು ಇತ್ತೆ ಕಾಲ ದೋಷ ಪರಿಸ್ಥಿತಿ ಲಕ್ಕವನ ಬತ್ತುನ ಈ ವ್ಯವಸ್ಥೆ ಒಂದೊಂಜಿ ಬತ್ತಿನ ಪ್ರಶ್ನೆ ಒಂಜಿ ವೇಳೆ ಅಂಚಿತ್ತಿನ ಆನಂದಂಡ ಆ ಪರಿಸ್ಥಿತಿಗೆ ಕ್ರಮದಾದ ಅವು ಪಂಡೆ ಬೇತೇನೆ ಮುಡಿಪು ಕಟ್ಟೋಡು ಆ ಕುಟುಂಬದಾಗ್ಲಿ ಸೇರಿದು ದೇವರ ಸಂಕಲ್ಪ ಮಾಡ್ತಿದ್ದೆ ಬಿರ ಮುಡಿಪು ಕಟ್ಟೋಡು ಇತ್ತೆ ಅಪಹರಣ ಆಯಿನ ಒಂಜಿ ದೋಷ ಅಂತ ಪರಿವರ್ತನೆ ಐಕ್ನಾಡಲ್ಲ ಬೊಕ್ಕ ಒಂಜಿ ಜನ ಪಂಡ ಒಕ್ಕ ಈ ಕೆಲ ತಿಕ್ಡು ಮತ್ತು ಐಕ್ ಅಪಹರಣ ಆಯ್ನಿಕ್ ದಯತಲ್ಲ ಎಷ್ಟ್ರ ಕಾಣಿಕೆ ಬಂದದ್ದು ಪಾಡೋಡು ತಪ್ಪು ಕಾಣಿಕೆ ಅವೇನು ಕಟ್ಟದು ಆ ದೋಷಗಿ ಪರಿಹಾರ ದೇವರೊಂಜಿ ಚಿಂತನೆ ಕ್ರಮ ಈ ಕ್ರಮ ಟೊಂಡು ಬೊಕ್ಕ ಒಂಜಿ ಪೊರ್ತುಡು ನಮ್ಮ ಮುಡಿಪು ಕಟ್ಟುವ ಮುಡಿಪು ಕಟ್ಟದಾದ ಆ ಪೊರ್ತು ಕುಟುಂಬದಾಗ್ಲು ಬನ್ನ ತಡಾಣ ಒಂಜಿ 10 ಜನ ಬರ್ಪುನ ಪೊರ್ತಾದ ಮುಡಿಪು ಕಟ್ಟದ ಆತಂಡು ತುಂಬುದು ಗನದ ಉಳೈದಿದ ಆತಂಡು ಬೊಕ್ಕ ಗನತದ ಬಾಡ್ನ ಕ್ರಮ ಉಂಟು ಹೊರ ಕಟ್ಟಿನ ಕೊರಗಿಚ್ಚವನ ಕ್ರಮ ಅವೇನು ಫಸ್ಟಿಗೆ ಬಂದದ್ದು ವರ್ಷ ಗೊರವನೆ ಕಟ್ಟಿಯಾರೆ ವರ್ಷ ಗೊರನೆ ಆ ಪೊರ್ತುಡು ನಮ್ಮ ಸೇರೋಡು ಆ ಪೊರ್ತು ತತ್ತಂಡ ಅವು ಸರಿಯಾದ ಐಗೆ ಸೇರೋಡು ಐದು ಒಕ್ಕಗೊನದು ಕಟ್ಟದೀತಿನ ಒಕ್ಕಗೊನದು ದೊರಪನಂಚ ಕ್ರಮ ಇಜ್ಜಿ ಮಲ್ತಂಡ ರಡ್ಡಿಂದ ಸರಿ ಎಡ್ಡೆ ಪಾತ್ರೆ ನಮ್ಗೆ ಮಸ್ತ್ ಜನ ಸಾಮಾಜಿಕ ಜಾಲತಾಣಡು ಈ ಕಾರ್ಯಕ್ರಮನು ತೂವೊಂದುಲ್ಲೆರೆ ಅಣ್ಣ ಕಾರ್ತಿಕ್ ತೂವೊಂದುಲ್ಲೆರೆ ನಿತೀಶ್ ನೇತು ತೂವೊಂದುಲ್ಲೆರೆ ಪ್ರಖ್ಯಾತ್ ದೇವರಗುಂಡ ತೂವೊಂದುಲ್ಲೆ ನಮಸ್ಕಾರ ಬಾರಿ ಎಡ್ಡೆ ವಿಷಯದ ಕಾರ್ಯಕ್ರಮ ಸೋಲ್ಮೇಲು ಸೌಮ್ಯ ಪಿ ದಯಾನಂದ ಕೋಟಿ ಅಂತ ತೂವೊಂದುಲ್ಲೆರೆ ವಿಶ್ವನಾಥ್ ಬಂಗೇರ ಮಸ್ಕತ್ತರ್ದು ಬಾಲಕೃಷ್ಣ ಅನ್ನೆ ಬೊಕ್ಕ ದಯಾನಂದ ಕತ್ತಲ್ ಸಾರೆಗೆ ಎನ್ನ ಉಡಲದಿಂಜಿನ ಸೊಲ್ಮೇಲು ಹಿರೇಗ ಸೊಲ್ಮೇಲೆ ಎಂಕಲ್ನ ವಿಶ್ವನಾಥ್ ಅನ್ನೆಂದು ಮಸ್ಕತ್ತಡಿಪ್ಪುನು ಎನ್ನ ಒಂಜಿ ರೀತಿ ಪಲಿಗಂಡ ನೆನ ಬಾರಿ ಮೋಕೆದ ಪಲಿ ಅದು ಪುನಃ ಅದು ಈ ಕಾರ್ಯಕ್ರಮ ಪ್ರತಿ ದಿನ ತೂವೊಂದಿಪ್ಪೇರೆ ಸಂತೋಷ್ ಕುಮಾರ್ ಮೇರು ತೂವೊಂದಲ್ಲಿ ತಿರುಪತಿ ಶ್ರೀನಿವಾಸ ದೇವರಿಗೆ ಕಟ್ಟುನ ಮುಡಿಪು ಮಹಮಲ್ಲ ಒಂಜಿ ಸೇವೆ ಕುಟುಂಬಗೂ ಮಸ್ತ್ ಎಡ್ಡೆ ಅಭಿಪ್ರಾಯ ಹರೀಶ್ ಶೆಟ್ಟಿ ದೈವದ ಕಲ ಬಾರಿ ಎಡ್ಡೆಲ್ಲ ಸದಾನಂದಣ್ಣ ಕೇನರ ಬಾರಿ ಖುಷಿ ಆಪುಂಡು ಎಡ್ಡೆಡ್ಡೆ ಅನುಭವಿತ್ತಿನ ಬಿನ್ನೆರನ ಕನದ ಕುಲ್ಲ ಒಂದುಳ್ಳಾರ ತುಳುನಾಡದ ಮಾತ ದೈವದ ಬಗೆಡ ತೆರಿವ ಒಂದುಳ್ಳಾರ ಬಿನ್ನರಾಯನ ಬಾಲಕೃಷ್ಣ ದಾಸಯ್ಯರಿಗಳ ಉಡಲದಿಂಜಿನ ಸೋಲ್ಮೇಲು ನಾಶಿಕ್ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಶಿವಪೂಜಾರಿ ಬಣ್ಣದಲ್ಲಿರ ಅಮೀರ್ ಅಮ್ಮಿ ಆರೇನು ರವಿ ಪಡ್ಡಮರೇನು ಹೊರಲೆಪ್ಪುಲೆ ಅಣ್ಣ ಅಮೀರ್ ಅಣ್ಣ ಈರು ಅಮ್ಮಿ ಅಣ್ಣ ದಯ ಮಲ್ತದು ರವಿ ಪಡ್ಡಮದಾರಿಗೆ ಫೋನ್ ಮಲ್ತದು ಆರ್ನ ಫೋಟೋಲ ನಂಬರ್ಲ ಕಡಪುಡ್ಲಿ ಆರ ಬರ್ಪೇರೊಂದು ಒತ್ತೊಂಡೆರಡು ಎಲ್ಲೇನೆ ಕುಲ್ಲ ಅವನು ಎಂಗ್ಲು ಖಂಡಿತ ಎಂಗ್ಲೇದಾಲ ಆರೇನು ಲೆಪ್ಪರ ಎಂಗ್ಲೆ ಮನಸ್ಸುಂಡು ಅಕಲು ಬರೋಡಾತೆ ಸೋಮನಾಥ್ ಜೋಗಿ ತೂವೊಂದುಳ್ಳೇರು ಚಂದ್ರಶೇಖರ್ ಭಂಡಾರಿ ತೂವೊಂದುಳ್ಳೇರು ತುಳುನಾಡು ದೂರದ ತಿರುಪತಿಗೆ ಮುಡಿಪು ಕಟ್ಟುನ ಕ್ರಮ ಎಂಚ ಬತ್ತಂಡು ಒಂಜಿ ಈ ಪ್ರಶ್ನೆಗೆ ನೆನಪುದಲ್ಲಿ ಬೊಕ್ಕ ಪಾರ್ನಿಕ ಪ್ರಸಾದ್ ಬಿ ಶೆಟ್ಟಿ ದಾಸಯ್ಯ ಮೀನಿಂಗ್ ದಾದೆ ಪಣದ ಐತ ಅರ್ಥದಾದ ಅಂದಕ್ಕೆ ಏನಂದಿಲ್ಲೇರು ಭಾಸ್ಕರ್ ಕೆ ಬಾಚು ತಗೊಂದಿಲ್ಲೇರು ಶಾಂತರಾಮ್ ತಗೊಂದಿಲ್ಲೇರು ಪ್ರಖ್ಯಾತ ದೇವರಗುಂಡ ತಗೊಂದಿಲ್ಲೇರು ವಿನೋದ್ ದೇವಾಡಿಗೆ ತಗೊಂಡಿಲ್ಲ ಅಶಿತ್ ಕೆ ರಾವ್ ತಗೊಂದಿಲ್ಲೇರು ರೇಖಾ ವಿಷ ತಗೊಂದಿಲ್ಲೇರು ಕುಟುಂಬ ದೈವದ ಕಲ್ಲುಟ್ಟಿ ಪಂಜುರ್ಲಿ ಮನೆ ಮಂಚೌದ ಮೂರ್ತಿನ ಪಿದೈ ಕನತ್ತದು ದೆಕ್ಕೊಲಿಯ ದಯಮಲ್ತದು ತೆರಿಪಾಲೆ ಪಣದುಲ್ಲೇರು ಕುಟುಂಬದ ದೈವದ ಕಲ್ಲುಟ್ಟಿನ ಪಂಜುರ್ಲಿ ಮನೆ ಮಂಚವನು ಮೂರ್ತಿನ
ಮೂರ್ತಿನ ಪಿದಾಯ ಕಾಣತ್ತು ದೆಕ್ಕದು ನೆಲಟದಿ ಒಂದೇ ದೆಕ್ಕದು ಕೊಣಪನ ಚಿತ್ತನ ಕ್ರಮ ಉಂಟು ಮನೆ ಮಂಚ ಕೊಣಪನ ಕ್ರಮ ಉಂಟು ದಾಯಕೆಂಡ ಅವು ಚರ ಸ್ಥಿರ ಅಂಚ ಕೊನ ದೀಪನ ಕ್ರಮ ಕೆಲವು ಕಡೆ ದೆಪ್ಪುಜಿ ಎಂಕಲವನು ಪಿದಾಯ ದೆಕ್ಕದು ಕೊಣದು ಪಿದಾಯ ದೀಪನ ಕ್ರಮ ಮೂರ್ತಿಂಚ ಅಜ್ಜ ಪಿಚ್ಚ ಕಾಲೋಡದಲ್ಲ ಉಂಡು ಅಂಜನೆ ಮನು ಬೆದ್ರ ತಗೊಂದುಲೇರು ರವಿರಾಜ್ ನೆಟ್ಟನಿಗೆ ರವಿ ತಗೊಂದುಲೇರು ಭಾನುಮತಿ ಶೆಟ್ಟಿ ತಗೊಂದುಲೇರು ಮಸ್ತ್ ಜನ ತಗೊಂದುಳ್ಳೇರು ಒಂಜಿ ಕರೆಗಾತ ನಮಸ್ಕಾರ ನಮಸ್ಕಾರ ದಯಾನಂದರೇ. ನಮಸ್ಕಾರ ಪನ್ಲೆ ನಮಸ್ಕಾರ ಬಾಲಕೃಷ್ಣ ರೇಗ್ಲ ನಮಸ್ಕಾರ. ನಮಸ್ಕಾರ ಸರ್ ಏನೊಂದು ಎಲ್ಲಿ ಎರಡು ಕ್ವಶನ್ ಪನ್ಲೆ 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 ಈ ತಿರುಪತಿ ಗೋಪಿನ ಕುಲುಂಡತೆ ತಿರುಪತಿದ ಒಂಜಿ ಹಿರಿಯ ಇರ್ಲಿ ಕೊಂಚ ಬೇದಿ ಪಾಟ್ನ ಉಂಡು. ಹಾ ಹಾ ಎಡ್ಡೆ ಪ್ರಶ್ನೆ ಒಂದು ಮದತ್ತು ಬೋದಿತ್ತು ನಿಂಕ ಕಾರ್ಗೆ ಬೇಡಿ ಪಾಡ್ನ ಅಂತ ಈ ಬೇಡಿ ಪಾಡ್ನದ ಈ ಏರು ಬೇದಿ ಪಾಡ್ದಿರ ಆಕಲು ತಿರುನೆಡ್ದು ಕವೆಂದ ನಮನ್ ಬೇರು ಭಾರಿ ಎಡ್ಡೆ ಪ್ರಶ್ನೆ ಒಂದು ಇರ್ ನೆಂಪು ಮಲ್ದಿನಕ್ಕಲೆ ಇರಿಗೆ ಮಲ್ಲ ಸೊಲ್ಮೇಲು ಬೇತದಲ್ಲ ಕೇಂದ್ರಂಡ ಬೇತೆ ದಾಳಜ್ಜಿ ದಾದ ಬಂದ ದಾತೆ ಜನಾಂಗ ಉಂಟದ ಸರ್ ಏನೊಂದು ಈರಡೊಂಜಿ ಪ್ರಶ್ನೆಗೆ ಎಲ್ಲಿ ಮಾಡದ ಈ ದಾಸಯ್ಯನ ದಾಸ ಅಂದೆ ಇತ್ತ ಹೆಂಗ್ ಈರ್ನ ಪುದರ್ ಬನ್ಲೆ ಈರ್ನ ಪುದರ್ ಬನ್ಲೆ ಸುರೇಶ್ ಬೆಳ್ತಂಗಡಿ ಸುರೇಶ್ ಬೆಳ್ತಂಗಡಿ ಯಾನು ಅಪಗೌರ ಪೊಯ್ಸ ತೀರಡ ಪಾತಿರ್ದಿತ್ತೆ ಸರಿ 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 ದೈವದ ವಿಚಾರ ಯಾನ ಪಾತಿರ್ದಿತ್ತೆ ಯಾನ್ ಕೇನಿ ಇತ್ತುಲೆ ಈ ಒಂಜೊಂಜಿ ಕೋಡಿ ದಾಸಯ್ಯ ಅಂದ್ ಬಂದ್ಪೇರು ಒಂಜೊಂಜಿ ಕೋಡಿ ದಾಸ್ ಅಂದ್ ಕೊರ್ಪೇರು ಸರಿ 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 ಕೆಲವು ಜನ ಅವೇನು ಬರೆನಗ ಒಂಜಿ ಫ್ಯಾಷನ್ ಫ್ಯಾನ್ಸಿ ದಾಸ್ ಬಾಲಕೃಷ್ಣ ದಾಸ್ ಅಜ್ಜಂದ ಅಕ್ಕಲ ಅಕ್ಕಲ ಖುಷಿ ನಿಜವಾದ ದಾಸಯ್ಯ ಅಂದ ಬರೆಂಡೆ ಎಡ್ಡೆ ದಾಲಂದತ್ತಿ ಅತೆ ಅಂಚ ಬರೆ ಬೇರೆ ನಿಜ ದಾಸಯ್ಯ ಅಂದೆ ಕ್ರಮ ಅತೆ ದಾಸೇರಿಂದ ಗೌರವ ದಾಸೇರು ಬಂದ್ಬನ ಗೌರವ ದಾಸೇರು ಬರ್ತಾರೆ. ಕೆಲವು ಕಡೆ ಕನ್ನಡ ಕೇಶವ ನಾರಾಯಣ ಗೋವಿಂದ ವಿಠ್ಠಲ ಎಂಬ ದಾಸಯ್ಯ ಬಂದ ಕಾಣೆಂದು ಏಕವಚನದ ದೇವರಲ್ಲಿ ಕ್ರಮಣ ಅಂಚಂದ ಕೀಲಂದ ಅರ್ಥತ್ ಅಂಚಂದು ದಾಸಯ್ಯ ಪಣಪುನವು ಕ್ರಮ ಕ್ರಮ ದಾಸೇರು ಪಣಪುನವು ನಂಕ್ ಬಾರಿ ಎಂಚಕೆಂಡ ದಾಸೇರು ಪಣಪುನವು ನಮ್ಮ ಗೌರವ ಅಂದ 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 ಇತ್ತೆ ಮಸ್ತು ಜನ ತಗೊಂಡುಳೆ ಜಗದೀಶ್ ಎಸ್ ಪೂಜಾರ್ಲು ದೈವದ ನೇಮಡು ಗ್ರಾಮ ದೈವದ ನೇಮಡ ದೈವಸ್ಥಾನಕ್ಕೆ ಬಲಿ ಬನ್ನಗ ಭಜನೆ ಪನೊಂದು ಬಲಿ ಬರ್ಪುನ ಕ್ರಮ ಉಂಡ ದೈವದ ಕೊಡಿಯರಿಟ್ಟು ಭಜನೆ ಪಣಪುನ ಕ್ರಮ ಉಂಡ ದೈವಗ ಭಜನೆ ಉಂಡ ಇಜ್ಜ ಒಂಜಿ ಸ್ಪಷ್ಟತೆ ಕೊರ್ಪರ ವಿಷಯದಾದ ತಂಡಕೆಂಡ ಈ ಬಗೆಟ್ ನಂಗೆ ಮಾತ ಕಡ್ತದ ಇಜ್ಜಿ ಬಂಡ್ರಲತ್ತು ಉಂಡು ನಿಜವಾದ ಮೂಲತವಾದ ದೈವಗು ತೆಂಬರೆಡು ನೇಮ ಐದು ಬೊಕ್ಕೋ ಆನೆದ ನುರ್ಕು ಕುದುರೆದ ಸೊರ್ಕು ನವಿಲದ ನಲಿಕೆ ಇಟ್ಟಿರಿ ಪಕ್ಕಿದ ಸ್ವರಕ್ಕೆ ನಮ್ಮ ವಾದ್ಯ ವಾಲಗಳು ಐದು ಒಕ್ಕ ಪಾಶ್ಚಾತ್ಯ ಸಂಗೀತ ಆಯ್ನಂಚಿತ್ತಿನ ಪಾಶ್ಚಾತ್ಯ ಸೊತ್ತ ಆಯ್ನಂಚಿತ್ತಿನ ಟ್ರಾಂಪೆಟ್ ಬತ್ತಂಡು ಬ್ಯಾಂಡ್ ಬತ್ತಂಡು ಚರ್ಮ ವಾದ್ಯ ಬೋಧಿತ ಪೈಬರ್ ವಾದ್ಯ ಐದು ಒಕ್ಕ ಚೆಂಡೆ ಬತ್ತಂಡು ಕೇರಳಡು ದೈವೊಳಗೆ ಚೆಂಡೆನೆ ಇತ್ತಂಡು ಅವು ಇಂಚಿಗೆ ಬತ್ತಂಡು ಇತ್ತೆ ಚೆಂಡೆ ಅಂಡು ಪುಣ್ಯೋಗ ನಾಸಿಕ್ ಬ್ಯಾಂಡ್ ಒಂಜಿ ಬತ್ತಿ ಚಿಂಡ ಯಾವ ಒಂದು ಅನ್ನಟ್ಟನದೇ ಬೇರೆಡ ದಯಗಂಡ ಅವೇನೊಂದು ದಯಮಲ್ದ ಕನವಡೆ ನಾಸಿಕ್ ಬ್ಯಾಂಡ್ ದಕ್ಲು ಅಕಲ್ನ ಬಗ್ಗೆ ನಮಗೆ ವಿರೋಧತ್ತು ಎಡ್ಡೆಂತೆ ಪಾಪ ಅಕಲ್ನ ಎಡ್ಡೆ ಒಂಜಿ ಕಲಾ ಪ್ರತಿಭೆ ಐಕ್ ಬೇತೆಕ್ಕ ನಮ್ಮ ಸಾರ್ವಜನಿಕ ಮೆರವಣಿಗೆ ಉಪಯೋಗ ನನ್ನ ಎಲ್ಲ ಪಿದೆ ಬೋನಾಗ ಪೋಡಿಗೆ ಪಾತೆರ್ನೆಲ್ಲ ಬಾರಿ ಜಾಗ್ರತೆ ದಯಗೆಂಡ ನಮ್ಮ ಅವು ಒಂಜಿ ದೈವದ ಕೊಡಿ ಅಡಿಕೆ ನಮ್ಮ ಪಿದೈ ಮೆರವಣಿಗೆಗೆ ಪೂರ ಇಪ್ಪಡು ಸಾರ್ವಜನಿಕ ಕಾರ್ಯಕ್ರಮ ಪೂರ ಇಪ್ಪಡು ಒಂದು ಪೂರ ಬತ್ತು ಜಿಂಡೆ ಅವು ಅಂಚಂದು ಭಜನೆ ಒಂಜಿ ಮರ್ಗಿಲ್ಡ್ ಭಜನೆ ಪಂಡ್ರೆ ಬಲ್ಲಿಂದ ಪಂಡ್ರೆ ನಾದಸ್ವರಡು ಉರಿಪುನ್ನ ದೈವದ ಭಜನೆ ಪದ್ಯೋನೆ ಕೀರ್ತನೆ ಉರಿಪನೆ ಅಜ್ಜಾದ ಅಕಲ್ನ ನಂಬಿಕೆಗೆ ಬೋಡೊಂದು ದಾಲಜ್ಜಿ ಬೋಡೊಂದು ಇಜ್ಜಿ ಮಲ್ತಂಡ ತಪ್ಪುಂದು ಬಣಪನಂಚಿತ್ತನ ಹಕ್ಕಲ ನಮ್ಮ ಇಜ್ಜಿ ಆ ಊರ್ದ ಆಡಳಿತದಕ್ಲಿಗೆ ಕ್ರಮಕ್ಕೂ ಬತ್ತಂಡು ನಮಸ್ಕಾರ ಏರು ಪಾತ್ರೆಂದೆಲ್ಲ ರೋಲ್ತರದು ಇತ ಒಂಜಿ ಬೇಡಿ ಪಾಡ್ನ ಕ್ರಮದ ಬಗ್ಗೆ ನಮಸ್ಕಾರ ನಮಸ್ಕಾರ ಈರ್ಮಿನಿ ಏರ್ನಲ್ಲ ದೂರ ಬನೋಡು ತುಲೆ ನಾನು ಒಂದೇ ಪನ್ಪಿನಿ ಪಲ್ಲೆ ಒಂಜಿ ಕುಟುಂಬಡು ರಡ್ಡು ಮುಡಿಪು ಉಂಡ ಒಂಜಿ ಕುಟುಂಬಡು ರಡ್ಡು ಮುಡಿಪೇರ್ನೆ ಬಲ್ಲಿ ರಡ್ನೆ ಅದು ದೈವೋಗುಲ ನಮ್ಮ ನಂಜಿನ ದೈವೋಗುಲ ಮುಡಿಪುಗಳ ವಾರಿತದ ಸಂಬಂಧ ದೈವಗಳ ಕುಟುಂಬದ ಮೂಜಿನ ಅದು ದಾಸಾಯರಗಳ ನಮಸ್ಕಾರ ಮೂಜಿನ ಅದು ಇನಿ ಮುಡಿಪು ಕಟ್ಟುನು ಬ್ರಾಹ್ಮಣರ ಅಸಹ್ಯನ ಕುಲ
ಈ ಜಿಜ್ಞಾಸೆಲುಂಟು ಬ್ರಾಹ್ಮಣೀಕರಣ ಒಂದುಂಡ ಈ ದಾಸಯ್ಯನ ಮುಡಿಪುದ ಇತಿಹಾಸವನ್ನು ಬೆಪ್ಪನಾಗ ಏರು ಮುಡಿಪನ್ನು ತುಂಬು ಕಟ್ಟೊಂದಿತ್ತೀನಿ ದಾಸಯ್ಯನ ಕುಲ ಬ್ರಾಹ್ಮಣರ ಎಡ್ಡೆ ಪ್ರಶ್ನೆ ಉನ್ನತ ಬಗ್ಗೆ ಹೆಂಗೆ ಸರಿಯಾದ ಒಂಜಿ ಉನ್ನತ ಕೊರಡು ನೆತ್ತ ಬಗ್ಗೆ ಸ್ಪಷ್ಟವಾದಿರೇ ಕೊರ್ಕದಾಲ ತೊಂದರೆ ಎಡ್ಡೆ ಪ್ರಶ್ನೆ ಒಂಜಿನದು ಸುರುತ್ತ ಪ್ರಶ್ನೆ ಯಾರನ್ನ ಯಾನೈಕ್ ಉತ್ತರ ಕೊಡ್ದಾಂಡ್ ರಡ್ಡು ಮುಡಿಪು ಕುಟುಂಬ ಇಪ್ಪಿರ್ನೇ ಬಲ್ಲಿ ಒಂದು ತುಳುನಾಡದ ಕಟ್ಟು ಅವು ಕುಟುಂಬ ಒಗ್ಗಟ್ಟಾವಡತ್ತಂದು ಕುಟುಂಬ ಪುಡಾಯರ ಬಲ್ಲಿ ಇತಿ ಎಕಡೆ ಬಣ್ಣ ಪ್ರಶ್ನೆ ಅವಳು ಮುಡಿಪೂರಿದ ರಡ್ಡು ಮುಡಿಪಾಂಡ್ ಬಾರಿ ಮಲ್ಲ ದೋಷ ಐಕ ಅಕುಲು ಕೊನುಡ ಯಾನ್ ಈ ಮಾಧ್ಯಮದ ಮುಖೇನ ಬಂದ್ಬನ ಕಡೆ ಏರು ಕರೆ ಮಲ್ತೀರ ಅಕಲ ಅವಳು ಮುಡಿಪು ಒರಿದಿತ್ತಿನಂಚಿತ್ತನ ದೈವನು ಏರು ಪ್ರತ್ಯೇಕ ಮಲ್ತೊಂದಿಲ್ಲ ಈಗ ದಯ ಮಲ್ತದ ಅಲ್ತರದ ಪತೊಂಪೋದು ನಿಕ್ಕಲ್ನ ಮೂಲ ಸಾನ್ನಿಧ್ಯ ಸೇರ್ಸದ್ ಆರಾಧನೆ ಮಲ್ಪುಲೆ ಅಂಚೆನೆ ಮೊಕ್ಕುಲದಾಲ ಕಚ್ಚಾಟುಡು ಕೊರ್ಪುಜಿ ಪತ್ತುಜಿ ಪೊರ್ಮಾಟ ಎತ್ತಂಡ ಅಂಚ ಮಲ್ಪಡೆ ನಿಕ್ಕುಲ್ಲವೇನು ಕೊರ್ತು ಕಡಪುರ್ದು ಕೊರ್ಲೆ ಯಾನ್ ಪನ್ಪನ ಈ ಮುಖೇನ ಒಂಜಿನ ಮೂಲಿತ ರಡ್ಡು ಮುಡಿಪಾಯರೆ ಬಲ್ಲಿ ಸರಿಯತೆ ಮೇರ್ನ ರಡ್ಡನೇ ಪ್ರಶ್ನೆ ದೈವಗುಲ ಕುಟುಂಬದ ದೈವಗುಲ ಮುಡಿಪುಗುಲ ದಾದ ಸಂಬಂಧ ಅವು ಪಂಡ ದೇವೇರೊಂದು ಪಂಡ ಒಂಜಿ ಸಮಾಧಾನ ದಂಡ ದೇವರಿಗೆ ಒಂಜಿ ದೈವ ಬೋಡಿ ವಾ ದೇವಸ್ಥಾನ ತಂಡ ವೆಂಕಟಮ್ಮ ದೇವರು ಅದ್ರ ಅವೇ ದೈವ ಅಂದತ್ತು ಕೆಲದಿ ಕೊಟ್ಟು ಕಲ್ಲು ರೊಟ್ಟಿ ಮೈನ್ ಈ ದೇವೇರವರೆಗೆ ಉಪದ್ರ ಅಂತ ಬಂದು ಕೊರೆಯರು ಉಪದ್ರ ಅಂತ ಬಂದು ಕೊರ್ಪುಣನಲ್ಲ ದೇವರು ಯಾರನ್ನ ಕೈ ತೀರ್ಥದಾಗ್ಲಿ ಕಡ್ಪೂರ್ನೇ ಹೊರತು ದೇವರನ್ನ ಕುಟುಂಬ ದೋಸ ಮಾಡೋದು ಕೊರಂದು ಅಂಚೆ ಐಕೋಸ್ಕರ ದೇವರಿಗಳ ಐಕಾರಿಗೆ ಎನ್ನ ಸ್ಪಷ್ಟತೆದ ಉತ್ತರದಾದ ಕೆಂಡ ಬೆತ್ತ ಅಂದಡ್ಕ ಬೆದರಾಡಿಗುಂಡ ಚೀಮುಲ್ಲ ಎರಮನೆ ಮಾಮಲ್ಲಗಿರಿ ಮಂದಾಲಗಿರಿ ಮಾಮೇರಿ ಪರ್ವತ ತಿರುಪತಿ ತ್ಯಾಂಪು ದೇವರಿಗೆ ಪಂಡ ತಿಮ್ಮಪ್ಪ ದೇವರಿಗೆ ಅಣ್ಣಪ್ಪೆ ಪಂಡ ವಾರಾಹಿ ಸಾನ್ನಿಧ್ಯನಿ ಮುಡಿಪುಡುಂಡು ನಮ್ಮ ತಿಮ್ಮಪ್ಪ ಬೆಟ್ಟಡುಂಡು ಆರು ಬುಡುಕೊರ್ಪನೆ ಪಂಜುರ್ಲಿ ಉಂಡಾಯಿನಂಚಿತ್ತನ ನಾಡುವ ಒಂದು ಕೆಂಡ ನಮ್ಮ ಪುಟ್ಟಿನ ನಾಡುವವು ದೇಶವು ಒಂದು ಸಂಧಿದ ಉಲ್ಲೇಖಂದು ಕೆಂಡ ಅವಳು ಪುಟ್ಟಿನಿ ಅಡೆಪೋವುಡು ಕಾರಿ ಕಟ್ಟೋಡು ಕಾರಿಡುವಾಲಗಾವುಡು ಕಾರಿಡಿ ಕಿನ್ನೆಲಿಡು ಬಿಜಲಿಡು ಪನ್ಪನವಳು ಅವಳು ಉದ್ಯಾನ ಉದಿಪನಾತಿನಿ ಪಂಜುರ್ಲಿ ಅಂಚಾಯನರ್ದವರ ಪಂಜುರ್ಲಿ ಉಂಡಾಯಿನಂಚಿತ್ತನ ನಾಡವ್ವ ಆಯ್ನರ್ದವರ ಪಂಜುರ್ಲಿ ಬುಡುಕೊರ್ನಂಚಿತ್ತಿನ ಬೆಟ್ಟ 7 ಬೆಟ್ಟ ತ್ಯಾಂಪುದೇವರೆಗೆ ಆಯ್ನರ್ದವರ ಅವಳು ಅಕ್ಲೆಗಾಯಿನ ಸಂಧಾನಡ್ದವರ ಅವಳು ಪೋದು ಭೇಟಿ ಮಲ್ತ ಕಾಣಿಕೆ ಸಂದೈತ ಮಲ್ತೊಂದು ಬರ್ಪನಂಚಿತ್ತನ ಕ್ರಮ ತುಳುವೆರೆಗೆ ಆ ನಾಡಿಗಿತ್ತಿನ ನಂಟದ ಸಂಬಂಧಂದ್ಯಾನ ಪಣಪೆ ಹೊರತಾದ ಕಲ್ಲುಟ್ಟಿನ ಎಂಚಿನ ಕೆಂಡ 750 ವರ್ಷದ ಇತಿಹಾಸ ಕಾರ್ಲದರಸು ಭೈರವ ಸೂಡನ ಕಾಲ ಕಾಳಮ್ಮ ಬೊಕ್ಕ ವೀರು ಪಣಪನಂಚಿತ್ತನ ತಗೆತಂಗಡಿಗಾಯಿನಂಚಿತ್ತನ ಅನ್ಯಾಯ ಆ ಸಂದರ್ಭ ಅಕಲು ಕಾಯಬುಡ್ದು ಕೈಲಾಸ ಸೇರಿದು ಅಕಲು ಮಾಯುಲಾ ಪೇರು ಮಾಯುಲಾ ಇವಕ್ಕ ನುಡಿ ಕಟ್ಟಿಡು ಬರ್ಪಣ ಇಂಗ್ಲು ತಿರುಪತಿ ತ್ಯಾಂಪು ದೇವರನ್ನ ಭೇಟಿಗೆ ಹೋಯ ಮುಡಿಪದ ಹಕ್ಕನ ಪತೊಂಡ ಅಂದ ಬೊಕ್ಕದ ನುಡಿ ಕಟ್ಟ ಅಂದ ಐಡು ದುಂಬೆ ಕಾಳಮ್ಮನ ಅಪ್ಪೆಮ್ಮೆ ಆಯಿನಂಚಿತ್ತಿನ ಶಂಭುಕಲ್ ಕೂಡ ಮುಡಿಪಿಜ್ಜಾಂಡ ಶಂಭು ಕಲ್ಕುಡಿಯರು ಕಾಲಮ್ಮನ ಅಪ್ಪೆಮ್ಮೆ ಅರ್ತೆ ಪಂಡ ಕಲ್ಲುಟ್ಟಿ ಆವಡ್ಡ ತುಂಬಗಳು ನರಮಾನಿ ಆದಿಪ್ಪನ ಕಲ್ಲುಟ್ಟಿನ ಪತಗೆ ಆಯ್ನಂಚಿತ್ತನ ವೀರು ಕಾಳಮ್ಮ ಅಕುಲಿಪ್ಪನಾಗ ಅಕುಲ್ನ ಅಮ್ಮ ಆಯ್ನಂಚಿತ್ತನ ಶಂಭು ಕಲ್ಕುಡೆ ಅಕ್ಲೆಗೆ ದುಂಬು ಮುಡಿಪಿಜ್ಜಾಂಡ ಅತ್ತಂಡ ಅಕ್ಲೆ ದೇವರಿಜ್ಜಾಂಡ ಅಕ್ಲೆ ದೈವ ಇಜ್ಜಾಂಡ ಇತ್ತಂಡ ಅಪಗ ತುಳುನಾಡು ಭೂಮಿ ಉಂಡಾನಾಗ ಉಂಡಾಯನಂಚಿತ್ತನ ಮಾಯೇರು ಕೆಂಡ ಪಂಜುರ್ಲಿಗಳ ಅಧಿಕಾರ ಇತ್ತಿನಿಡ್ದವರ ಎನಿಕ್ಕಲ ಮುಡಿಪುದ ಅಧಿಕಾರ ಪಂಜುರ್ಲಿಗೆ ಐಡುವ ಕರ್ಮ ನುಡಿ ಕಟ್ಟಿಟ್ಟು ಒಕ್ಕ ಕಲ್ಲುಟ್ಟಿಗೆ ಅವನು ಗೋಡನೆ ಮಲ್ತೊಂದು ಬರ್ತೀನಿ ಕಲ್ಲುಟ್ಟಿಲ ಜಗತ್ತು ದಪ್ಪೆ ಅಂಚಿತ್ತನ ಕಾರ್ಣಿಕ ತೊಪ್ಪೈನಂಚಿತ್ತನ ವ್ಯವಸ್ಥೆ ಓವ ದೈವಲ್ಲ ನಗಣೆ ಮಲ್ಪಣ ಇಂಚ ಐನೆಡ್ದವರ ಮುಡಿಪುಗುಲ ದೈವಗುಲ ಸಂಬಂಧ ಅಂಚ ಅವು ಮುಡಿಪು ದೈವ ನಾಗೆಲ ಮೂಲತವ ದೈವ ಎಂಚಕೆಂಡ ಪ್ರಕೃತಿ ವರಿಪುನಂಚುತ್ತನ ವ್ಯವಸ್ಥೆ ದುಂಬ ಮಾತ ದೈವಳೆಲ್ಲ ಗುಡ್ಡೆದ ಕಾಡದ ನಡುಟು ನಮ್ಮೊಂದಿತ್ತನೆ ಕಲ್ಲಬಾರ್ದು ನಮ್ಮನೆ ನಾಗಾಗಿ ಕಲ್ಲಬಾರ್ದು ನಮ್ಮನಂಚಿತ್ತನ ಕ್ರಮ ಐತ ಬಗೆಟ್ಟು ಗಂಟೆ ಕಟ್ಲೆದ ವಿಚಾರಗಳು ಬನ್ಬನೆ ಈ ಕ್ರಮದ ಹತ್ರ ದೈವಗಳ ನಾಗಾಗ್ಲಿಪ್ಪನಂಚಿತ್ತನ ಸಂಬಂಧ ಅಂಚ ಇತ ಮೂಜಿನೇ ಪ್ರಶ್ನೆ ಒಂದೊಂದು ಬಾರಿ ಸೌಹಾರ್ದಯುತವಾದಿರ ಉತ್ತರ ಕೊರೋಡ ನಮ್ಮಲ್ಲ ಯಾಕೆಂಡ ಮುಡಿಪು ಕಟ್ಟುನು ದಾಸಯ್ಯರ ಬ್ರಾಣೆರ ಪಂಡ ಮುಡಿಪುಗೂ ಜನ ಪಂಡ ದಾಸೇರಿ ಮುಡಿಪು ಕಟ್ಟುನ ಕ್ರಮ ನಿಕ್ಕಲು ದಾಸಯ್ಯರ ಮಲ್ಪುಂಡು ಅಪ್ಪಂಡ ಬ್ರಾಹ್ಮಣರು ಕಟ್ಟುನವು ಸರಿಯಾಗಿ ಅಪ್ಪ ಎಂಗ್ಲು ಸರಿ ಹತ್ತನ್ನು ಪಂಡ ಪಣವೇರು ದಾಸೇರ್ ನಕ್ಲಿಗೆ ಇದೆಲ್ಲ ಕೆಲಸತಿ ಕುಜಿ ಮಾಡ್ಕೊಂಡು ಉದ್ದೇಶ ಅಂಚ ಪಣವೇರು ಅಂಚ ಎಂಕಲು ಐಕ್ ನಮ್ಮ ಸಮಾಧಾನಕರ ಒಂದು ಸ್ಪಷ್ಟ ಉತ್ತರದಾದ ಕೆಂಡ ದಾಸಯ್ಯರೇ ಇನಿತ ದಿನ ನಿಕ್ಕಲ್ನ ವಂಶ ಮಾತ ಕಡೆ ತಿಕ್ಕುಜಿ
ತಿಕ್ಕುಜಿ ಅಪ್ಪಗ ಅವೇನು ಕಟ್ಟೆರೆ ನಿಕ್ಲೆ ನಾಡನ ಪೋನಗ ನಿಕುಲು ತಿಕ್ಕುಜಾರ ಕೆಲವು ಕಡೆ ಎಂಕುಲ್ ಎಂಕುಲೇ ಕಟ್ಟದುಕೊಂಡು ತಿನ್ನೋಣ ಉಂಡು ಉಂಡು ಎಂಕುಲೇ ಕುಟುಂಬದ ಹಿರಿಯಾಕುಲೆ ಕಟ್ಟದುಕೊಂಡು ತಿನ್ನೋಣ ಎಂಕುಲ ಹಿರಿಯಾಕುಲು ಕಟ್ಟದ ಅಂಚ ಕಟ್ಟುಲಿ ಪಣಪನಂಚಿತ್ತನ ಪದ್ಧತಿ ಉಂಡು ಅನಿವಾರ್ಯ ಐತ ಬಗ್ಗೆ ಮಾಹಿತಿ ದಾಂತನಗ ಐತ ಮೂಲ ಆಯಿನಂಚಿತ್ತನಿಗಳ ಲೆಪುಡಾದು ಒಂಜಿ ವೇಳೆ ದರ್ಶನ ಉಂತಾರೆ ಎಂಕ್ಲೆಗ ನಿಕುಲೇ ಬರೋಡು ಎಂಕ್ಲೆಗ ಹರಿಸೇವೆ ಮಲ್ಪರೆ ಎಂಕ್ಲೆಗ ಅಂಚಂದು ಮುಡಿಪು ಕಟ್ಟದ ಮುಡಿಪು ಎತ್ತವುನ ಆ ಪೂಜನದ ಹಕ್ಕು ಎಂಕ್ಲೆಗಳುಂಡು ಎಂಕುಲು ಕುಟುಂಬದ ಹಿರಿಯನಕ್ಲು ಎಂಕುಲು ಮಲ್ಪುವ ಹರಿಸೇವೆಗಾನಗ ನಿಕ್ಲೆನೆ ಲೆಪ್ಪುಡತ್ತಂದೆ ಬೊಕ್ಕರ ಲೆಪ್ಪದೆ ಆ ಹರಿಸೇವೆ ಭಟ್ರಿಗಳ ಮಲ್ಪರೆ ಅಂಚಂದ ಮುಡಿಪು ಕಟ್ಟುನ ಎಂಕುಲ ದೈವಗು ಗಣಹೋಮ ಎಂಕುಲ ಶುದ್ಧದ ಗಣಹೋಮ ಭಟ್ರ ಮಲ್ಪರಿಗೆ ದೈವದ ಪ್ರತಿಷ್ಠೆ ಮಲ್ಪರಿಗೆ ಅಂಚ ಆ ಒರುಟು ಬ್ರಾಣೇರ ಬೈದಿನ ಹೊರತಾದ ಅಕುಲ್ ನಮ್ಮೇನ ಒಯ್ತದೆ ತೊನ್ನತ್ತು ನಮ್ಮ ಅಕಲ್ದ ಮಲ್ಪಾದಿ ಅಚ್ಚತ್ತು ಎಂಕ್ಲ ಯಾಣ ಪಣ್ಣವಿ ಕುಟುಂಬದ ಹಿರಿಯಗೈ ತಕ್ಕೊಂಡು ಅಲೀರ್ ಬಂಡಾರ ಕುಟುಂಬದ ಹಿರಿಯಾಯ ಮಲ್ಪೆರಾಗ ಗೊತ್ತಾಂತಿನ ಸಂದರ್ಭ ನಿಕ್ಲೆನ್ ಲೆಪ್ಪುಡದ ಮಲ್ಪ ಎಂಕ್ಲೆಂಟ್ಲ ಅಂಚೆನೆ ಕುಟುಂಬದ ಹಿರಿಯ ಗೊತ್ತಾಂತಿನ ಸಂದರ್ಭ ಬೆರಣೆರನ್ ಲೆತ್ತದ ಮಲ್ಪಾದೆ ಪಾಪ ಅಕುಲು ಎಂಚಗೆಂಡ ಅಕುಲು ಮಾತೆ ರೆಗಲ ಏರ್ನ ಕೆಲಸ ನಿಕ್ಲೆಗ್ ಕಷ್ಟ ಆಪುಂಡು ಆ ಜ್ಞಾನದ ಸಾಧಿನ ಅಕುಲು ತೊಚ್ಪೋಯರು ಹರಿಸೇವೆಗೆ ಮಲ್ಪೆರೆ ಇಜ್ಜ ಎಂಕುಲ ಹರಿಣ ಭಜಕ್ಕೆರೆ ಬಲೆ ಎಂಕುಲು ಮಲ್ತ ಗೊರಪ ಪಂಡದವಿನ ಪೂಜೆ ಪುನಸ್ಕಾರ ಅಕುಲು ಮಲ್ಪೇರು ಅಂಚಂದು ದರ್ಶನಗ ಅಕುಲು ಉಂಟು ಜನ ಅವು ನಿಕುಲೇ ಉಂಟು ಆ ವರ್ಗದ ಅಕುಲೆ ಉಂಟು ಇತ್ತು ಎಂಕಲ್ನ ಪಂಜುರ್ಲಿನ ಪೂಜೆ ಪುನಸ್ಕಾರ ಹೋಮ ಪೂರ ಮಲ್ಪೇರು ಪಂಜುರ್ಲಿಗೆ ದರ್ಶನಗ ಅಕುಲು ಅಂತಾರೆ ತಂಗುಲಿ ಪೂಜೆ ಮಲ್ಪೇರು ಈ ಕ್ರಮ ಅಕುಲಕುಲೆ ಮಲ್ಪುನತ್ತಂದೆ ಈ ಪೂಜೆದ ಕೆಲಸ ಬ್ರಾಣಿರು ಮಲ್ಪು ನಮ್ಮ ಮಲ್ಪಾಯಿನಿಟ್ಟು ಮಲ್ಪುನ ಹೊರತಾದ ಅಕುಲು ಉರ್ಕು ಬತ್ತ ಮಲ್ಪನ ಅಂಚಿತ್ತನ ಕ್ರಮ ಅಂಚೆನೆ ಅಂಚದ ಮಲ್ತುಂಡ ತಪ್ಪುದಾಲ ಯಜಮಾನನ ಜವಾಬ್ದಾರಿ ಯಜಮಾನ ಇತದ ಆಯ್ಡ ಮಲ್ಪವನತ್ತೆ ಪಂಡವು ಯಜಮಾನಿ ಮಂತ ದಾಸೇರ್ ಮನ್ಪುಜಿಂದ ಯಜಮಾನಿನೇ ಮಂತನೆ ಎಡ್ಡೆ ಎಡ್ಡೆ ಬಾತೆರೇನ ಯಜಮಾನನೇ ಮಲ್ತಂಡ ಎಡ್ಡೆ ಯಜಮಾನೆ ಬೊಕ್ಕೊರಿಡ ಮಲ್ಪಂಡ ಆಯನ ಜವಾಬ್ದಾರಿನ ಜಾಯಿಲೆ ಕಾಪುಂಡು ಹೊರತದ ಬೊಕ್ಕೊರಿಡ ಸರಿ ಎಡ್ಡೆ ಪಾತ್ರ ನಮಸ್ಕಾರ ಏರು ಪಾತ್ರೆಂದುಲ್ಲಾರು ಏರು ದೀಕ್ಷಿತರೇ ನಮಸ್ಕಾರ ಒಂದು ಅದೇನಂದ ಪೂರ್ವ ವಿಷಯ ದಿಕ್ಕಂಡು ಅವು ಇತ್ತ ಎಲ್ಲಿಯ ಕವರ್ದ ಕುಟುಂಬ ಉಂಡತೆ ಐತಿತ್ತ ವರ್ಷ ಇರ್ತಾವಡ ಮತ್ತೆ 2 ವರ್ಷಗರ 3 ವರ್ಷಗರ ಮುಡಿಪು ಎಲ್ಲಿಯ ಕುಟುಂಬ ಇತ್ತನ್ಲ ಮಲ್ಲ ಕುಟುಂಬ ಇತ್ತನ್ಲ ಮುಡಿಪು ಜಿಂಜಿ ಬೊಕ್ಕನೇ ಮುಡಿಪು ಕೊನಪನೆ ಬಂದ ಕೆಲವು ಇತ್ತ ಈ ಪಂಡದೆ ಒಂಜಿ ಪಾವಲಿ ಪಾರ್ದು ಮುಡಿಪು ಮಾಡ್ನು ಎಂಕುಲು ಒಂಜಿ ಮುಸ್ಲಿಂ ಅನ್ಪ ಅಂಚ ಬಲ್ಲಿ ಅಣ್ಣ ದಾಯ ಗೊತ್ತನೆ ಬಲ್ಲಿಂದ ಒಂಜಿ ಮುಸ್ಲಿಂ ಅಂತ ಮಾಡ್ನು ಆ ಪುಂಡಿಪನವು ಬೇತೆ ಮುಡಿಪು ದೀಕ್ಷಿತರೆ ಕೇನ್ಲೆ ಎಡ್ಡೆ ಅನುಭವಿ ಮಠತ್ತ ದಾಸಯ್ಯರು ನಮ್ಮೊಟ್ಟಿಗೆ ಉಳ್ಳೇರು ನೆಕ್ಕರೆ ಮಠದ ದಾಸಯ್ಯರು ಉಳ್ಳೇರು ಇರೆಗ ಮುಡಿಪು ಬೇತೆ ಪುಂಡಿಪನವು ಬೇತೆ ಮುಷ್ಟಿಪಾಡ್ನ ಪುಂಡಿಪನವಾಪ ನಿಖುಲು ಮಾತ ಕುಟುಂಬಕ್ಕೊಂದೊಂಜಿ ಜ್ಞಾನ ಇಪ್ಪಡು ನಿಖುಲು ಒಂಜೊಂಜಿ ಪಾವಲಿನ ತರೆ ತೊರತದ ಪಾಡ್ಲೆ ಐತೊಟ್ಟಿಗೆ ಎಡೆಮುಂಚಿ ಪಾಡ್ಲೆ ಸ್ವಾಮಿ ತಿರುಪತಿ ತ್ಯಾಂಪು ದೇವರ ಸಂದೈತ ಅವಡಂದು ನಟ್ಲೆ ಅವಳು ನಿಖುಲು ಏತ ಕಾಸು ಪಾಡ್ಯಾರ ಬಣ್ಪನ ಮುಖ್ಯತ್ ಏತು ಕುಟುಂಬದ ಕುಲು ಸೇರ್ದು ಪಾಡ್ಯಾರ ಬಣ್ಪನ ಮುಖ್ಯ ಅವು ಪ್ರಾಮುಖ್ಯ ತೆಂಕಲ ಟೈಮುಗ ಬರ್ರವನಿನಕಲ್ಲ ಒಂಜಿ ಕೊಂಚ 10 ಪಾವಲಿ ಪಾರ್ದು ಹಲೋ ಪಲ್ಲೆ 10 ಪಾವಲಿ ಪಾರ್ದು ಐಕ ಎಂಕಲ ಎಡ್ಡೆ ಮುಂಚೆ ಪಾರ್ದು ನಕ್ಕದು ಪಾಡು ಪನ್ನಗ ಬರನ್ನ ಅವನಕ್ಲು ಈ ಲಕ್ಕಡಿ ಎತ್ತಾಡು ಬಂದು ಮಂತೊಂದುಲ್ಲ ಸರಿಯಾ ಇತ್ತೆ ಐಟಿ ಎಕಡಾರು ಬಂಡೇರು ಕಡ್ಡಾಯವಾದ ಅಕಲು ಬರಡು ಅನಿವಾರ್ಯ ಅಂದುಂಡ ಕೇಳಲೆ ಅನಿವಾರ್ಯ ಪಂಡದು ಅನಿವಾರ್ಯ ಅಂದು ಅನಿವಾರ್ಯ ಬಂಡಾರ್ಥ ಇತ್ತೆ ಕೊರೋನಾ ಸಂಕಷ್ಟ ಬರ್ರೆಜ್ಜಿ ಅಪಗ ಮೇರಿತ್ತ ಕುಟುಂಬದ ಯಜಮಾನೆ ಆರು ಅಕ್ಲೆಗ್ ಭ್ರಮೆಟುಪ್ಪೆರೆ ಬಲ್ಯತ್ತೆ ಅಕಲ್ನನು ಒಂಜಿ ಪನವು ಎನ್ನಿದು ಸಂಕಲ್ಪ ಅಂತ ಪಾಡುವೆರ ಅವದಲ್ಲ ಅಪರಾಧ ಅಂದ ಅಪ್ಪುಜಿ ಇರೆಗ ಅರ್ಥ ಅಂಡೆ ಅನಿವಾರ್ಯ ಬೇತೆ ಅಸಡ್ಡೆ ಬೇತೆ ಪನಿಯಾರ ಕೆಲವು ಮುಕ್ಕಾಲು ದಿನ ಒರೇ ಮುಕ್ಕಾಲು ದಿನ ಬಂದ ಕೊಂಚ ಮನ್ಪೇರು ಬೊಕ್ಕ ಇತ್ತ ಅಡುಬಲತನ ಇತ್ತ ಕೊರಗಜ್ಜಾಗ ಅಡುಬಲತನಂತೆ ಈ ಸರ್ತಿ ಬತ್ತಿನಾಗಲು ಪನಿಯಾರ ಕೊರಗಜ್ಜಾಗ ಅಂಚ ಉಂಡ ಇತ್ತ ಕರೆಕ್ಟ್ ಪನಿಯಾರ ಇಂಚ ಯಾನಿರೆ ಗೊಂಜಿ ಪನೊಡೆ ಆ ಕ್ಷೇತ್ರಗೂ ಆಕಲು ಮಲ್ತೊಂಪೋಯಿನ ಕಟ್ ಬೊಕ್ಕ ನಿಕಲ್ ನವಲು ಮುಕ್ಕಾಲು ದಿನ ಬರ್ಪುನು ಮನ್ಪೇರ ಪುರ
ಇತ್ತೆ ನಿಖಲ್ನವಲು ಮುಕ್ಕಲ್ ದಿನಕಲು ಬತ್ತಂಡ ನಿಖಲು ವರ್ಷ ವರ್ಷ ಬೊಕ್ಕೋರಿನ ಪಗಪೆರೆ ಬೆಲ್ಲಿ ಬೆಣ್ಪಿನ ಐಕೆ ಒರಿ ಬತ್ತಂಡ ಒರಿ ಮಲ್ಪೇರೆ ಅತ್ತು ನಿಖಲ್ಡೊಂಜಿ ಡಿಟ್ಟ ಮುಂದು ಬೋಡು ಅವಳು ಎಂಚಿನ ಬಲಸುಲು ಇಂಚೆನೆ ಎಂಕಲ ಬಲಸುನ ಕ್ರಮಂಚ ಮೂಲು ಇಂಚೆನೇ ಬಲಸೋಡು ಇಂಚೆನೇ ನಡಪೋಡು ಪಂಡದು ಒಂಜಿ ಎಡ್ಡೆ ಪ್ರಾಗ್ ಓ ಅತ್ತು ನಿಖಲು ಜವಣೆರಾಯಿನಕ್ಕೆ ಪಂಡಿನಿ ಪರಬೆರಡ ತೆರಿಯೊಂದು ಅವಳು ಎಂಚ ಬಲಸೊಡು ಏತಿರೆ ಪಾಡೋಡು ಏತು ಸುತ್ತೆ ದೀವೋಡು ಏತತ್ತ ಸುತ್ತೆ ಒಂಜೆ ಸುತ್ತೆ ಎಂಚ ದೀವೋಡು ಅತ್ತಂಡ ಎಂಚ ವಾರೀತಿ ಕೂಚಿದ ನೀರು ಒಂದೇನು ಪೂರ ಬರೆದಿಲೆ ಬರೆದಿದ್ದು ಅಕುಲು ತಪ್ಪು ಅವಾಗ ಅಪಗ ಎಂಚ ಗೊತ್ತುಂಡ ಇತ್ತೆ ಎಂಚ ನಮ್ಮವಳು ಪ್ರಶ್ನೆ ಈ ಪ್ರಶ್ನೆ ನಿಂಚ ಬೈದು ನಿಂಚ ಮಲ್ಪೊಡು ಬನ್ಪನ ಅಂಚೆನೆ ನಿಖಲಿಡ ಪ್ರಾಜ್ಞ ಹಿರಿಯರನ ಕುಲ್ಲಾದ ಬರೆಪಾಯಿನ ಅಂಚತನ ಡಿಟ್ಟ ಮುಂಡತ್ತೆ ಅಬೊಕ್ಕರಿ ಪಾಲನೆ ಮಲ್ಪೊಡೆ ಬಾರಿ ಎಡ್ಡೆ ಅತ್ತಿ ಅವು ಇಂಚ ಚರ್ಚೆ ಮಲ್ಪನ ಬೊಡ್ಚಿ ನಮ್ಮ ಒಟ್ಟಿಗೆ ಕುಲ್ದು ಮಲ್ಪುಗ ಖಂಡಿತ ದಯವೇಂಡ ಒಂಜೊಂಜಿ ಕಡೆ ಪನಿಯರ ಬಲಸನ ಒಂಜೊಂಜಿ ಕ್ರಮ ಇಪ್ಪುಂಡು ಕೋಡೆ ಒಂಜಿ ಕಡೆ ಆಂಡಿ ಯಾನು ಪಾತೆರ್ನಾಗ ಆರ್ನ ಪ್ರಶ್ನೆ ಸರಿಯಾದಿತ್ತಂಡು ದಯಕೆಂಡ ಪಂಜುರ್ಲಿನ ವಿಚಾರ ಬಂದಾಗ ಒಂಜೊಂಜಿ ಕಡೆ ಪ್ರಾದೇಶಿಕವಾದ ಕಟ್ಟುಪಾಡು ಬೇತೆ ಇಪ್ಪುಂಡು ಅಂಚಾನಾಗ ಅವು ಒಂಜಿ ಕಡೆದ ಕಟ್ಟುಪಾಡು ಬೊಕ್ಕೊಂಜಿ ಕಡೆಗೆ ಅನ್ವಯ ಆಪುಜಿ ಐಕ್ ನಿಖಲ್ನ ಪ್ರದೇಶದ ಕಟ್ಟುಪಾಡು ಎಂಚೋ ಅವನ ತೆರೆದು ಆ ಪ್ರದೇಶಕ್ಕೂ ಡಿಟ್ಟ ಮಲ್ಪುಗ ಹೊರ ತಿಕ್ಕಲೆ ಮಲ್ಪುಗ ಅವೇ ಯಾನ್ ನೆಕ್ಕ ಪುರ ನಿಖಲೆ ಪೂರ್ತಿ ಸಹಕಾರ ಈ ವಿಚಾರಗೂ ಸುಲ್ಮೇಲು ತೂಲೆ ಯುವ ಜನತೆಗೆ ಏತ ಆಸಕ್ತಿ ಮುಂದಕ್ಕೆ ಮೆಚ್ಚೋಡು ಮಕ್ಕಳಿಗೆ ದಯಕೆಂಡ ಹೊಸ ಪೀಳಿಗೆ ಮಕ್ಕಳಿಗೆ ಆತ ಕಾಳಜಿಂಡು ಆತ ಐತ ಬಗ್ಗೆ ಶ್ರದ್ಧೆ ಉಂಡು ಅಂಚಂದು ಸರಿಯಾಯಿನಂಚಿತ್ತಿನ ಮಾರ್ಗದರ್ಶನ ಕೊರ್ಪುನ ಒಂಜ ಕೈ ತುಡರಾವುಡು ಕನಿಷ್ಠ ಕೈಕಂಬಾಣ್ಲ ನಮ್ಮವು ನಮಸ್ಕಾರ ಏರು ಪಾತಿರಂದಲಾರು ಒಲ್ತರದು ಯಾರು ಕಟ್ ಮಾಡ್ತೀರಿ ಸರಿ ಇತ್ತೆ ಅಣ್ಣೆರೆ ಒಂಜಿ ನಡುಟಿ ಅಕೌಂಡ್ ಕೇಂದಿನಂಚಿತ್ತಿನ ಪ್ರಶ್ನೆ ಕಾರ್ಗ್ ಪಾಡ್ನಂಚಿತ್ತಿನ ಬೇಡಿ ಒಂದು ದಾದೆ ಸುರುಕ ದಾದ ಅಂದು ಬೋಡಿ ಅವು ಪಂಡ ಈ ಕೆಲದಕ್ಲು ದುಂಬುದಕ್ಕೆಲ್ಲ ಈ ನರ ವೈಪುಣ ಪತ್ತನ ಕಾಯಿಲೆ ಪುಂಡು ಐಕ್ ಈ ಪ್ರಶ್ನೆ ಮುಖ್ಯನ ಪೋಣಾಗ ಪಂಡ್ಪೇರು ಎಂಕಟ ಮಂಡದೇವರು ನಂಜಿ ಇಲ್ಲಿ ಬೇಡಿ ಪಾಡ್ಲೆ ಕಡಿಮೆ ಆಪುಂಡು ಅವತ್ತಂದ ಅಂಚ ಪಾಡ್ದು ತುಳಸಿಗೆ ನೀರು ಮೈಪುಡು ಇಂಚ ಮಾತ ಪಂಡ್ಪೇರು ಕೆಲದಕ್ಲಿ ಕಾರಿಗ್ ನರ ದೌರ್ಬಲ್ಯ ಇತ್ತಂಡ ಮಾತ್ರ ಕಾರಿಗ್ ಬೊಳ್ಳಿದ ಸರಿಯ ಪಾಡ್ದು ಅವಿದು ಒಕ್ಕ ನಿರಂತರವಾದ ತುಳಸಿಗೆ ನೀರ್ಮೈತೊಂದು ಬಲೆ ತುಳಸಿಗೆ ಪ್ರದಕ್ಷಿಣೆ ಬಲೆ ನರ ದೌರ್ಬಲ್ಯ ಒಂದು ಹೆಂಚಿನ ವೈಜ್ಞಾನಿಕ ಮಹತ್ವೇ ದಯಗೆಂಡ ಆಯ್ ಮೊರ್ಮಾಂಟೇಟ ಮುಸ್ಕಿ ಜಪ್ಪಿ ಬೇಗ ಲಕ್ಕಿಲೆ ಕಾಂಡು ಲೆಕ್ಕ ಪ್ರದಕ್ಷಿಣೆ ಬನ್ನಾಗ ಕೆಲವಿಪ್ಪೇರು ಪೂರ ಬಾರಿ ಶೋಕುಡು ಕಂಪ್ಯೂಟರ್ ಎಡಿಟ್ ಮಲ್ಪನೆ ಟೈಟ್ ಸರಿಪೇರು ಲಕ್ಕುನು ವರ್ಮಾಂಟೆ ಹಾಕಲು ಅಂಚತ್ತು ಒಂದು ತುಲೆ ಆ ರೀತಿ ಬಂಡಿ ನೆಟ್ಟು ಕಾರಿಗೆ ಬೇಡಿ ಬಣ್ಣ ಒಂಜಿ ಭಯ ಅವೊಂಜಿ ಮುದ್ರೆ ಆ ಸಂಕಲ್ಪ ಬಣ್ಣ ಐದು ಒಕ್ಕ ಕಾಂಡೆಲಕ್ಕದ್ದು ತುಳಸಿಗೆ ನೀರು ಮೇಪುನ ಸ್ವಚ್ಛ ಆಮ್ಲಜನಕ ತಿಕ್ಕಂಡ ನರನಾಡಿ ಚೈತನ್ಯ ಆಂಡ ಆಂಡ ಈ ಬೇಡಿ ಪನಪನ ಕಾರಿಗೆ ಬೇಡಿ ಆದೆ ಒರಿಯರೆ ಬಲ್ಲಿಯತ್ತೆ ಬಲ್ಲಿ ಆಯೆ ತೀರು ಪೋಯಿ ಬೊಕ್ಕ ಉದಾದ ಸಂಗತಿ ಅವು ಆ ಬೇಡಿನ ಪಾಡುನಂಡ ಪಾಡುನಾಡಲ್ಲ ಪಾಡುನ ಕ್ರಮ ಎಂಚ ಅಂದ ಪಂಡ ಹೆಚ್ಚಿಗೆ ಈ ಮುಡಿಪು ಕಟ್ನಾಗ ಪಾಡಬೇರೆ ಮುಡಿಪು ಕಟ್ನಾನಿ ತಿರುಪತಿಗೆ ಪೋಣಗತ್ತೆ ತಿರುಪತಿದು ಬತ್ತದ ಮುಡಿಪುಗೂ ಐನ ಪಾಡಬೇರೆ ತಿರುಪತಿಗೆ ಕೆಲದಾಗ್ಲು ಈ ಮರಣಾದಿತ್ಯರ್ನ ಇದು ಕಾರಡಿತ್ತನ ಏನು ಅಕ್ಳು ಮರಣ ಏನದು ಬೊಕ್ಕ ಐನ್ ದತ್ತದು ಐನ ಬೆಚ್ಚಮನ್ ನಮ್ಮ ಬೆತ್ತ ಗೆಂಡೋಡು ಪಾಡೋಡು ಗೆಂಡೋಡು ಪಾಡ್ದು ಬೊಕ್ಕ ಐನು ವೆಂಕಟರಮಣ ದೇವರನ್ನ ಮುಡಿಪುಗೊಂಡು ಬೆಚ್ಚ ಆನಂದ ಆಯ್ತ ಒಂಜಿ ಕಲೆ ಪೋಣದೆ ಲೆಕ್ಕ ಇತ್ತೆ ಕಾರಿಗೆ ಬೇಡಿ ಪಾಡ್ದಿತ್ತಲ್ಲ ಅವೇನ ಅಗ್ನಿಗೆ ಪಾಡು ತೂಕು ಪಾಡನ್ನ ಐಟ್ ವಾದೋಷ ಇಜ್ಜಿ ಐತ ಕಲೆ ಬೋಂಡು ಅತ್ತಂಡ ಅವು ಕಾರಿಗೆ ಬಾರ್ದಿನ ಮೇಕೆ ಬಾರ್ದಿನ ಸಂಗತಿ ಅವೇನು ದೇವರಿನ ಬಂಡಾರೋಗ ಬಾಡ ಅರ್ಹ ಆಪುಂಡು ಅಂಚ ಅದ ಅವೇನು ಬಂಡಾರೋಗ ಅವೇನು ಮುಡಿಪುದ ಡಬ್ಬಿಗೆ ಬಾಡ್ನ ತನ್ನ ಪ್ರತ್ಯೇಕ ಅಡೆಗೊಂದು ಬಾಡ ಅತ್ತ ಮುಡಿಪುದ ಡಬ್ಬಿಗೆಲ್ಲ ಪಾಡೋಲಿ ದಾಳ ತೊಂದರೆ ಜೈಟ್ ದುಡ್ಡು ನಮ್ಮ ಇದ್ರ ಅಗ್ನಿ ಮುಖಾಂತರ ಆನಂದ ಇತ್ತೆ ಒಂಜಿ ವೇಳೆ ಕುಡೊಂಜಿ ಸಂಶಯ ಬರ್ಪುಂಡ ಅವಳು ಎಂಚಕೆಂಡ ಅಜ್ಜರ್ನ ಕಾರ್ಡ್ ಇತ್ತು ಬೇಡಿ ಆ ಪುಲ್ಲಿಗೆ ನರತ ಬೈದಂಡು ಪುಲ್ಲಿಗೆ ಬಾಡೋಡು ಇಂಚ ಬತ್ತಂಡ ಅಂಚ ಅವೇ ಪಣ್ಣೇನೆ ಪಂಡ ಅವು ಕುಟುಂಬ ಒರಿಯಾಗಿ ಇತ್ತನಂದ ಅವು ಏರಗಳ ಒರಿಯಾಗಿ ಬರ್ಪುಂಡೆವು ಕೆಲದಾಗ್ಲು ದುಮ್ಮುರ್ದಿಂಚಿಲ್ಲ ಅಂಚೆ ನೆಕ್ಸ್ಟ್ ಕೆಲದಿಗೆ ಎಂಕ್ಲ ಪ್ರಶ್ನೆಗೆ ಪೋಯಿ ಎಂಕ್ಲ ದರ್ಶನ ಪೋಯಿನಲ್ಪ ಕೆಲದಿಗೆ ಅಂಚೆ ಪ್ರಶ್ನೆ ಬರ್ಪುಂಡು ಅಪ್ಪಾಗ ದಾರಮನ ಪಲ್ಲಿಗೆ ಜೇರಲ್ ವರಿ ಕುಟುಂಬ ಪಾಡೋಡಿ
ಪಾಡೊಡೆ ಇಂಚ ಕ್ರಮ ಅಕ್ರಮ ಬರ್ಕೊಂಡು ವಂಶವನ್ನ ಇತ್ತೆ ಅಡೆಬಹುದು ಕಪ್ಪದ ನೂಲ ಆತನು ಒಂಜಿಗಾರಡು ಅವ್ ಗೆಚ್ಚೆ ನೂಲ ಅರ್ಥ ಆಗುಜಿ ಇಂಚ ಆತನು ದುಂಬುದ ಬಿರಾಕದ ಚಲನಚಿತ್ರ ಇತ್ತೆ ದುಂಬುದ ಕತೆ ಇತ್ತೆ ಚಲನಚಿತ್ರಣ ಬಂದಾಗ ಆಯ್ತ ನಟಿನ ಕಾರ್ಡ್ ಒಂಜಿ ನೂಲು ತೋಜು ಅವ ಅಪ್ಪಗ ಬೇಡಿ ಇತ್ತಂಡ ಎಂಚಿನ ಕ್ರಮ ಅವಳ ಇತ್ತೆಗೆ ದಾಂಡು ಗೊತ್ತುಂಡ ಕಾರದ ಬದಲ್ಗೆ ಕೈ ಕೊಂಚ ಸ್ಟೈಲ್ ಕೊಡಬೇರು ಕೈಕಳ ಆವು ಆಮಂದತ್ತೆ ಆಂಡ ಅವು ನಮ್ಮ ಬೇಡದ ರೂಪಡೇ ಬೋಡು ಕಾರಿಗೆ ಪಾಡಿನ ಚಿತ್ರಣ ಬೇಡಿದ ರೂಪೋಡು ಪೊರ್ಲು ಮಲ್ಪಲ್ಲ ಕೈಕಲ ಪಾಡೋಲಿ ನಿಜವಾದ ತುಂಬ ಕ್ರಮ ಕಾರಿಗೆ ಅಂಚಂದು ವಂಶ ಪಾರಂಪರ್ಯವಾದ ಬರ್ಪುಂಡು ಬಣ್ಣದ ದಾಲಜ್ಜಿ ಬತ್ತುಂಡ ತಪ್ಪತ್ತು ನೋಡು ನಿಜವಾದ ಇಪ್ಪು ನಾವು ನರದೋಷಗೋಸ್ಕರ ದುಂಬದಕ್ಕಲು ಪಾಡ್ದಿನ ನರದೋಷ ಗುಣ ಆಯರೆ ಈ ರೀತಿದ ತುಳಸಿಗೆ ನಿರ್ಮೈತನೆ ಆಗ ದೋಷ ನಿವಾರಣೆ ಹಾಕೊಂಡು ಐದು ಒಕ್ಕಗೊನದು ಆಯ್ ಸಾಹಿತ್ಯ ಬೊಕ್ಕ ಬಂಡಾರ ಕ್ರಮ ಒಂಜಿ ವೇಳೆ ನರದೋಷ ಗುಣ ಅಂಡ ನಡುಟು ತೆಪ್ಪನ ಅವಕಾಶ ಬಾರಿ ಪೊರ್ಲು ಮಸ್ತ್ ವಿಚಾರ ಪಾತಿರಳಿ ಬಾಲಕೃಷ್ಣಣ್ಣ ಬಾರಿ ಸಂತೋಷ ಯಾಕಂದ್ರೆ ಈರೆಡೆ ಬನ್ನಗನೆ ಬಾರಿ ಪೋರ್ತು ಬರೋದಿತ್ತಾರೆ ಎಂಚ ಪಾತಿರ್ನೋದು ಪಂಡ ಕೆಲವು ಪಂಡ ಪ್ರಶ್ನೆ ಅವಾಗ ದಾಲ ಕೇಂದ್ರಜ್ಜಿ ಯಾಕೆಂಡ ಈರು ಮಲ್ತನಂಚಿತ್ತಿನ ದೇವರನ ಸೇವೆ ತಿರುಪತಿ ತಿಮ್ಮಪ್ಪ ದೇವರನ ಸೇವೆ ಮಮ್ಮಾಯಪ್ಪನ ಸೇವೆ ನೆತ್ತ ಮಮ್ಮಾಯಿನ ಬಗ್ಗೆ ನಂಗೆ ಮಸ್ತ್ ಪಾತ್ರ ದುಂಬುದಿನ ಮಮ್ಮಾಯಪ್ಪನ ಸೇವೆ ಅವು ಈರೇನು ಈವರೆ ಮುಟ್ಟ ಕನತಂತ ಸರಿ ಸರಿ ಇನ್ನು ಇಡೇ ಕನತದ ಒಂಜ ಆತ ಅಸಂಖ್ಯ ಜನಗಳಿಗೆ ಈರ್ನೊಂಜಿ ಸಂದೇಶ ಕೊನೆ ರೆತ್ತದುಂಡು ಅಂಚಾದ ನಮ್ಮ ಟಿವಿದ ಮಾಧ್ಯಮದಾದ ಕೆಂಡ ಎಡ್ಡೆ ವಿಚಾರದ ಬಗ್ಗೆ ಚರ್ಚೆ ಮಲ್ಪುಂಡು ಗೊತ್ತಾಂತಿನ ವಿಚಾರದ ಬಗ್ಗೆ ಗೊತ್ತಿತ್ತಿನಗಲ ತಿರಿಯೊಂದು ಕೆಲಸ ಮಲ್ಪುಂಡು ಅಂಚಾದಿನದ ಕಾರ್ಯಕ್ರಮ ಬರ್ತದೆ ಸರಿಯಾದ ಒಂಜಿ ದಾಸಯ್ಯ ಸಮುದಾಯದ ಕಲ್ ಮಲ್ಪೊಡ ಆಯಿನಂಚಿತ್ತಿನ ಕಜ್ಜದ ಬಗ್ಗೆ ಪಂಡರು ಅಂಡ ಒಂಜಿ ಪ್ರಶ್ನೆ ಬಾಕಿ ಆತನದಾದ ಕೆಂಡ ನಮ್ಮ ಶಂಕ ಜಾಗಟೆ ಪತ್ತದು ನಮ್ಮ ಇಲ್ಲಿಲ್ಲು ಪೋಪುನಂಚಿತ್ತಿನ ಕ್ರಮ ಅವು ಮಧ್ಯಾಹ್ನದ ಒಂಜಿ ಜೋರು ಮಧ್ಯಾಹ್ನದ ಬೊಕ್ಕವು ಪೋಪುನ ಕ್ರಮ ಉಂಡ ಬಾರಿ ಕಡಿಮೆ ಮಧ್ಯಾಹ್ನದ ದುಂಬು ಅವು ಆದಾವುಡು 16 ಗಂಟೆ ದುಂಬು ಆದಾವು ಫಸ್ಟ್ ಕೊಂಚ ಪಾತ್ರೆ ಬಂಡೆ ಮುಡಿಪು ಕಟ್ಟನೋಲ್ಲ 16 ಗಂಟೆ ಪಂಡ ಕೆಲಸಕ್ಕೆ ಸ್ಟಾರ್ಟ್ ಮಾಡ್ತಿರೋದು ಬೊಕ್ಕ ಲೆಕ್ಕ ಬೇತೆ ಅಂತು ಮಧ್ಯಾಹ್ನದ ದುಂಬ ಆದಾವುಡು ಬೊಕ್ಕ ನಿಕುಲ ಶಂಕಜಾಗಡೆ ಉಡ್ತೊಂದು ಪೋನಾಗ ಕಚ್ಚಪಾರ್ದೆ ಬೋಡ ಅತ್ತನ ಅಂಗಿ ಬಾರ್ದು ಬೋಪನ ಕ್ರಮ ಕಚ್ಚಬಾರ್ದು ಜೋಳಿಗೆ ಬಾರ್ದು ತರೆತ್ರ ಕಟ್ಟದೆ ಮುಂಡಾಸ್ ಕಟ್ಟದೆ ಅವು ಪೋವಡು ಇಲ್ಲ ಜಾಲ್ಡುಂತುದು ನಿಕುಲು ಶಂಕ ಜಾಗಟೆ ಅವು ಏತು ಸರ್ತಿ ಒರಿಪೆರೆ ಅವು ಪಂಡ ಬೊಕ್ಕೊಂಜಿ ಕಲದಕ್ಕಲು ಅವು ಲೆಕ್ಕಾಚಾರ ನಿಕುಲು ಮಲ್ತಿಲಕ ಅಂಚಂದ ನಿಕುಲು ಪೋಯಿನಪ್ಪ ಅಕುಲು ಕೊರ್ಪು ನಂಚಿತ್ತನ ಸೊತ್ತುರುದಾದ ಅರಿ ಬೊಕ್ಕ ದುಡ್ಡು ಆರಿ ದುಡ್ಡು ಕೊರ್ಪೆರೆ ಅಕುಲು ಎಂಚಿನ ಕೊಂಡಲ ನಮ್ಮ ಯಾಕೆಂಡ ಭಿಕ್ಷೆ ಬಂಡ ಅಂಚ ಅತೆ ಅವು ಒಂಜಿ ರೀತಿದ ನಮಕ್ ಮಧು ಕರೀತಿಲ್ಲ ಆ ರೀತಿ ಅಂಚಾದ ಆ ಪೊರ್ಲುಡು ಕೆಲಸ ಮಲ್ಲ ಇತ್ತ ಬಗ್ಗೆ ನಲ್ಲಾತ ದಿನಕ್ಲಿಡ ಪಾತೆರೆಗ ಈ ಕಾರ್ಯಕ್ರಮ ಬರ್ತದೆ ಒಂಜಾತ್ ಎಂಗಳ ಜಿಜ್ಞಾಸೆಲೆಗೆ ಸರಿಯಾದ ಚಿತ್ತನ ಉತ್ತರ ಕೊರ್ದು ಇನಿ ದಾಸಯ್ಯ ಸಮುದಾಯದ ಒಂಜಿ ಶ್ರೇಷ್ಠತೆನ ಈ ಒಂಜಿ ವೇದಿಕೆದ ಅನಾವರಣ ಮಲ್ಪೆರೆ ಕಾರಣ ಏನನ್ ಚಿತ್ತನ ಬಾಲಕೃಷ್ಣನ ಇಡೀ ಎಂಕಲ್ನ ಮಾತ ಮಾಧ್ಯಮದ ವೀಕ್ಷಕ ಬಂಧುಳ್ನ ವತಿರ್ದು ಎಂಗಳ ಮಾಧ್ಯಮದ ಇಡೀ ತಂಡದ ವತಿರ್ ನಮ್ಮ ಟಿವಿದ ತಂಡದ ವತಿರ್ದು ಅಂಚನೀರ್ನ ಅಭಿಮಾನಿಲ್ನ ವತಿರ್ದು ಸಾಮಾಜಿಕ ಜಾಲತಾಣದ ಏರು ಪರ ತೂದು ಲೆಪ್ಪು ಕೊರ್ತಿರಕ್ಲ ಮಾತೆಗಳ ಉತ್ತರ ಕೊರಿಯಾಸದ ಅಕಲ್ನ ಪರವಾದ ಹಿರಿಯ ಕೃತಜ್ಞತಾ ಪೂರ್ವಕ ಚಿತ್ತನ ಸೊಲ್ಮೆನ ಸಂದೈತ ಮಲ್ತಂದುಳ್ಳ ಈರ್ನ ಆರಿಸೇವೆ ಮಲ್ತನ ಚಿತ್ತನ ಪುಣ್ಯದ ಫಲುಟ್ಟು ಆ ತಿರುಪತಿ ತಿಮ್ಮಪ್ಪ ದೇವರನ ಮಮ್ಮಾಯಪ್ಪನ ದಯಟು ಆಯ್ನಾತ ಬೇಗ ಕೊರೋನಾ ಮಹಾಮಾರಿ ದೂರಾವಡು ಈರ್ನ ಆಶೀರ್ವಾದ ಮಾತೆರೆಗಳು ಇಪ್ಪಡೆ ಪಣಪನ ಪಾತ್ರೆದೊಟ್ಟಿಗಿರಿಗೆ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತಂದುಳ್ಳ ವೀಕ್ಷಕ ಬಂಧುಳೆ ಬಾರಿ ವಿಶೇಷವಾದ ದೈವತಕಲ ಕಾರ್ಯಕ್ರಮಡು ಇನಿತ ದಿನ ದಾಸಯ್ಯರು ಹರಿಸೇವೆ ಅಂಚನೆ ತಿರುಪತಿ ತಿಮ್ಮಪ್ಪ ದೇವರ ಕಟ್ಟುನಂಚೆತ್ತನ ಮುಡಿಪು ಆ ಕಟ್ಟುಪಾಡುల ಬಗೆಟ್ ಬಾರಿ ಪೊರ್ಲುಡು ನಮ್ಮ ಚರ್ಚೆ ಮಲ್ತೊಂಡ ಒಂಜಾತಿ ಎಡ್ಡೆ ವಿಚಾರಗಳನ್ನ ಪ್ರಶ್ನೆ ಮಲ್ತಾರೆ ಇಂಚೆನೆ ವಿಷಯಗೂ ಸಂಬಂಧಿತವಾಯಿನಂಚೆತ್ತನ ವಿಚಾರಗಳನ್ನ ಮಾತ್ರ ಪ್ರಶ್ನೆಗೆಂದು ಈ ಕಾರ್ಯಕ್ರಮದೊಂಜಿ ಚರ್ಚೆಗೆ ಪೂರ್ಣ ರೂಪ ಕಣಪನಂಚೆತ್ತನ ವ್ಯವಸ್ಥೆಗೆ ಅವಕಾಶ ಮಲ್ತು ಕೊರ್ಲೆ ಈ ಏರುಪುರಿ ಕಾರ್ಯಕ್ರಮಗೂ ಕರೆ ಮಲ್ತದು ಸಹಕಾರ ಮಲ್ತಾರ ಏರುಪುರಿ ಕಾರ್ಯಕ್ರಮವನ್ನು ತುಯ್ಯರ ಮಾಧ್ಯಮದ ಮುಖೇನ ಸಾಮಾಜಿಕ ಜಾಲತಾಣ ಮುಖೇನ ಸಂದೇಶ ಕೊರಿಯರ ನಿಕ್ಲಿಗೆ ಮಾತಿರಗಲ ಒಂಜೇ ಪಾತೆರಡು ಮಲ್ಲ ಸೊಲ್ಮೆ ಸಂದೇಶ ಮಣ್ತೊಂದು ದಯಮಲ್ತದ ಮಾಸ್ಕ್ ಪಾಡ್ಲೆ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಅನವಶ್ಯಕವಾದ ಪಿದೈ ತಿರುಗಡೆ ಸರ್ಕಾರದ ನೀತಿ ನಿಯಮಾವಳಿಯನ್ನು ಪೂರ ಪಾಲನೆ ಮಲ್ಪುಲೆ ಕೊರೋನಾ ಮಹಾಮಾರಿ ದೂರ ಆಪಿನಲ್ಕ ನಮ್ಮಲ ಒಂಜಿ ಕರ್ತವ್ಯ ಪ್ರಜ್ಞೆನ ಮೆರೆಪಾಲೆ ಪಣಪನ ಪಾತ್ರದೊಟ್ಟಿಗೆ ನಿರಂತರ ತೂವೊಂದಿಪ್ಪುಲೆ ದೈವದ ಕಲ ಕಾರ್ಯಕ್ರಮ ಎಲ್ಲೆದ ದೈವದ ಕಲ ಕಾರ್ಯಕ್ರಮದ ನಿರೀಕ್ಷೆಡುಪ್ಪುಲೆ ಇನಿತ ದೈವದ ಕಲ ಕಾರ್ಯಕ್ರಮಕ್ಕೆ ಮುಗಿತಲ ಚುಕ್ಕಿದೀವೊಂದಲ ಮಾತೆರೆಗ್ಲ ಸೊಲ್ಮೇಲೆ